ಕಾಲ್ ಮಂದಿ ಇಂಚೆ ಪ್ರವೀಣ್ ಜೈನ್ ಒಂದು ಆರ್ಟಿಸ್ಟ್ ಒಳ್ಳೆಯರು ಏತ ನೆಡ್ತಾರದ ಅನ್ನ ಮಾತ್ರ ಲೇಡಿ ರೋಲ್ ಅದು ಅಂದ್ ಕರೆಕ್ಟ್ ಬೊಕ ಕೆರಂದನ ಪುಣ್ಯ ಸಾಲ ಜಾಸ್ತಿ ಅನ್ನಂಗೆ ಸಿ ಎಮ್ ಅಲ್ಕೊಡು ದಾಗಿ ಅಪ್ಪ ಲೆಕ್ಕ ಬರ ಕರೆಕ್ಟ್ ದಿಕ್ಕೊಂಡು ಕೋಲು ಲೇತೆ ಸಾಲ ಉಂಟು ಇರ ಅಪಗನೆ ಬಂತು ವರ್ಣ ಅಪ್ಪಗ ಯಾರ ಸಾಲ ಇತ್ತು ಯಾಲ ಲೋನ್ ಮಲ್ಪರ ಶುರು ಮಲ್ದೆ ಇತ್ತ ಸರ್ ಪನ್ಪೀರ್ ಸರ್ ಬಲಿ ಬಲೆ ನಾವು ಕೊರ್ನಾಗ ಸರ್ ಪನ್ಪೇರೆ ಪಿರದೆ ತೊಂದಾಗ ವೀರ ಬರೋಡಿತ್ತೆ ಎಂಬಕ್ಕೆ ಲೌಡ್ ಸ್ಪೀಕರ್ ದಿಕ್ಕೆ ಇತ್ತದ ಸೆಲೂನ್ ತುಲೆಗೆ ಉಲೈ ಪೋಣ್ಣ ವೇಷ ಮಾಡ್ತಿದ್ದೆ ಬರ್ ಇದೇ ಬರ್ಬೋದು ಕರೆಕ್ಟ್ ಮೈನ್ಲಿ ಪೊಣ್ಣು ಹೆಂಗ್ ಗೊತ್ತಿಜ್ಜಿ ಹಲೋ ನಮಸ್ಕಾರ. ಕರ್ನಾಟಕ ಬ್ಯಾಂಕ್ ಪ್ರೆಸೆಂಟ್ಸ್ ಪ್ಯೂರ್ ಮಸ್ತಿ ವಿತ್ ಮಂಜೂರ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಬಂದುಲೆ ನಮ್ಮ ಪ್ಯೂರ್ ಮಸ್ತಿ ಬೆತ್ತೆ ಬೆತ್ತೆ ಊರುಡ್ದು ಬೆತ್ತೆ ಬೆತ್ತೆ ಕಲಾವಿದರು ಬತ್ತದು ನಮ್ಮೊಟ್ಟಿಗೆ ಪಾತೆಡ್ದು ಒಂಜಾತ್ ಮಸ್ತಿ ಮಲ್ತದ್ದು ಪೋಪೇರು ಅಂಚಾದ ನಿಗ್ಲು ಮಾತೆರ್ಲ ನಮ್ಮ ಇವನಿ ಕಾರ್ಯಕ್ರಮನ ತೂವೊಂದುಲ್ಲಾರು ನನ್ನೆಲ್ಲ ತೂಲೆ ಸಪೋರ್ಟ್ ಮನ್ಪುಲೆ ಪನೊಂದು ಇನಿತ ಈ ಸಂಚಿಕೆಡು ಭಾರಿ ಪುಗರ್ಮೆದ ಒಂಜಿ ಯುವ ಕಲಾವಿದೆ ಕಾಮಿಡಿ ಕಿಲಾಡಿಗಳು ಭಾರಿ ಫೇಮಸ್ ಆಯ್ನಂಚಿತ್ತಿ ಕಲಾವಿದೆ ಪ್ರವೀಣ್ ಜೈನ್ ನಮ್ಮೊಟ್ಟುಗುಲೇರ್ ಕಾರ್ಯಕ್ರಮ ಸ್ವಾಗತ. ಥ್ಯಾಂಕ್ ಯು ಸೋ ಮಚ್. ನಮಸ್ಕಾರ. ನಮಸ್ಕಾರ. ಎಂಚೊಲ್ಲಾರು ಪ್ರವೀಣರು? ಸೌಖ್ಯ ದೇವ್ರದೇ ಇಟ್ಟು. ಪ್ರವೀಣ್ ಜೈನ್ ಪಂಡ ಮೂಡಬಿದ್ರೆ ಅಂದ್ ಮೂಡುಬಿದ್ರೆ ಎಂಗ್ಲ ಎಕ್ಸಾಕ್ಟ್ ಊರು ಪಟ್ಟದಣಕ ಅಂದೆ ಮೂಡುಬಿದ್ರೆ ಎಜುಕೇಶನ್ ಪೂರ ಆತನ ಅಂಚದ ಎಕ್ಸಾಕ್ಟ್ಲಿ ಆಲ್ಮೋಸ್ಟ್ ಮೂಡುಬಿದ್ರೆ ಮಂಡ ಮೂಡುಬಿದ್ರೆ ಆಲೋಚನೆ ಆತತ್ ದವಳ ಕಾಲೇಜಿಂದ ಜೈನ್ ವಿದ್ಯಾವರ್ತಕ ಸಂಘ ಉಂಡು ಅಕ್ಲನೆ ಹೈಸ್ಕೂಲ್ ಉಂಡು ಕಾಲೇಜ್ ಉಂಡು ఒక ಡಿಗ್ರಿ ಕಾಲೇಜ್ ಅವು ಮಲ್ತೀನಿ ಪೂರ ಪ್ರೈಮರಿ ಪೂರ ಗೌರ್ಮೆಂಟ್ ಸ್ಕೂಲ್ ಒಕ್ಕ ಇಂಚು ಬತ್ತೀನಿ ಬೆದರಾಗಲಾಗಿ ಚೂರು ಸಿಟಿ ತಂಚಿ ಕಡಪುಡಿಯರಮ್ಮ ಒಂಚೂರು ನನ್ನಲ್ಲಿ ಕಲ್ಪ ಅಂಚ ಅಂಚಿಲಾಗಿದೆ ಎಜುಕೇಶನ್ ಪೂರ ಅವಲ ಆಗಿ ಅಪ್ಪಗನೆ ರಂಗಭೂಮಿದ ಪೂರ ಅವಲೇ ಇತ್ತಂತೆ ರಂಗಭೂಮಿದ ಪಂಡ ಅಂಚದಲ್ಲ ಇತ್ತಿಜಿ ಅಮ್ಮ ಒಂಚೂರು ಇಂಟ್ರೆಸ್ಟ್ ಅಪ್ಪಗ ಪೂರ ಜೋಕ್ಲು ಪೂರ ಅಪ್ಪಗ ಭರತನಾಟ್ಯಗೆಲ್ಲ ಪಾಡ್ನೆ ನಾನು ತಬಲ ಭಟ್ರೆಲ್ಲ ಪಾಡ್ನು ಬೊಕ್ಕ ನಾಟಕ ಹೆಂಗೆ ಒಂಚೂರು ಬೊಟ್ಟದಾರ ತಬಲ ಬೊಟ್ಟದೆ 4 ದಿನ ಖುಷಿಯ 5ನೇ ದಿನ ಬಂಗಾಣು ಬೊಟ್ನಾಗ ಬೊಕ್ಕ ಮಾಸ್ಟರ್ ಕಡಪುಡ ಅಂಚ ಸಲ ತಬಲ ಯಾನ ಇಂಚ ಮಿಲಕ ಹಾಕುನು ತಬಲನೆ ಹಾಕುನು ಮಣ್ಣ ಕಡಪುಡ ಪಂಡದು ಕಾರೆ ಕಡಪುಡ ಇತ್ತೀರಿ ಆರು ತಬಲ ಹಾಕುದು ಜರತೀರಿ ನಾವು ಎಕ್ಸ್ಟ್ರಾ ದಿನ ಇತ್ತು ಹಾಕುದಿರೋದನ್ನ ಬೊಕ್ಕ ಭರತನಾಟ್ಯದಲ್ಲ ಅಂಚೆನೆ ಹೆಂಗೆ ಅಪ್ಪಗ ಮೈಂಡ್ ಸೆಟ್ ಇಂದು ಪುಂಜೋಕ್ಲು ನಲ್ಪುನತಿ ಎಂಗಲ್ದ ನಲ್ಪುಡು ಪಂಡದು ಸೊ ಇರೇನು ಭರತನಾಟ್ಯ ಪಾಡ್ನ ಉದ್ದೇಶದ ಅಕ್ಲೆ ಅಮ್ಮನ ಫೋರ್ಸು ಅಕ್ಲೆ ಕೊಂಚ ಜೋಕ್ಲು ಸ್ಟೇಜ್ ಬರೋಡು ಬಾಕಿದ ಜೋಕ್ಲ ನಲ್ಪ ಸ್ಟೇಜ್ ಬರೋಡು ಅಂಚ ಪಾಡಂತೀರ ಹೆಂಗೆ ಇಷ್ಟ ಐತಿಜ ಬಟ್ ಅಮ್ಮ ನಾಟಕ ಬರುವಂತಾರೆ ಅಪ್ಪ ನಾಟಕದ ಒಂಚೂರು ಇಂಟ್ರೆಸ್ಟ್ ಇತ್ತು ಸೊ ಅಂಚ ಅದು ಒಲೋಲ ಪೋದು ಇಂಚ ಬೈದನು ಬಟ್ ನೌ ಯು ಆರ್ ಹ್ಯಾಪಿ. ತೊಂದರೆ ಇಜ್ಜಿ ದೇವ್ರದ ಇಟ್ಟು ಪಂಡ ಎನ್ನದು ಇತ್ತಿಜ್ಜಾನೆ ಆಸೆ ಇತ್ತುಂಡು ಬೇತಕ್ಲೆ ಎನ್ನ ಫಸ್ಟ್ ಆಸೆ ಇತ್ತಿನೇ ನಾಟಕ ಮಲ್ಪಡು ತುರುಟ್ಟು ನಾಟಕ ಮಲ್ಪಡು ಒಂದು ಬೆಸ್ಟ್ ಎಕ್ಸಾಂಪಲ್ ಈರೆ ಮಾತ್ರೆಲ್ಲ ಗೊತ್ತಿಜ್ಜಿ ನಮ್ಮ ಕಿಶೋರನ ಲಕುಮಿದ ಓನರ್ ಮಾತ್ರೆಲ್ಲ ಗೊತ್ತಿಪ್ಪು ಆರು ಕೂಡ ಲಹರಿ ಪಂಡದು ಟೀಮ್ ಕಟ್ಟಿರ ಅಪ್ಪಾಗ ಯಾನ್ ಬೇಲೆಗೆ ಪೋಂದಿತ್ತೆ ನಾನು ಲೆತ್ತೀರಿ ಯಾನ ಹಿಡಿದು ಬೇತ ಓಲೆ ಟೀಮ್ ಆ್ಯಕ್ಟ್ ಮಾಡ್ತಿದ್ದಿಜ್ಜಿ ಅಪ್ಪಾಗ ಭಾರಿ ಖುಷಿ ಆತ್ ಮಲ್ಲ ನಮ್ಮ ಪೂರ ತೂವದಿತ್ತಿನದೆ ಅಪ್ಪಾಗ ನಮ್ಮ ಮಂಜು ರೈ ಮೋಡರೆ ಡೈರೆಕ್ಷನ್ ಆಲ್ಮೋಸ್ಟ್ ತೂವದಿತ್ತಿನ ತುಳಸಿ ಎಣ್ಣೆ ಪರ ಬರೆದಿತ್ತಿನ ಬಟ್ ಆಯ್ತಾ ಆ ಟೀಮ್ನಲ್ಲಿ ಅಕ್ಕ ನಿಂಗ್ಲೊಟ್ಟಿಗೆ ವರ್ಕ್ ಮಾಡ್ತಾನೆ ಗೊತ್ತಿದ್ವಿ ಒಂಜೇ ವಾರ ಪ್ರಾಕ್ಟೀಸ್ ಮಾಡ್ತೀನಿ ಬೊಕ್ಕ ಸೀದಾಡೆಗೆ ಹೋಗಿನಿ ನಾನು ಆ್ಯಕ್ಚುಲಿ ಎಂಕ್ಲೆಗೆ ಒಂದು ಎಡ್ಡೆ ಆರ್ಟಿಸ್ಟ್ ಬೋರ್ಡ್ ಇತ್ತು ಮಸ್ತ್ ನಾಡು ಅಂತ ಸೊ ಯಾನಂಚ ಬಂದಿತ್ತೆ ಒಂದು ಇಂಚ ಆರ್ಟಿಸ್ಟ್ ಬೋರ್ಡ್ ಎಂಕ್ಲೆಗೆ ಆ ರೋಲ್ಗೂ ಜನ ತಿಕ್ಕೊಂದಿಜ್ಜಿ ಮಾರ್ರೆ ಪಂಡ ಜನ ತಿಕ್ಕುವೆ ರೈಕ್ ಸೂಟ್ ಅಪ್ನ ಜನ ತಿಕ್ಕೊಂದಿಜ್ಜಿ ಅಂಚ ಪೂರ ಕಡೆ ಇಟ್ಲ ಎನ್ಕ್ವೈರಿ ಮಲ್ತು ಅನ್ನೋದೆಲ್ಲ ಲಾಸ್ಟ್ಗೆ ಇರ್ತಿಕೊಂಡರು ಮಣಿ ಎಣ್ಣೆ ಬನ್ಯ ಅಂದ ಅಯ್ಯನ ಕೆಲ್ಡ ಪಂದಿತ್ತೆ ಇಂಚೆ ರನ್ಲ ಇತ್ತನ ಆರ್ಟಿಸ್ಟ್ ಇತ್ತನ ಪನ್ಲೇನು ಸೊ ಯಾನ್ ಅರಡ ಪಂಡೆ ಯಾರು ಇರೆಗ್ ಕಾಲ್ ಮಂದಿ ಇಂಚೆ ಪ್ರವೀಣ್ ಜೈನ್ ಒಂದು ಆರ್ಟಿಸ್ಟ್ ಒಳ್ಳೆಯರು ಏತ ನೆಡ್ತಾರದ ಅನ್ನ ಮಾತ್ರ ಲೇಡಿ ರೋಲ್ ಅದು ಕರೆಕ್ಟ್ ಬೊಕ ಕೆರಂದನ ಪುಣ್ಯ ಎಂಕ್ ನಮ್ಮ ಕೊಂಜಿನ ಪಂಡ ಶೋಸ್ ಬುಕ್ ಆದಾತ ಅಂದು ಬೊಕ ಪರ್ಟಿಕ್ಯುಲರ್ ಅದ ಆ ರೋಲ್ ಜನ ನೆತಿಕ್ಕೊಂದಿಜ್ಜಿ ಓಡೆ ಮುಟ್ಟ ಸೋಲು ತುಲೆ ಡ್ರಾಮಾ ಮಸ್ತ್ ಶೋ ಆಂಡವು ಲಾಸ್ಟ್ ಮುಟ್ಟಲ್ಲ ಕರೆಕ್ಟ್ ಜನ ತೆಗೆದಿನ ಹೆಜ್ಜೆಕ್ ಲೈಕ್ ಮಲ್ದನೆ ಹೆಜ್ಜೆ ಬಂಡ ಯಾನ್ ಫಸ್ಟ್ ಇಂಚ ಸೆಲೆಕ್ಷನ್ ಎಂಗ್ಲೆಗ್ಲ ಐಟ್ ಕರೆಕ್ಟ್ 100% ಪನ್ಪಿಸಿದ ಚಾನಲ್ ಇಂಚ ಬೈದಿನ ಕಿಶೋರ ಅನ್ನಡ ಪನ್ನಾಗ ಅಂದಮ್ಮ ಕರೆಕ್ಟ್ ತೂಲ ಪೋಂಡ ಖುಷಿ ಬಟ್ ಕನ್ನಡದಕ್ಕಲ್ಲ ಗೊತ್ತುಂಡತಿ ಚಾನಲ್ ಸಿನಿಮಾ ಪನ್ನಾಗ ಮೋಸ ಮಲ್ಪನ ಜೇಸಿ ಆರ್ ಪಾಪ ಏನೋ ನಾಟಕ ಸೇರ್ನಾಗ ಸಮೇತ ಆತ ಪಾತಿರ್ತಿಜೇರಿ ಮಲ್ಪ ಮಾವಂತ
ಪೋನಾಗ ಸುಮಾರು ಒಂಜೊಂಜರ ಗಂಟೆ ಪಾತಿರ್ತೀರಿ ತೂಲ ಜಾಗೃತಿ ಪೋಪನ ಟೆಂಗ್ಲ ದಾಲ ತೊಂದರೆ ಜನ ಎಂಗ್ಲ ದಾಲ ಮಲ್ಪ ಪಂಡದು ಸೊ ಆರ್ನ ಆಶೀರ್ವಾದ ಎಡೆಮಟ್ಟೆ ಒಲ್ಲೆ ಆಕ್ಚುಲಿ ದಾದ ಪಂಡ ಇರ ಗ್ರೋತ್ ತಿಕ್ಕುಂಡು ನಮ್ಮ ಸ್ವಾರ್ಥ ತುಯಾರ ಜೊತೆ ಅವ್ಲು ಅಂದ್ ಯಾನ್ ಬೊಲ್ಪುಗು ಕರೆಕ್ಟ್ ಇತ್ತೆ ಬೊಲ್ಪುಗು ವರ್ನಾಗ ಒಂಜಿ ಯಾನ್ ಕೋಟ್ ಒಂಜಿ ಓದಿಯ ಒರಿಯಾಗ ಹೆಲ್ಪ್ ಆವಂದಿಪ್ಪು ಇತ್ತೆ ಮರಿಯಲ್ಲದ ಸೀಸನ್ ಮರಿಯಲ್ಲ ಬತ್ತಿನ ಕೊಡೆತ್ತಾಗ ಲಾಭ ಕುಡಂಜಿಯರಾಗ ಲಾಭ ಇಜ್ಜಿ ಸೊ ಎಂಕ ಲಾಭ ಅಂಡದ ಅನ್ನ ಆಕ್ಚುಲಿ ಎಂಕ್ಲಿಗೆ ಅಪ್ಪಗ ಮಸ್ತ್ ಪ್ರೆಷರ್ ಲೈತು ನಾ ರೋಲ್ ಹೊಸ ಟೀಮ್ ಮತ್ತೆ ಹೊಸ ಟೀಮ್ ಅಪ್ಪಗ ಶೋಸ್ ಮಸ್ತ್ ಶೋಸ್ ಬುಕ್ ಆತ ಅಂದ್ ಎಡ್ಡೆ ಡ್ರಾಮಾ ಎಡ್ಡೆ ಡ್ರಾಮಾ ಸೊ ದಾದ ಮನ್ಮನ ಬೊಕ್ಕ ಇರೇನ್ ಸೆಟ್ ಮಲ್ತದ ಆತನು ಒಂಜಿ ವಾರ ಸೆಟ್ ಆತಾರ ಕುಡ ಐಕೆ ಎಂಕ್ಲು ಎಂಚ ಜನ ರೆಡಿ ಮಲ್ಗುನು ಆ ಟೈಮ್ ಇರಿಗೆ ಒಂಜಿ ಎಡ್ಡೆ ಅವಕಾಶ ತಿಕ್ಕಂಡ್ರೆ ಆಕ್ಚುಲಿ ದಾದ ಪಂಡ ಎಂಗ್ಲೆ ಖುಷಿ ಇದೆ ಪಂಡ ನಮ್ಮ ಟೀಮ್ ಒಂಜಿ ಆರ್ಟಿಸ್ಟ್ ಎಡ್ಡೆ ಒಂಜಿ ಜೇವರ್ ಯಾನ್ ಲೈಫ್ ಫುಡ್ ಎಂಕ್ ಡ್ರೀಮ್ ಇತ್ತೆ ನಾ ಒಂಜಿ ಎಡ್ಡೆ ನಾಟಕ ಟೀಮ್ ಅಪಗ ಪೂರ ಎಂಗ್ಲೆ ನಿಕ್ಲಿ ಪೂರ ರೆಫರೆನ್ಸ್ ಗೊತ್ತಂಡೆ ಕಾಪಿಗಾಡ ಮಲ್ಸ್ನಾಗ್ಲ ಅದು ಇಪ್ಪಡು ಎಡಕ ಮಂಜೂರು ಬಕ್ಕ ನಮ್ಮನ ಮೂಡು ಬೀದರ್ಡ ಮಣಿಯನ ಟೀಮ್ ಬಕ್ಕ ಲಕ್ಷ್ಮಿ ಪೂರ ಅಪಗ ಪೂರ ನಿಕ್ಲು ಒಂಜೆ ಕರೆಕ್ಟ್ ಪೂರ ಸೇರ್ನ ಮಂಡೆ ಎಂಕೆ ಖುಷಿ ಇತ್ತಂಡು ಬಟ್ ದಾದನ ಗೊತ್ತಿಜ್ಜಿ ದೇವರ್ನ ಒಂದು ಇಂಚಿನ ಆವಡೊಂದು ಇತ್ತು ಪ್ರಾಕ್ಟೀಸ್ ಎಡ್ಡೆ ಪೋಂತು ಎಡ್ಡೆ ಪೋಂತು ಆ ಟೈಮಡು ಎಂಕೆ ಶಾಕ್ ಆಂಡ್ ಮರ್ರೆ ಶೇ ಪಂಡ ಎಂಕಲ್ ಒಂಜಿ ಪಾತೆರ ಅಂತ ಎಂಕಲ್ ಒಂದು ಮೀಟಿಂಗ್ ಅನ್ನಾಗ ಆಗ ಗ್ರೋತ್ ತಿಕ್ಕುಣು ನಮ್ಮ ಇದು ಎಂಕಲ್ ಉಂತಾದಿತ್ತು ನಂದಾಂಡ ಇರು ಕೂಡಲ ಮೂಲೆ ಇತ್ತು ಅದು ಇನಿ ಎನ್ನ ಯಾನ್ ಓಲ್ ಪೋಂಡಲ್ಲ ಎನ್ನ ಮನ್ಪೆ ಎಂಕೇಪಲ ಒಂಜಿ ನಾಟಕ ಟೀಮ್ ಕಟ್ಟಡೊಂದು ತುಂಬ ಆಸೆ ಇರ್ತೀನಿ ಬಟ್ ಬಾರಿ ಬಂಗಂದು ಗೊತ್ತಾಯಿನೇ ಹಿಡಿದು ಬತ್ತಿ ಬೊಕ್ಕ ಆತು ಸುಲಭ ಇಜ್ಜಿ ಜನ ಒಟ್ಟು ಸೇಡ್ದು ಆಕ್ಲಿನ್ ರಿಹರ್ಸಲ್ ಪಾಡ್ದು ಅವಳು ಒಲ್ತೊಂದು ಜನ ಈರು ಹೊಲ್ತಾ ಬರ್ಪುಂಡು ಪ್ರಕಾಶನ ಹೊಲ್ತಾ ಬರ್ಪುಂಡು ಯಾನು ಹೊಲ್ತಾ ಬರ್ಪಿದನ ಆತ ಜನ ಸೇರ್ಪಾದ ನಾಟಕ ಮಲ್ಪುಂಡು ಸುಲಭ ಇಜ್ಜಿನ ಯಾನ್ ರಡ್ಡು ಸಲ ನಾಟಕ ಟೀಮ್ ಕಟ್ಟರ ಬತ್ತೆ ಊರಡಿ ಆತಿಚ್ಚಿ ಎಲ್ಲಿ ಮಟ್ಟಡು ಕಟ್ಟನೆ ಆತ ಸುಲಭ ಇಜ್ಜಿನ ಗೊತ್ತೇ ನೆನಪಾಗ ಡ್ರಾಮಾ ಎಂಜಿನ ಗೊತ್ತುಂಡೆ ಅವೊಂಜಿ ತಪಸ್ಸು ಬನ್ನೊಲ್ಲಿ ದಾದ ಗೊತ್ತುಂಡೆ 4 ಗಂಟೆ ಪ್ರಾಕ್ಟೀಸ್ ಪಂಡ 25 ಜನ ಬರ್ಪೇರು ಲೈಟಿಂಗ್ ದಯಾವಳು ಪಡು ಪ್ರತಿಯೊರಿಲ್ಲ ಮ್ಯೂಸಿಷಿಯನ್ ಅದು ಪಡು ಆತೇನು ಒಟ್ಟು ಮಲ್ಪೇರೆ ತುಲೆ ಇಡೀ ದಿನ ಬೇಲೆ ಕೊರ್ರೆ ನಮ್ಮ ಕಾರ್ಪೊರೇಟ್ ಕಂಪನಿ ಅತ್ತು ಅಂದಾತ ಈ ಡ್ರಾಮಾ ಟೀಮ್ ಎಂಚಾಪನ್ ಬಂದಾಗ ಪೂರೆಲ್ಲ ಬತ್ತದಕ್ಲೇನು ಒಟ್ಟು ಸೇರ್ಸಾವ್ಡ ನಾ ಬೇತೆ ಬೇಲೆ ಇರ್ಲಪ್ಪ ಜಾಬ್ ಅಂತ ಆ ಟೈಮ್ ಒಟ್ಟು ಸೇರಿದು ನಮ್ಮ ಒಂಜಿ ಡೈಲಿ ಪ್ರಾಕ್ಟೀಸ್ ಮಲ್ಕೊಂಡು ಬಂದ ಸೊ ಅಂಚ ಖರ್ಚು ಎತ್ತುಂಡು ಬೈರಪ್ಪ ಚಾ ತಿಂಡಿ ಪೂರ ಕೊರ್ದು ವರ್ಮಾಂಟೆ ಮಂಟೆ ಎಂಕ ಐಡ್ದೊಕ್ಕ ಮಸ್ತ್ ರಿಗ್ರೆಟ್ ಆಂಡ ಇಂಚಿನ ಕಥೆ ಐಡ್ದೊಕ್ಕ ನಮ್ಮ ಮೇರೆ ಮೋಹನ್ ಕೊಪ್ಪಳ ಆರು ಏತ್ತು ಪಂಡ ಇತ್ತೆಲ್ಲ ಫೋನ್ ಅಲ್ಪ ದಾಲ ಎತ್ತಿಂದ ಪಂಡ ಬಾಕಿ ದೇಕಲಾಂಡ ಬೆಚ್ಚಡು ಪಂಕಿರು ಈ ಅರ್ಧದ ಕೈ ಕುಡ್ದು ಪೋಯ ಮಾರ ಅಂಚೆ ಇಂಚನ್ ಬಟ್ ಎಂಕ ಆ ಟೀಮ್ ಹಿಡ್ದು ಬೈದಿನ ಒಂಜಿ ವಾರ ಎಂಕೆ ನೆಕ್ಸ್ಟ್ ರಿಗ್ರೆಟ್ ಅಂಡ್ ಶೇ ಅಂಚ ಮಲ್ತೆತ ಬಟ್ ದಾಲ ಮಲ್ಪ ರಾಜ ಟೈಮ್ ಅತ್ತೆ ಆಕ್ಚುಲಿ ದಾದಾಪನ್ ಪನ್ನಾಗ ಒರಿಯಾಗ ಒಂಜಿ ಎಡ್ಡ ವೇದಿಕೆ ತಿಕ್ಕು ನಾನಾಗ ನಮಕ್ ದಾಲ ಮಲ್ಪಲೆ ಆಪ್ಷನ್ ಇಜ ಇರ್ ಪೋಯಿನಿಟ್ಲ ಅದ್ರ ತಪ್ಪುಲ ಇಜ್ಜಿ ದಾಯಪಂಡ ಇರೇ ಗ್ರೋತ್ ಬೋಡತ್ತೆ ಈ ಫೀಲ್ಡ್ ಇರೇಗ ತಿಕ್ಕನ ಚಾನ್ಸ್ ನೀರು ಯೂಸ್ ಮಲ್ತಿಜ್ಜಾರ ಬುಕ್ ಇರೇಗ ಗ್ರೋ ಆರಾಪುಜ್ ಕರೆಕ್ಟ್ ಸೊ ಅಂಚ ದಿಗ್ರೆಡ್ಡ ದಾಲ ಎಂಗ್ಲೆ ಬೇಜಾರಿತ್ತು ಬೇಜಾರಿತ್ತು ದೇವಲ ಗೊತ್ತ ನಮ್ಮ ಓಲ್ತಿ ಕಡೆ ಪಾತಿರ್ವಾರ ಆ ವಿಷಯ ಬಟ್ ಈ ವಿಷಯ ಓಲ್ಲ ಪಾತಿರಂತ ಜಾನಿ ಬರ್ನ ಬಂದ್ಬಿಡಿ ಇಂಚಿನ ಮಂಜನಡ ಇಂಚಿನ ಪಾತಿರ ಟಕ್ಕ ಅವೇ ನೆನ್ಪಂಡ ಅವೇ ಇದು ಬರ್ತು ಪಾತಿರ ಆಕ್ಚುಲಿ ಬೊಕ್ಕ ಡ್ರಾಮಾ ಅವು ಡ್ರಾಮಾ ತೂತು ಜರತೆ ಇಜ್ಜು ಡ್ರಾಮಾ ತೂವರ ಪಂಡ ಯಾನ್ ಐಡ್ದೊಕ್ಕ ಕಂಟಿನ್ಯೂಸ್ ಒಂಜಿ 3 years ಬ್ಯಾಂಗ್ಳೂರ್ ಇಪ್ಪುಡ ಅಂಡ್ ದಾಲ ಮಲ್ಪರ ಆಯ್ಜಿ ಎಂಕ್ಲೆ ಐಡ್ದೊಕ್ಕ ಲಾಕ್ಡೌನ್ ಬತ್ತಿನ ಕೂಡ ಕೂಡ ಪೋಯ ಶೋಸ್ಗಳಿತ್ತರ ಅಂಚದ ಆ ಒಂಜಿ 2 ವರ್ಷ ಕರೆಕ್ಟ್ ಉಂತಿನೇಂಟಿ ಇತ್ತ 4 ವರ್ಷ ಕಂಟಿನ್ಯೂಸ್ ಬೆನೊಂದುಲ್ಲೆ ಅಂದ ಕರೆಕ್ಟ್ ಎಸ್ ನನ್ನ ಬಾಲ್ಯದ ಬರ್ಕಂದು ನೇಲಿ ಆಯ್ ಬೊಕ್ಕ ಬಾಲ್ಯಕ್ಕೆ ಪೋಪುಂಡು ಒಂದು ನಮ್ಮನ ಕನೆಕ್ಷನ್ ಎಂಗ್ಲಿ ಫಸ್ಟ್ ಆಕ್ಚುಲಿ ಇರನ್ ತೂದಿತ್ತಿನ ಬಲೆ ತೆಲಿಪಾಲ ದುಂಬುಲ ಅವು ಒಂಜಿ ಈರ ಭಾರಿ ವೈರಲ್ ಆದಿತ್ತು ಅವು ನೆಕ್ಸ್ಟ್ ಲೆವೆಲ್ ಹಿಟ್ ಆಯ್ನಿ ಮಂಜುರೈ 3-2 ಟೀಮಿಗೆ ಪೋಪ ಇಂಕ ಹಿಟ್ ಆಯ್ನಿ ನಮ್ಮ ಏಪಲ ಗಂಗಸರಗ ಐಸಪಾರ್ದು ಬರೋಡು ಅಂದ್ ಇಜಿಂದ ಎಂಚಿನ ನಮ್ಮ ಲಿವರ್ ಫ್ರೆಶ್ ಚಿಪ್ಪುಂಡು ಫ್ರಿಜ್ ಇತ್ತಿನ ಬಂಗಳೂರಲ್ಲಿ ಅವ್ರು ನೆಕ್ಸ್ಟ್ ಲೆವೆಲ್ ಅವು ಪೂರ ತೂದಿತ್ತಿನತ್ತೆ ಎಂಕ್ಲು ಎಂಕೆ ಪಾಪ ನಾಟಕ ಬರ್ನ 21 ವರ್ಷ ಅವಾಗ ಜಸ್ಟ್ ಸೋಷಿಯಲ್ ಮೀಡಿಯಾ ಪೂರ ಚೂರ ಹೈಪ್ ಒಂದು ಇತ್ತನಾತಿ ಈತಲಿ ಇಜ್ಜ ಅವಾಗ ಪೂರ ನಿಕ್ಕಲಿ ಆತಿ ಮಾತು ಯಾನ್ ಹಾನೆಸ್ಟ್ ಆದ್ ಬಂದ್ಬಿಟ್ಟು ನಾನು ಅವೇನೇ ತೂದು ಆ ಮಂಜುರೈ 3 ಉಲ್ಲಿರಂದೆ ಬೈದಿನ ಪಂಡ 6 ಉಲ್ಲಿರ ಟೀಮ್ ಬಂದಾಗ ಅಪ್ಪಗ ಒಂಜಿ ಐಕಾನಿಕ್ ಪ್ಲೇಯರ್ ಅಂದ್ ಇಪ್ಪಿಜಾರ ಆ ಟೀಮ್ ಅಡಿತ್ತು ನೀರೇ ಅವು ಅಕ್ಕಲ್ ಅದಿ ಒಂದಿತ್ತು ನೀರನ್ನದು ಮಂಚದ ಎಂಗ್ಲೆಲ್ಲ ಖುಷಿ ಇತ್ತಿದೆ ಬಟ್ ಐಡ್ದೊಕ್ಕ ವರ್ಕ್ ಮಲ್ಪರ ಇನಿ ಅಂಚೂರು ಬಟ್ ಎಡ್ಡೆ ಅವು ಎಂಕ್ಲೆ ಬಂಗಾಯಿಂದ ಆಗಿ ಗೊತ್ತುಂಡೆ ಆ್ಯಕ್ಚುಲಿ ಒಂಜಿ ಕ್ಯಾರೆಕ್ಟರ್ಗೆ ಒಂಜಿ ಎಡ್ಡೆ ಆರ್ಟಿಸ್ಟ್ ಬಂದಾಗ ಆಯ್ ಮಲ್ತನ ಕ್ಯಾರೆಕ್ಟರ್ ಐನು ಕುಡೋರೆ ರಿಪ್ಲೇಸ್ ಮಾಡ್ತಾರೆ ಬಾರಿ ಬಂಗೊಂಡು ಪಂಡ ಅವು ನಮಕ್ ತಿಕ್ ಆಕ್ಲೆಗ್ ಏತ್ ಪಂಡ್ ಕೊರ್ನಲ್ಲ ಅಕ್ಲೆ ಎಡ್ಡೆ ಮಲ್ಪೇರು ಬೇತೆ ಸ್ಟೈಲ್ ಮಲ್ಪೇರು ಬಟ್ ನಮಕ್ಕೊರ ಫಿಕ್ಸ್ ಆದ ಈ ರೋಲ್ ಇಂಚೇನೆ ಅಂತ
ಅಪ್ಪಾಗ ನಮ್ಮ ಕೈನ ರಿಪ್ಲೇಸ್ಮೆಂಟ್ ಮಲ್ಪರೆ ಭಾರಿ ಕಷ್ಟ. ಸೊ ಎಸ್ ನಮ್ಮ ಇತ್ತೆ ಊರು ಪನ್ನೀರು ಎನ್ನ ಪಟದಡ್ಕ ಬೆದ್ರಡ್ದು ಬೆಳ್ತಂಗಡಿ ತಾಲೂಕು ಹಾಕೊಂಡು ಬೆದ್ರಡ್ದು 14 ಕಿಲೋಮೀಟರ್ ಅಂಚಿ ಬೆಳ್ತಂಗಡಿದು 15 ಕಿಲೋಮೀಟರ್ ಇಂಚಿ ಬರ್ಪು ನಡುಗೂಡು ಬರ್ಪು. ಒಂಜಿ ಗ್ರಾಮೀಣ ಪ್ರತಿಭೆ ಪನೊಲಿ ಒಂಜಿ ಹಳ್ಳಿ ಪ್ರದೇಶತೆ ಹಳ್ಳಿ ಏರ್ಪುರ ಇಲ್ಲಡೆ ಏರ್ಪುರ ಇಲ್ಲಡು ಎಲ್ಲೆಡು ದಿಂಚಲ ಯಾನ್ ಅಣ್ಣೆ ಅಮ್ಮ ಮುಜೆ ಜನ ಅಪ್ಪಿಜ್ಜರಾರು ಯಾನ್ ಬಂಜಿಡಿಪ್ನಾಗ ಬಿಡ್ದು ಇತ್ತೆರಿಗೆ ಸೊ ಯಾನ್ ತೂತಿಜಿ ಸೊ ಎಲ್ಲೆಡು ದಿಂಚಲ ಮುಜೆ ಜನ ಇತ್ತದ ಅಭ್ಯಾಸ ಯಾನ್ ಅಣ್ಣೆ ಅಮ್ಮ ಹಿರೇಗ ಪಪ್ಪನ ಟಚ್ ಇಜ್ಜಿ ಯಾನ್ ಎದ್ದ ಆಜನೆ ಕ್ಲಾಸ್ ಇಪ್ನಾಗ ವರ ತೂವರ ಬತ್ತಿತ್ತಿರಿಗೆ ಆಜನೆ ಕ್ಲಾಸ್ ಇಪ್ನಾಗ ತೂವರ ಬತ್ತಿತ್ತಿರಿಗೆ ಎಂಕ ಅವು ಅಪಗ ಅಪ್ಪ ಪನ್ಪುನ ಕಾನ್ಸೆಪ್ಟ್ ಅವಶ್ಯಕತೆ ಇಜ್ಜಿಂದ ಅದಿತ್ತಿನ ಪಂಡ ಜೋಕ್ಲಟ್ಟಿಗೆ ಡಿಸಿಷನ್ ಅಂದತ್ತಿ ಅಪ್ಪನ ಇತ್ತದ ಬತ್ತೀರಿ ಇಜ್ಜಪ್ಪ ಹೆಂಗಂತ ತೂದು ದಾದಾವಡು ಅನ್ಸಂಡ ಆತಿ ನಿಕ್ಲೆ ಜೋಕ್ಲಿ ಮನ್ನೆ 2 ಜನ ಅಣ್ಣೆ ಒಳ್ಳೆರು ಆರುಪ್ಪನಾಗ ಇತ್ತೇರ ಆರು ತೂತೇರ ಅಣ್ಣೆ ಅಣ್ಣೆ ತೂತು ಎಂಕ್ಲ ಅಣ್ಣಗ 2 ವರ್ಷ ಗ್ಯಾಪ್ ಎಲ್ಲಿಯ ಪ್ರಾಯಡ್ ತೂತುನ ಅದಕ್ಕೆ ಒಂಚೂರು ನೆನಪಿಪ್ಪು ಬಟ್ ಹೆಂಗ ತೂತುನ ಪ್ರಾಯ ಕಾಂಟ್ಯಾಕ್ಟ್ ಯಾರನ್ನೆಲ್ಲ ಕಾಂಟ್ಯಾಕ್ಟ್ ಇತ್ತೆ ತೀರ್ದೇರಾರು ಯಾನ್ 9th ಸ್ಟ್ಯಾಂಡರ್ಡ್ ಇಪ್ಪನಾಗ ತೀರ್ದೇರ ಬಂಡದು ನ್ಯೂಸ್ ಬತ್ತಿತ್ತೇನ್ರಿ ಬಟ್ ಇದಕ್ಕೆ ತೂವೋಡು ಇಜ್ಜಿ ಅವೇ ಇತ್ತೆ ಅನ್ಸೋಣ ಹೊರ ಇಂಚೆ ತರ್ತದೆ ಅಪ್ಪಗ ಎಲ್ಲಿ ಇಪ್ಪನಾಗ ಅದಾದ ಗೊತ್ತುಂಡೆ ಅಮ್ಮನೆ ಪೂರ ತೂ ಅಂತೀನಿ ಅಪ್ಪಗ ಇತ್ತ ಇರೆಗ್ಲ ಅಮ್ಮೆರೆಗ್ಲ ಕನೆಕ್ಷನ್ ಹೆಂಚೆ ಇಪ್ಪುನು ಅರೆ ಡೈಲಿ ತೂ ಅಂತೀರಿ ಬೆಂದು ಮತ್ತೆ ಪಾಡೋಂದಿತ್ತೀರಿ ಹೆಂಗ ಐತೆ ಅವಶ್ಯಕತೆನೇ ಇತ್ತೀಜಿ ಬಟ್ ಅಮ್ಮನೆ ಪೂರ ತೂ ಅಂತೀರಿ ಅಪ್ಪಗ ಅಮ್ಮ ಇರ್ತಾ ಐತೆ ಏರ ಗೊತ್ತಿಜ್ಜದೇನ ಯಾಂದ ತೂಡು ನಂಚ ಫೀಲ್ ಇತ್ತೀನಿ ಎಲ್ಲಿ ಇಪ್ಪನಾಗ ಇತ್ತೇನವರ ತೂತೋಲಿ ದಾನ ಎಡ್ಡೆನ್ ಪಾತ್ರ ನಾಪುಂಡ ಇಟ್ಟದಲ್ಲ ಬಟ್ ಅಪ್ಪಗ ತೂಡು ಅಮ್ಮ ವರ್ಕ್ ಮಂತು ಅಂತೀರ ಆರು ಕೂಲಿ ಬೇಲೆ ನಮ್ಮನ ಮೈನ ಬೀಡಿತ್ತು ಹಿಡಿದು ಒಕ್ಕ ಜೋಕ್ಲೆಂತ ವರ ಪ್ರೂಪ ಬಿಡ್ದೆ ಕೇರ್ ಟೇಕರ್ ಅಂಚ ಪೋಂತೀರಿ ಇಲ್ಲದ ಬೆಲೆ ಮಲ್ತು ಬಟ್ ಎಲ್ಲಿಡ್ದು 2 ಜೋಕ್ಲೆನ ಆರೇ ಜವಾಬ್ದಾರಿ ಅವಳ ಬಾಡಿಗೆದ ಇಲ್ಲಿಜ್ಜಿ ಎನ್ನ ಅಜ್ಜರೊಂಜಿ ಇಲ್ಲಿ ಕಟ್ಟಿದಿತ್ತೇರಿ ಅವು ಇಲ್ಲಿ ಬೇತೆ ಎಂಗ್ಲಿಗೆ ಇದೆ ನೆಟ್ಟಲ್ಲ ಸಾಲ ಪೂರ ಮಲ್ತಿಜೀರಿ ಆರೇ ಸಾಲ ಒಂಚೂರು ಚೂರಿಪ್ಪುಣ ಅವದ ನಾಲ್ ಬರಾಬಿಜೆ ಚೂರು ಮಲ್ತೀರಿ ಅವು ಪೂರ ಸಂದ ಅವಲಿತ್ತ ಅವು ಮಲ್ಲ ವಿಷಯ ತೂಲೆ ಒಂಜಿ ಆ 2 ಜೋಕ್ಲಿ ಎಲ್ಲಿ ಅಪ್ಪನಾಗದ ಆ 2 ಜೋಕ್ಲಿಯನ್ನು ಎಲ್ಲೆಲ್ಲಿ ಪನ್ಪ 2 ವರ್ಷ ಡಿಫ್ರೆನ್ಸ್ ಅಪ್ಪಗ ಎಲ್ಲೆಲ್ಲಿ ಜೋಕ್ಲತ್ತೇವು ಖಾಲಿ ಅಮ್ಮ ಹೊರ್ತಿ ಅವಾಗ ವಾರಾಗ 100 ರೂಪಾಯಿ ಅರೆಗೆ ಬೀಡಿದ ಬರ್ಪಿದ ನೈಟ್ 1 ರೂಪಾಯಿ ಎಲ್ಲ ಬೇತೆ ಇಕ್ಕಿಜ್ಜಿ ಎಂಗ್ಲಿಗೆ ಮಾತ್ರ ಎಜುಕೇಶನ್ ತಿಂಡ್ರೆ ಹಂಗೆ ಉಂಟು ಎಂಕ್ ಇಂಟರ್ವ್ಯೂ ಬರಕ್ಕೆ ಏನಾಗುಂದೆ ನಿಕ್ಲು ತುಂಬ ಬಾರಿ ಬಂಗ ಎಂಕದಾಲ ಅವು ಫೀಲ್ ಆತಿಜ್ಜಿ ಅಂಚಿನದಾಲ ಅಮ್ಮ ಆರ್ನ ಆಶೀರ್ವಾದನ ತರೆಗಿದ್ದು ಅದರ ಬಗೊಂಡದ ಗೊತ್ತಿಜ್ಜಿ ಅದೇ ಅಂಜರ ಬಂಗ ತೋಜಾಚಿರು ದಾಳ ತೋಜಾಚಿರು ಇವನೇ ಆತ ಬಂಗ ನೋಡ್ರಿ ಹಿಂಗೆ ಮೊಬೈಲ್ ಸಮಯ ಎತ್ತು ಕೊಡ್ತೀರಿ ಇತ್ತೆ ಮೊಬೈಲ್ ಪಂಡ ಕ್ಯಾಶುವಲ್ ಆದ ಗೊತ್ತಿರು ಆ ಟೈಮ್ ಮಾಡಿ ಮೊಬೈಲ್ ಎತ್ತು ಕೊಟ್ಟು ನೋಡೋ ಕುಸಲ್ಲ ಅದೇ ಬಟ್ ಗ್ರೇಟ್ ಅಂದಾರಿ ನೋಡತ್ತಿ ಆರ್ನೇ ವೈದನೆ ಹೆಂಗೆ ಚೂರು ಈ ಯಾಕಿಂದ ದಾದ ಪಡೆ ಹೆಂಗೆ ಬೇಕು ಇನ್ಸ್ಟಿಟ್ಯೂಷನ್ ಬರೋ ಓಲ ಇಜ್ಜಿ ಒಂಚೂರು ಖುಷಿ ಆಗ ಅಮ್ಮಗೆ ಟಿವಿ ಇಡ್ತುನಾಗ ಇತ್ತೆ ಅರೆಗೆ ಚೂರು ನಾನು ಲಾಸ್ಟ್ ಟೈಮ್ ಶೋ ಪರಲ್ಲ ತಗೋದಿತ್ತೆ ಭರ್ಜರಿ ಬ್ಯಾಚುಲರ್ಸ್ ಅಪ್ಪ ಕೊಂಚ 6 ಎನ್ನ ಹಿಡಿದು ಎಪಿಸೋಡ್ಸ್ ಪೂರ ಎಡ್ಡೆ ಬರೋಂತನು ಬಟ್ 6 ಎಪಿಸೋಡ್ ನೆಕ್ಸ್ಟ್ ಲೆವೆಲ್ ಆದಿತ್ತು ಅವು ಇತ್ತೆ ಏನಾರು ಜಾಸ್ತಿ ಯಾರು ಮನ್ಪೀರು ಇತ್ತೆ ಕೋಡೆ ಬರ್ನಾಗ ಏರಂಜಿ ಫ್ರೆಂಡ್ ಮಾಡ್ತಾರ ಇನ್ನು ನಮ್ಮ ಮೂಲ ಬಸ್ ಇಟ್ಟು ಗುರ್ತಜ್ಜಿದ್ನಾಗಿಲ್ಲ ಸೊ ಆರೆಲ್ಲ ಖುಷಿ ಆರೆಗೆ ಮಸ್ತ್ ಖುಷಿ ಉಂಟು ಯಾನು ಓದೋಡೊಂದು ಭಾರಿ ಆಸಿತ್ತೀನಿ CM ಅಂತ ಯಾನು ಓದೋದಿತ್ತೆ ಎಡ್ಡೆ ಪಂಡ ಇಂಟ್ರೆಸ್ಟ್ ಇತ್ತಿಜಿ ಅಮ್ಮನ ಬಂಗ ಬರೋದು ಓದೋಡು ಒಂದು ಮಂಡಿಡಿತ್ತೀನಿ ಬಂಗ ಮತ್ತದು ಬಾರಿ ಬಂಗ ಅಂತ ಓದಂತೆ CM ಮಾಡ್ಬಿಟ್ಟು ಬಂದಂತೀರ ಮಲ್ಪಗ ಬಂದಿತ್ತೆ ಬಕ್ಕ ಡಿಗ್ರಿ ಅನಗನೇ ಸಾಲ ಬರೋ ಜಾಸ್ತಿ ಯಾರು ಶುರು ಅಂಡು ಅಯ್ಯ ಕಮ್ಮಡ ಪಂಡ ನಾನು 2 ವರ್ಷ ಬೇಲೆ ಬೋಪೆ ಸಾಲ ಜಾಸ್ತಿ ಅನ್ನಂಗೆ CM ಮಲ್ಪೋಡು ದಾಗಿ ಅಪ್ಪ ಲೆಕ್ಕ ಬರ ಕರೆಕ್ಟ್ ದಿಕ್ಕೊಂಡು ಹೋಲೋಲೇತೆ ಸಾಲ ಉಂಟು ಅಂದಿಯೇ ಲೆಕ್ಕ ಜಗ್ಗ ಲೆಕ್ಕ ತಗೊಂಡ್ರೆ ನಮ್ಮ ಲೆಕ್ಕ ತಗೊಂಡ್ರೆ ಬಕ್ಕೊಂದು ಸಿ ನೋಡು ನಿಜ್ಜತೆ ಇರ ಅಪಗನೆ ಬಂತು ವರ್ಣ ಅಪಗ ಯಾರ ಸಾಲ ಎಡ್ಡೆ ಮಾಡಿ ಇಜ್ಜಿ ಅಂಚೆ CM ಮಲ್ಪ ಬಂಡೆ ಯಾರು ಬಂಡೆ ಸಾಲನ ಜಾಸ್ತಿ ಹಾಕೊಂಡು ಬಿಡ್ಚಿ ಬೇಲೆ ಪೊಪ್ಪೆ ಬೊಕ್ಕ ಮಲ್ಪ ಕಂಟಿನ್ಯೂ ಮಲ್ಪಗ ಅಂದ್ ಬಂಡೆ ಆ ಟೈಮ್ 2 ವರ್ಷ ಬೇಲೆ ಪೋನಾಗ ನೆತ್ತ ಕಾಮಿಡಿ ಕಿಲ್ಲಡಿದ ಆಪರ್ಚುನಿಟಿ ಬತ್ತೇನು ಗೊತ್ತು ಜೈಟ್ ಕಾಸು ಬರ್ಪುಡು ನಂಗೆ ಮಂಡಿಜ್ಜಿ ಮಾರೆ ಟಿವಿ ಬರ್ತೀನಿ ಸಟ್ಲ ಲೈಫ್ ಒಂದು ಟಿವಿ ಬರ್ತೀನಿ ನೆಕ್ಸ್ಟ್ ಲೆವೆಲ್ ಇದು ಬೊಕ್ಕನೆ ಬಂಗ ದೇವ್ರ ಅವಳು ಪೋದು ನಮಕ್ ಬಂಡ ತುಳು ಬಾತಿರದ ಅಭ್ಯಾಸ ಕನ್ನಡ ನಾಲಾಯ ಮಗುರ್ನ ದೇವೇರ ತಾಯ ಬತ್ತ ಅಂದಾದಿತ್ತು ಅಂಚ ಇರು ಎಲ್ಯಪ್ಪನ ಪೂರ ಅವೇ ಇಲ್ಲಿ ಆ ಊರುಡೆ ಅಂಚಿ ಇಂಚ ಬಟ್ ಮೂಡಬಿದ್ರೆಗೆ ಕಾಲೇಜ್ ಟೈಮ್ ಹೈಸ್ಕೂಲ್ ಟೈಮ್ ಬರ್ತೀನಿ ಬಟ್ ಅವಲಿರೆಗೆ ಕಲೆಗೆ ಭಯಂಕರ ಪ್ರೋತ್ಸಾಹ ಭಯಂಕರ ಆ ಸೈಡ್ ಇರೆಗೆ ಡ್ರಾಮಾ ಜಾಸ್ತಿ ಅಂದೆ ಸೊ ಆಮೇಟ್ ಡ್ರಾಮಾಗ್ ಬತ್ತನ ಹಾಕಿಲ್ಡ ಎಂಚ ಬತ್ತಾರ ಏರ್ ಇನ್ಸ್ಪಿರೇಷನ್ ಅವು ಪೂರ ಕೇನೋಡೊಂದು ಇಜ್ಜಿ ದೇಪಣ್ಣ ಪೂರ ಊರೇ ಇನ್ಸ್ಪಿರೇಷನ್ ಫುಲ್ ಊರು ಎಂಕ್ಲ ಊರಿಗೆ ದಾದ ಗೊತ್ತಂಡಿ ಈ ಕಾಪಿ ಅಪ್ಪಗ ಕಾಪಿಗಾಡ್ ಮಾಸ್ನ ಖಾಲಿ ಸೀರಿಡು ತೊಗೊಂದಿತ್ತನ ಬೊಕ್ಕ ಟೇಪ್ ರೆಕಾರ್ಡ್ ಕೇನೊಂದಿತ್ತನ ಅಪ್ಪಗ ಬರೋಂದಿತ್ತೇನೆ ಮಣಿಯನ್ನ ಟೀಮ್
ನಮ್ಮ ಮೂರು ಪಿಂಗಾರ ಕಲಾವಿದರು ಇಂಕ್ಲಗೆ ಅವು ಮಲ್ಲ ಟೀಮ್ ಎಡ್ಡೆ ಮಲ್ತೊಂತೀರಿ ನಾವು ನಾಟಕ ಪುರ ಇಂಕ್ಲೆ ಭಾರಿ ಖುಷಿ ಆಯ ಬರೀತಿಜ ನಾಟಕ ರಂಗಭೂಮಿ ನಾಟಕ ಓಲಿತ್ತನಲ್ಲ ನಡತೊಂದು ಪುರ ಪೋದು ಅವಾಗ ಉಲ ಪುರ ಆಪನದೆ ತೂ ಒಂದಿತ್ತ ಅವೇ ಅಪಗ ಇನ್ಸ್ಪಿರೇಷನ್ ಅವಂಚದು ಪೋಡು ಯಾನ್ ಅಪಗ ಕಾಲೇಜ್ ಇಪ್ಪನಾಗ ಮಣಿ ಎಣ್ಣೆ ಎಂಕಲ್ಲ ಒಂದಕ್ಕೆ ಕಾಲೇಜಿಗೆ ಬರ್ತಿತ್ತು ಅಪ್ಪ ಕೇಂದಿತ್ತೆ ನಾನು ನಾಟಕಕ್ಕೆ ಸೇರ್ಸಾಲೆ ಆರೆಂಗ್ಲೆ ಪುರ ನಾಟಕ ಮಾಡ್ತಿತ್ತು ಇತ್ತೆ ಬೊರ್ಚಮ್ಮ ಕಲ್ತಾದ ಬಲ ಬಕ್ಕ ಸೇರ್ಪಾವ ಆರು ಓಡಬಿಟ್ಟು ನೆನಪದಿದ್ದಿಲ್ಲ ಎತ್ತರ ಅದನ್ನು ಗೊತ್ತಿಜ್ಜಿ ಹಿಡ್ದೊಕ್ಕ ಏನು ಕಾಮಿಡಿ ಕಿಲಾಡಿ ಪೋಯಿ ಬೊಕ್ಕಲ್ಲೆತ್ತಿರು ಬರ್ಪನ ನಾಟಕ ಕಾಣಿ ಬಂದಿತ್ತು ಬರ್ಪನ ಗೆದ್ದಿತ್ತು ಬಟ್ ಏನವಿ ಬ್ಯಾಂಗ್ಳೂರು ಕೆಲವು ಕಮಿಟ್ಮೆಂಟ್ ಅಂತ ಇಡೇ ಬರ್ರ ಆಪಿಸಿ ಇತ್ತಕ್ಲ ಡ್ರಾಮಲ್ಲ ಬಾರಿ ಫೇಮಸ್ ಡ್ರಾಮಲ್ಲು ಅಂದು ಅರ್ನ ಡ್ರಾಮಾ ದುಂಬದ ಪೂರ ಯಾನ್ ಇತ್ತೆಲ್ಲ ಬಂದ್ಬೇರೆ ಈಗ ಅರ್ನ ನಾಟಕ ಒಂದು ಎಕ್ಸ್ಪೆಕ್ಟೇಷನ್ ಪೋಪುನ ಅರ್ನ ನಾಟಕ ಬಂದಾಗ ನಾನು ಆ್ಯಕ್ಟ್ ಮಾಡ್ದೆ ಗೊತ್ತುಂಡು ಅಂತುತ್ತೆ ಅವಾಗ ನೆಟ್ ಸಾರಥಿ ಬಂಡದ ಅವು ಬಲೆ ತಿಳಿಪಲ್ಲ ಅಂದು ಅಕ್ಲ ಪಿಂಗಾರೆಡ್ ಆ್ಯಕ್ಟ್ ಮಾಡ್ದೆ ಡ್ರಾಮಾಡ್ ನಮ್ಮ ಮಾತಿಗೆ ಮಾಡ್ತಾರೆ ನಮ್ಮ ಮಾತಿಗೆ ಅಂದು ತೂತೆ ಅತಿ ಈರ್ ಬತ್ ಇನ್ನ ಇಂದತೆ ಸ್ಕಿಟ್ ದ ಥ್ರೂ ಅತಿ ಸಾರಥಿ ಪಲ್ಪರ ಸಾರಥಿ ಅಂದು ಸಮರ ಸಾರಥಿ ಅಂದು ಐದು ಬಕ್ಕ ಡ್ರಾಮಾ ಡ್ರಾಮಾ ಎಸ್ ಅಂಚ ಎಲ್ಲಿ ಒಪ್ಪುನಾಗಿರ್ ಫಸ್ಟ್ ಮೋನಿಗೆ ಬಂದ ಪಾಡಂತ ನೀವು ಸ್ಕೂಲ್ ಡೇ ಅವಾಗ ಪೂರ ಎಂಚ ಬಂಡಾಗ ಅವೇ ಪಂಡೇತೇನೆ ಅಮ್ಮ ಮಾತಾಗಿಲ್ಲ ಕಡ ಪೂ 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 ಈ ಕಥೆ ಬಂಡ್ರ ಪ್ರತಿಭಾ ಕಾರಂಜಿ ಅವಾಗ ಎಂಕ್ ಚದ್ಮೆ ವೇಷ ಪಂಡ ಭಾರಿ ಮರ್ಲಿ ಎನ್ನ ಪ್ಯೂರ್ ಮಸ್ಜಿಡ್ ಛದ್ಮವೇಷಕ್ಕೆ ಭಯಂಕರ ಹಿಸ್ಟ್ರಿ ಉಂಟು ಎಂಗ್ಲ ಪಚ್ಚು ಬಂದಿರಿ ಛದ್ಮೇಶ್ವರ್ದೆ ಬರ್ಪಾರು ಪೂರ ಇಂಟರ್ವ್ಯೂ ನಾನು ಬರ್ಪು ಅವೇ ಆಯ್ತಾ ಎಂಕ್ ಬಾರಿ ಇಂಟ್ರೆಸ್ಟ್ ಇತ್ತು ಅವಾಗ ಗೊತ್ತಾಡತ್ತೆ ಅವು ಬಾರಿ ಹೆಂಗ್ ಬಂಡ ಮಾತಾಡ್ತ ವೇಷ ಬಾಡ್ನ ಪೂರ ಬಾರಿ ಇಷ್ಟ ಇತ್ತು ಬಟ್ ವೇಷವು ಬಾಡ್ನೀರು ಫಸ್ಟ್ ವೇಷ ಬಂಡ ಎನ್ನ ಅಮ್ಮನ ಕಾನ್ಸೆಪ್ಟ್ ಇತ್ತೆಲ್ಲ ನೆನ್ಪುಂಡು ಪ್ರೈಮರಿಡ್ ಆರು ಸೆಲೂನ್ ಮಲ್ಪರ ಬನ್ನಿ ಯಾನ್ ಬಂಡೆ ಸೆಲೂನ್ ದಟ್ ದಾದುಂಡು ಪ್ರೈಸ್ ಕೊರ್ಪನ ಸೆಲೂನು ಈ ಕತ್ತೆರಿ ಇಜ್ಜಂದೆ ಕುಂಟಿ ಇಜ್ಜಂದೆ ಮಲ್ಪುಡು ಬಂಡೆ ಕುಂಟು ಬಂಡ ಸೆಲೂನ್ ದಕ್ಲಿ ಪಾಡ್ಬೇರ ಅಕ್ಲೆ ಕತ್ತಿರಿ ಬೋಡು ಬ್ಲೇಡ್ ಬೋಡು ಇಜ್ಜಂದೆ ಮಲ್ಪುಡು ದಾದ ಅನ್ಪೇರಿ ಅನಿಕ್ ಪ್ರಾಪರ್ಟಿ ಕೊರ್ಪೆ ಪುರ ಪಂಡಿರು ವೇಷ ಪುರ ಬೊಕ್ಕೊಂಜಿ ಫ್ರೆಂಡ್ ಗಡ್ಡೆ ಪುರ ಪಾಡ್ಪೇರಿ ಆಯ್ ಬರ್ಪೆ ಕುಲ್ವೆ ಗೋಣಿ ಗೊರಿಯರು ಗೋಣಿ ಬಾಡಿಯೆ ಬೊಕ ಪಿರೇಸರದ ಒಂದು ಇಜ್ಜಿ ಬ್ಲೇಡ್ ಇಜ್ಜಿ ಒಂಜಿ ಕೊಟ್ಟು ಕೊಡ್ತಾರೆ ರೈಟ್ ಇಂಚ ಮಲ್ಪುಡು ಆರ್ನ ಕ್ರಿಯೇಟಿವ್ ಏನೋ ಮಲ್ತಿತ್ತು ಅವಾಗ ಪುರ ಪ್ರೈಸ್ ಬರ್ತಿತ್ತು ಆರು ನೆಕ್ಸ್ಟ್ ಲೆವೆಲ್ ಎನ್ನಮ್ಮ ತುಲೆಗೆ ಯಾರು ಒಂಜಿ ಕಾನ್ಸೆಪ್ಟ್ ನಾಡೋಡು ನಾನು ಅಪ್ಪಗದ ಕಾನ್ಸೆಪ್ಟ್ ಕರೆಗೆ ದುಂಬೆ ಗೊತ್ತಿತ್ತಂಡು ಇರು ಛದ್ಮ ವೇಷ ಐಟೆ ವೇಷ ಅಂತ ಬಂದ್ಬನ ಉಂಡು ಇರು ಸುರು ಮಲ್ಪೋಡು ಸೆಲೂನ್ ಉಡು ದಯ ಗೊತ್ತುಂಡೆ ಇತ್ತದ ಸೆಲೂನ್ ತುಲೆಗೆ ಉಲೈ ಪೋಂಡ ವೇಷ ಪಾಡ್ದು ಇದೇ ಬರ್ಪ ಕರೆಕ್ಟ್ ಮೈನ್ಲಿ ಪೊಣ್ಣುಲು ಹೆಂಗ್ ಗೊತ್ತಿಜಿ ಅದ ಹೆಂಗ್ ಗೊತ್ತಿಜಿ ಅಂತೂ ರೈಟರ್ ಆದವಡು ಪೊರ್ಲು ದೋಚರ ಮೇಕಪ್ ಆಡು ರೈಟ್ ದಾಲ ಬಟ್ ಇತ್ತದ ಸಲೂನ್ ಅಂಚ ಅಡೆ ಇತ್ತೆ ಕಾಂಡೆ ಪೋಂಡ ಬಯ್ಯ ಬರ್ಪುನಿ ರೇಟ್ಲ ಇಂಚಿನಿ ಒಬ್ಬ ಹೋದವಳು ಪಾತ್ಯರೆಲ್ಲ ಗೊತ್ತು ಪೊಡಿ ಅನ್ನೋ ಒಂದು ಬೇತೆ ಎಂಕಲ ಬಾರಿ ವಂಗ ಅಂಡ ಎಂಕ್ ಜಾಸ್ತಿ ಅನ್ ಕಲ್ತೀನಿ ಹಿಂದಿ ಒಲ್ ಬಂದೆ ಸೆಲುಂಡೆ ಇರೆ ಗಡಿ ಗಡಿ ಪೋಡ್ಲಾಪುಂಡು ಇಜ್ಜಿ ಯಾನ್ ಕಮ್ಮಿ ಓಪುನಿ ಒಂದು ಯಾನ್ ಇತ್ತೆ ದೆತ್ತೀನಿ ಇಜ್ಜಿ ನೀತಿ ದೆಪ್ಪು ಜತೆ ಎನ್ನ ಅಮ್ಮ ದುಮ್ಮೆ ಎಂಜಿನ ಮಲ್ತು ಇತ್ತೇರು ಬಂದಾಗ ಇರು ಹಿಂದಿ ಡೆಂಚ ಪಾತ್ಯರ್ ನೋಲ್ಬೋದು ಸಲೂನ್ ಬಯ್ಯ ತೋಡ ಇದರ ತೋಡ ಬಯ್ಯ ಬೋಪುನ ಬಯ್ಯ ಈರ ಅಂಚ ಬಯ್ಯ ಬಂಡ ಹಿಂದಿದ ಬಯ್ಯ ಹಿಂದಿದ ಬಯ್ಯ ನಡೆಪುದು ಬಯ್ಯ ಇದರ ತೋಡ ಟ್ರಿಮ್ಮರ್ ದಾಲು ತೋಡ ಜಾದ ಮತ್ ನಿಕಲ್ದು ಬೊಕ್ಕಲ ಜಾಸ್ತಿ ದಾದ ಬಂದು ಗೊತ್ತುಂಡೆ ಒಂಜೇ ಸೆಲೂನ್ ಪೋಪುನತೆ ಮೇರಕ್ಕೂ ಕಂಟಿನ್ಯೂಟಿ ಹೇ ಸಿನಿಮಾ ಅನ್ಕೊಂಡು ಅಪ್ಪಗ ಗೊತ್ತಾಪ ದುಂಬದಲ್ಲ ಕಾನೆ ಕಟ್ಟ ಮಾಡ್ಬೋದು ಅದೇ ಹಿಂದಿ ಓಲುಂಡು ಕಂಟಿನ್ಯೂಟಿ ಹೇ ಕರೆಕ್ಟ್ ಒಂಜೊಳ್ಳೆ ಜಾಸ್ತಿ ಅಂಚ ಬಂದ್ಬೇಕು ಹಿಂದಿ ಕಲ್ತಾರೆ ಇಜ್ಜಿ ಐದು ಕನ್ನಡನೇ ಬೋರ ಕಲ್ತೆ ಆಕಳ ಇಂಚಿಂಚಿನ ದೆಪ್ಪುನ ಆಕಳ ಇಪ್ಪುಣೆ ದಾನ ಮಲಪರ ಇಂಚಿಂಚಿನ ದೆಪ್ಪುನ ಮಂಡ ಒಡ್ರಸಿ ದೆಪ್ಪೇರು ಇಲ್ಲೊಂಚೂರು ಜಾಗ್ರತೆ ಪಡತಿ ತಂಚತ್ತೆ ಅಸ್ತಿ ಓಕೆ ಓಕೆ ಒಡ್ರಸಿ ಇಂಚ ಬರ ದೆಪ್ಪೇರ ಇಂಚ ದೆಪ್ಪರು ಉಂಟು ಇಂಚನ ದೆಪ್ಪರ ಬಾರಿ ಬಂಗ ಹಾಕಿ ಕಾಲೈಕ್ ಮುರಣಿ ಸೈಡ್ ಮಾತ್ರ ದೆಪ್ಪ ಒಂದು ಇಂಚ ತೋಜು ತೂಕ ಕುಜಲ್ ಕಮ್ಮಿ ಅಂಡ ಶೋಕ್ ತೋಜು ಪೊಣ್ಣುಲು ಬಂತನ ಖುಷಿ ನೀರು ಬಣ್ಣದ ನೀರು ಪಕ್ಕಡ ಅನ್ಪಾರ ಶೂಟ ನಿಜ ಇತ್ತೆ ತುಯ್ಯರ ಕುಜಲ ಮಾತ್ರ ಅಂದ್ ಫುಲ್ ಕುಜಲ ತೀರ್ನ ದುಮ್ಮ ಅಮ್ಮ ಝೀರೋ ಕಟ್ಟಿಂಗ್ ಇತ್ತಿ ಗಡಿ ಗಡಿ ಕುಜಲ್ ದೆಪ್ಪೋಡತ್ತ ಐಕ್ಯಾನ್ ಜಾಸ್ತಿ ಬಡ್ಡಿ ಕುಜಲ್ ದೆಪ್ಪೋಡು ಒಂದು ಇಜ್ಜಿ ಚೂರು ನೀರು ಪಂಡ ಸಟ್ಟು ಉಂಟು ಕಾಪಿಗಾಡ್ ಮಾಸ್ಟರ್ ಗುರುವನೇ ನಮ್ಮ ಅಂದು ದುಮ್ಮ ಈ ಹಂಚೆನೆ ಬಿಡೋಡಿ ಫುಲ್ಲು ಅವು ಇತ್ತನೇ ಮೊನೆ ದೊಜ್ಜಿ ಒನ್ ಪಾರಿ ಅತ್ತು ಅವು ಇಂಚ ದೆಪ್ಪ ನಡೆದಲ್ಲ ಇರಾಗ ಅವು ಎಡೆ ಒಮ್ಮುಂಡು ನಿಜವರೆ ಟ್ರೈ ಮಾಡ್ತೀನಿ
ವೆರಿಗ್ ಗ್ಲಾಸ್ ಥಿಯರಿಗೆ ಮಾತ್ರ ಸ್ಪೇಸ್ ಆಂಡಂತೆ ಗಟ್ಟಿ ಹಾಕು ನಿಂಚ ಬಗ್ಗನಲ್ಲ ಊರಿಚಿ ಊರುಚಿ ಅಂಚ ಸೆಲೂನ್ ಹಿಂದಿ ಇರೋರ ಸೀರಿಯಸ್ ಮಾತಾಡುವಾರು ಮಾರೆ ಸೀರಿಯಸ್ ಯಾನ್ ಸೀರಿಯಸ್ ಯಾನ್ ಸೆಲೂನ್ ಉಲ ಇಲ್ಲ ಇರ್ ಸೆಲುಂಡ್ ಎಲ್ಲಾರ ಹಿಂದಿ ಕಲ್ತೀನಿ ನಾನು ಸೆಲುಂಡ್ ಮಾತಾಡಲಿ ಹಿಂದಿ ಕಲ್ತೀನಿ ಸಾಲಡಿ ನಾನು ಸೆಲುಂಡ್ ಕಲ್ತೀನಿ ಅದೇ ಇರಗೆ ಎಕ್ಸಾಮ್ ಪೂರ ಸೆಲೂನ್ ದಿ ಹೊಡಿತನು ಹಿಂದಿದ ಇಜ್ಜಿ ನಾನು ಕಲ್ತೀನಿ ಮಾತ್ರ ನಾನು ಹೈಸ್ಕೂಲ್ ದಾದ ಮಲ್ತಿ ಗೊತ್ತುಂಡೆ ಸಂಸ್ಕೃತ ಕಲ್ತೊಂದು ಬತ್ತೆ ಹಿಂದಿ ದೇತೊಂದು ಎನ್ನಮ್ಮನಪಗ ಆಸೆ ಸಂಸ್ಕೃತಗೆ ಪೊಸಾತ್ ಲ್ಯಾಂಗ್ವೇಜ್ ಕಲ್ಪು ದುಮ್ಮದ ಪುರಾತನ ಪುರ ಕಲ್ಪು ನೋಯ್ ಅಂಚಿಡು ಸಂಸ್ಕೃತಲ ಕಲ್ತಿಜಿ ಇಂಚಿಡು ಹಿಂದಿಲ ಕಲ್ತಿಜಿ ಸೆಲುಂಡ್ ಹೋದ್ ಕಲ್ತಿ ಸುಲೆ ನನ್ನ ಮಿನಿ ಒಲಾನೆಲ್ಲ ಏನ್ ಪನ್ಪೆ ಒಂಜಾಡು ಹಿಂದಿ ಬತ್ತಿಜಿನ ಪೂರ ಸೆಲುಂಡ್ ಪೋಲಿ ಇತ್ತದ ಸೆಲೂನ್ ಬಾರಿ ಇತ್ತದ ಸೆಲೂನ್ ಇಂಗ್ಲೀಷ್ಲ ಹಿಂದಿಲ ಇಜ್ಜಿಡ ನಮಕ್ ಪೋದು ಕುಜಲ್ದೆ ಪೆರ ಯಾನೈಕ್ ಡಿಸೈಡ್ ಮಲ್ದೆ ಅದು ಈರ ದೆಪ್ಪರಂದ ಆಯ್ತು ನಾನು ಕುಜಲೆ ದೆಪ್ಪುಜಿ ಅಂಡೆ ನಮಕ್ ಅವ್ರು ಪೋದು ಬಂಗಾಪುಂಡು ದೆಪ್ಪ ಪನ್ರೆ ಗೀಸ್ವರಂದ ಮತ್ತು ಏನಿಕಲು ಬಯ್ಯ ತೋಡು ತೋಡು ಮೆಡಾಲು ಏಸ ತೊಡ ಟ್ರಿಮ್ ಕರು ಬಾರಿ ಬಂಗಾಪ ನಮ್ಮ ಐಕಿರ್ದ ನಾನು ಗೊತ್ತಿನ ನಾನು ಫೋಟೋ ತೆತ್ತೊಂದು ಪೋಡಿ ದುಮ್ ಕಟ್ಟ ಐಕೊಟ್ಟೆ ಫೋಟೋ ಇಂಚ ಮಾಲ್ಪು ಮಾಡಿ ಏಸಕರು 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 ಪಂಡ ಬನ್ನಾಗ ನಾನು ಏಸ ಬಡ್ದು ಕಡಪಡಿ ಏನು ನಿತ್ಯ ಕುಡ್ಲಾಡಿ ಸೆಲೂನ್ದಾಗಲಿ ಬ್ಯಾನ್ ಮಲ್ಪೇರ ಏನಕ್ಕೆ ಬ್ಯಾಂಗ್ಳೂರ್ ದೆಪ್ಪ ಎತ್ತುಳು ಆವಡೆ ಅಂಚ ಫ್ಯಾನ್ಸಿ ಡ್ರೆಸ್ ಒಂದು ಅವು ಮರಲು ಬತ್ತಿನಂತ ಮನೋಲಿ ಅಪ್ಪ ಒಂಚೂರು ಸ್ಕೂಲ್ ಪೂರ ಆಕ್ಟಿವ್ ನಮ್ಮಾಗ ಟೀಚರ್ ನಕ್ಲಿ ಪ್ರತಿಭಾ ಕಾರಂಜಿ ಪೂರ ಕತೆ ಬಂಡ್ರ ಗಡಪುಂಡು ನಾನು 4 ಪೇಜ್ ಅಪ್ಪಗ ಬಾಯ್ಪಟ್ಟು ಇಂಚೆ ಪೂರ ಪಾತಿರ್ದು ಗೊತ್ತಿಜಿ ಇತ್ತ ದುಂಬದಲ್ಲ ಕಂಡ ನೆಕ್ ಪೂರ ಪ್ರಿಪೇರ್ ಆದ್ ಬರೋಡು ಅಪ್ಪಗ ಮೈಂಡ್ ಸೆಟ್ ಇತ್ತೆ ಪಾತಿರ ಅಭ್ಯಾಸ ಆತ ನಂಚ ಕತೆ ಪೂರ ಪಂಡ್ರ ಗಡಪುಂಡು ಅವು ಬೊಕ್ಕಲ್ಲ ಹೆಂಗೊಂಚೂರು ಹೂ ಕತೆ ಪನ್ನಂತಾರ ಅವಾಗ ಮಾಮೂಲಿ ಹಿಂದೆ ಪುಣ್ಯಕೋಟಿ ಪ್ರತಿಭಾ ಕಾರಂಜಿಗೆ ಜೋಕ್ಲೆಗೆ ಹೋಗುತ್ತೆ ಪುಣ್ಯಕೋಟಿ ಕತೆ ಪನ್ಲೆ ಕೊಂಚ ಮುಂಗುಸಿದ ಅವು ಮುಂಗುಸಿ ಹೇಳಿದ್ದು ಸುಳ್ಳಾಗಬಹುದು ಅವು ಪೂರ ಒಂಥರ ಎಂಕ್ಲ ಟೀಚರ್ ಸುನೀತಾ ಟೀಚರ್ ಇರ್ತಾರೆ ಆರ ಒಂಥರ ಒಂಜಿ ಪೇಜ್ ಇತ್ತು ಎಡಮ್ಮ ಪೇಜ್ ಪೂರ ಬರೆದು ಗುರ್ಪು ಏನಪ್ಪ ಚೂರು ಕಲ್ಪನೆ ಇಟ್ಟು ಸರಿ ಇತ್ತು ನಾನು ಬಾಯ್ ಪಾಠ ಮಾಡ್ತಾರೆ ಮಾರ್ಕ್ಸ್ ಪೂರ ಯಾನೆಟ್ಟೆ ಕಲ್ತೊಂತಿ ಒಂದ ಎಂಕ್ ಪೂರ ಎಂಕ್ ಒಂಜಿ ಮಾರ್ಕ್ ನೂದೆಟ್ ಒಂಜಿ ಮಾರ್ಕ್ ಕಮ್ಮಿ ಅಂತ ನಾ ಮಾಡೋದು ಬೆಟ್ಟು ಒಂದು ಆತು ಹುಷಾರಿತ್ತಾರ ಎಂಕ್ SSLCD 84 ಐಡ್ದಕ್ಕ PUCD 96% ಬೊಕ್ಕ ಡಿಗ್ರಿಡಿ 90% ಎವರೇಜ್ ಬತ್ತಿತ್ತು ಅಂದ ಅಂಜಾದು CA ಕಲ್ಪು ಮನೊಂತೀರ ಓಕೆ ಮಣ್ಣದಿತ್ತೆ ಏತ್ ಎಜುಕೇಶನ್ ಡಿಗ್ರಿ ಆಗ್ತೇನೆ ನನ್ನ BCom ಓಲು ಅವಲೆ ದವಳ ಕಾಲೇಜ್ ಯಾನ್ ಬಕ್ಕ ಈರಿ ಅಕಡೆ ಒಂಜಿ ಪಾತೆರ ಬಂಡರು ಅಲ್ಪ ಬೆದ್ರ ಬತ್ತನ ಒಂಚೂರು ಕಲೆಕ್ ಪೂರ ಪ್ರಾಮುಖ್ಯತೆ ಎಂಕ್ ದಾದಾನ್ ಬಂದಾಗ ದವಳ ಕಾಲೇಜ್ ಜೈನ್ PU ಪೂರ ಮಸ್ತ್ ಹೆಲ್ಪ್ ಮಾಡ ವಿಷಯ ಪಂಡ NSS ಸೇರಿಯ NSSಗೆ ಸೇರಿದ್ರೆ ಪಂಡ ಮಾತೆಲ್ಲ ಬೇರೆ ಅಲ್ಪಡು ಗಮ್ಮತ್ ನೋಡಿ ಎಂಕ್ ನಾಟಕ ಮಲ್ಪಡು ವಿಷಯದ ಪಂಡ 7 ದಿನ ನಾಟಕ ಮಲ್ಪರದಿಪ್ಪನದ ಅವಾಗ ಬಿದೈಬೋದು ನಾಟಕ ಮಲ್ಪರ ಪೂರ ಅಮ್ಮನಕ್ಕೆ ಬಿಡೊಂದಿತ್ತಿಜ್ಜೀರು ಐಟಿ ಇನ್ಕಮ್ ಬರ್ಪುಣೊಂದು ಫಸ್ಟ್ ಆಫ್ ಆಲ್ ಹೆಂಗೆ ಗೊತ್ತೇಜಿ ಒಂದು ಈತ ಸಂಬಳ ಬರ್ಪೀರು ನಾಟಕ ಟೀಮ್ ಸೇರಿ ನಾವು ದಾಲ ಗೊತ್ತಿಜ್ಜಿ ರಾತ್ರಿ ಇಡೀ ಪೋಪುನ ಐಕ್ ಪೂರ ಅಮ್ಮ ಬಿಡೊಂದಿತ್ತಿಜ್ಜೀರು ಐಕ್ ಪೂರ ಬುರ್ಚಿ ಬಟ್ ಈ NSS ಪೋಂಡ 7 ದಿನ ಕ್ಯಾಂಪು 7 ದಿನ ನಾಟಕ ಮಲ್ಪೊಲಿ ತಾವಂಡದ ನಂಜಿ ಮೈಂಡ್ ಸೆಟ್ ಎಂಕ್ ಬೊಕ್ಕಲ ಮೇಲೆ ಬತ್ತೀನಿ ಎಂಕಲ್ನ ಎಂಕ್ NSS ಕಾನ್ಸೆಪ್ಟ್ ಗೊತ್ತಿತ್ತು ಎಂಕಲ ಊರಿಗೆ ಮಹಾವೀರ ಕಾಲೇಜಾಗ್ಲ ಬೈತೀನಿ 7 ದಿನ ನಾಟಕ ಮಲ್ತೊಂದುಲ್ಲೇರು ಜವನರು ಪೂರ ಪುಗರೊಂದುಲ್ಲೇರು ಊರ್ದಕ್ಲ ಅಂಚ ಅವು ಎಂಕ ಮರಲು ಬತ್ತಾಯಿ NSSಗೆ ಸೇರುಡು ಬಂದು ಇದು ಫಸ್ಟ್ NSS ಡ್ರಾಮಾ ಮಲ್ತೀನಿ ಇಜ್ಜ ಹೈಸ್ಕೂಲ್ಡ್ ಮಲ್ದೆ ಅವು ವಾರ್ಷಿಕೋತ್ಸವ ಫಸ್ಟ್ ಡ್ರಾಮಾ ಗಂಗಾ ಕಾವೇರಿಯ ಬದುಕೊಂಜಿ ನಾಟಕ ಸಾರಿ ಎಡಮನ ಕ್ಲಾಸ್ ಮಲ್ತೀನಿ ಬದುಕೊಂಜಿ ನಾಟಕ ಅಂದ್ 3 ಗಂಟೆದ ಡ್ರಾಮಾ ಪಗಬರು ಮೂಜರ ಗಂಟೆದ ಡ್ರಾಮಾ ಅವ್ ರಾತ್ರಿ ರೆಡಿ ಜೈನ್ ಹೈಸ್ಕೂಲ್ಡು ವಾರ್ಷಿಕೋತ್ಸವ ಇಂಚ ಪಂಡ ಬೈ 5 ಗಂಟೆ ಸುರಂಡ ಬೊಲ್ಪ 5 ಗಂಟೆ ಎಂಗ್ಲ 2 ಗಂಟೆಗೆ ನಾಟಕ ಸ್ಟಾರ್ಟ್ ಆಗ್ತಿದೆ ಅಪ್ಪಗ ಎಡಮ್ಮ ಒರ್ಮ 10ನೇ ಕ್ಲಾಸ್ ಇಟ್ಟು ಯಾನ್ ಮೈನ್ ಕಾಮಿಡಿ ಅನ್ನೋದು ಸೆಲೆಕ್ಟ್ ಆಯ್ನಿ ಆಡಿಷನ್ದಲ್ಲ ಕೆಲಲ್ಲಿ ಮಲ್ಪರು ತಿಯರಿ ಎಡ್ಡೆ ಮಲ್ಪರು ಐಟ್ ಒಂಜಿ ರೋಲ್ ಮಲ್ತಿತ್ತೆ ಮೋನಪ್ಪ ಬಂತನ ರೋಲ್ ಐಟ್ ಕೂಡ ಇಂಕ್ ಇನ್ಸ್ಪಿರೇಷನ್ ತುಲಿ ನಾ ದೊಡಪ್ಪ ಇತ್ತಾರೆ ಆರ್ಲ ನಾಟಕಕ್ಕೆ ಬಾರಿ ಇತ್ತೇರಿ ಯಾನ್ ನಾಟಕ ಮಲ್ಪುನಾನಿ ಯಾನ್ ಡ್ರೆಸ್ ಬರ ಪಾಡ್ದು ಒಂಜಿ ಮಲ್ಲ ಒಂಜಿ ಪೈ ಜುಬ್ಬದ ಲೆಕ್ಕ ಪಾಡ್ದು ಲುಂಗಿ ಪಾಡ್ದು 6 ಹೊತ್ತು ಕೋಮನ ತುತ್ತೋಡು ಇನ್ನು ಈ ಕೋಮನ ಬೋಡು ಹೆಂಗೆ ಅಪ್ಪಗ ಬರ ನಾಚಿಗತಿ ಅಕ್ಲ ಬರೋ ಭಾರಿ ಸಪೋರ್ಟ್ ಇತ್ತು ನನ್ನ ದೊಡ್ಡಪ್ಪನವರ ಅವು 3 ಗಂಟೆದ ನಾಟಕ ಫಸ್ಟ್ ಟೈಮ್ ಮಲ್ತೀನಿ ಜೋಕ್ಲೆ ಎಡಮನ ಕ್ಲಾಸ್ ಅವರ್ನ ಕ್ಲಾಸ್ ಬಟ್ ಇಡೀ ವರ್ಷ ಕಾತು ಅಂತೆ ಸ್ಕೂಲ್ ಟೈಮ್ ವರ್ಕ್ ಅಮ್ಮ ಮತ್ತೆ ಎದುರ್ಕೊಳ್ದು ಜರ ಇಪ್ಪೇರಿ ಅಫ್ಕೋರ್ಸ್ ಇಪ್ಪೇರಿ 3 ವರ್ಷ ಬರ್ತಿದ್ದೀರಿ ಖುಷಿ ಅಣ್ಣ ಅರೆಗೆ ಆನ್ ಸ್ಟೇಜ್ ಇಡಿ ದಾದ ಸ್ಕಿಟ್ ಆಡೋ ಡ್ಯಾನ್ಸ್ ಆಡೋ ದಾದ ಮತನ ಭಾರಿ ಖುಷಿ ಅವು ಮಾತ್ರ ನನ್ನ ಅಪ್ಪೆಮ್ಮನ ಒಂಜಿ ಆಸೆ ಇಪ್ಪುನದು ಭಾರಿ ಖುಷಿ ಅಂಚ ಹಿಡ್ದಕ್ಕ NSS 7 ದಿನ ನಾಟಕ ಪರ ಉಂಡಾತ ಅದು ಸೇರಿ ಗಮ್ಮತ್ತಿಗೆ
ಅವ್ರು ಇತ್ತೆಲ್ಲ ನಮ್ಮನ ಹಂಡೇಲ್ ಸುತ್ತುದಲ್ಪ ಒಂಜಿ ಸ್ಕೂಲ್ ಪೋದಿತ್ತ PUC ಅಲ್ತ ಪೊಂಜುನಕ್ಲಿ ಪೊಂಜು ಪೂರ ಬೈಡ್ ಎಡ್ಡ ನಾಟಕ ಪೂರ ಅವಲ ನಾಟಕ ಹಿಂಜಿನ ಬರೆದು ಪೂರ ಇಜ್ಜಿ ಮಾಮೂಲಿ ಸುಮಾರು ಜನ ಬಂದ್ಪೇರದ ನಮ್ಮನ ತುಳುನಾಡು ಒರಿಯೊರಿ ಇನ್ಸ್ಪಿರೇಷನ್ ಎತ್ತನ್ಬಿರು ಒರಿಯರನ ಬಾಡಿ ಲ್ಯಾಂಗ್ವೇಜ್ ಐತೆ ಎಂಕು ವಾಮಂಜೂರು ಭೋಜನ ಮಾಡ ಭಾರಿ ಇಷ್ಟ ಆಪಗ ಪೂರ ನಾಟಕ ಅರ್ಣನೇ ಮಲ್ಪುನು ಇರವೇ ಸ್ಟೈಲ್ ಮಂತ್ ಅಂತಾರೆ ಅವಾಗ ಮಲ್ತಂತೆ ಪಂಡ ಬೇತ ಕಲ್ಪರ ಊಲ ದಾಲಿ ಇಜ್ಜಿ ನಮಕ್ ಮಸ್ತ್ ಇಷ್ಟ ಏನಕ್ಲ ನಮ್ಮ ಇಮಿಟೇಷನ್ ಮಲ್ಪರ ಸ್ಟಾರ್ಟ್ ಮಲ್ಪ ಗೊತ್ತಾಂಡೆ ಅವು ಪ್ಲಸ್ ಅಣ್ಣ ಪಂಡ ಎಂಚ ಪ್ಲಸ್ ಅಣ್ಣ ಬಂದಾಗ ಜನಕ್ಲು ಪೂರ ತಿಳ್ತಾರ ಇಂಕ ಕಾನ್ಫಿಡೆಂಟ್ ಬತ್ತನ ಯಾನ್ ಎಡ್ಡೆ ಆ್ಯಕ್ಟ್ ಮಲ್ಪೆ ಅವೇ ಕಾರಣ ಇಂಕ ಮೈನ್ ರೀಸನ್ NSS ಮಲ್ತಿನವಲ್ಲ ಬಕ್ಕ ನಮ್ಮನ ತುಳು ರಂಗಭೂಮಿ ತೂದು ಕೇಂದ ಅವೇನು ಇಮಿಟೇಷನ್ ಮಲ್ತಿ ಗೊತ್ತಾನೆ ಅಪ್ಪಾಗ ಆ್ಯಕ್ಟಿಂಗ್ ದಾಲ ಗೊತ್ತುಜ್ಜಿ ಕೋರ್ಸ್ ಅವು ದಾಲಿ ಅವೇನೇ ಮಲ್ತದ ಒಂಜಿ ಧೈರ್ಯ ಯಾನ್ ಆ್ಯಕ್ಟ್ ಮಲ್ಪ ಯಾನ್ ಮಲ್ತಿನ ತೆಲ್ಪೇರು ಬಂದ ಧೈರ್ಯ ಬತ್ತಿನ ಅಂಚ ಆಡಿಷನ್ ಪೋಯ್ನೆ ಆಡಿಷನ್ಲ ಫಸ್ಟ್ ಟೈಮ್ಗೂ ಮೇರ್ನ ವಾಮಂಜು ಭೋಜಣ್ಣನೇ ಒಂಜಿ ಮಲ್ತಿತ್ತೆ ಮಾರೆ ಆಡಿಷನ್ ಫಸ್ಟ್ ಟೈಮ್ ಕಾಮಿಡಿ ಗಿಲ್ಡ್ ಫಸ್ಟ್ ಸೆಕೆಂಡ್ ಸೀಸನ್ ಪೋಯ್ನೆ ಸೆಕೆಂಡ್ ಸೀಸನ್ ಸೆಲೆಕ್ಟ್ ಆದಿತ್ತಿಜಿ ಒಂಜಿ 2 ಗಂಟೆ ಆಡಿಷನ್ ಮಲ್ತಿರು ಫಸ್ಟ್ ಮಲ್ತಿನ ಅರ್ನ ಲೇಡಿ ಗೆಟಪ್ ಒಂಜಿ ಮಲ್ತಿತ್ತು ಈ ಚಂಡಿ ಆತ ಪಣ್ಣೆ ಅವು ಪೂರ ಮಿಕ್ಸ್ ಮಲ್ತಿತ್ತೆ ಅಪ್ಪಾಗ ಯಾನ್ ಫೈನಲ್ ರೌಂಡ್ ಮುಟ್ಟ ಸೆಲೆಕ್ಟ್ ಆದಿತ್ತು ಆ ಸೀಸನ್ ಅಪ್ಪಾಗ ಧೈರ್ಯ ದಾದ ಗೊತ್ತಿದ್ದಂದ್ರೆ ಬತ್ತತ ಮರಡೆ ಮುಟ್ಟ ನೆಕ್ಸ್ಟ್ ಸೀಸನ್ ಸೆಲೆಕ್ಟ್ ಆವಡೆ ಎಂಚಾಣ ಮಲ್ತದೆ ಅಪ್ಪಾಗ ಧೈರ್ಯ ಇತ್ತಾನ ಆಪೇನ ಒಂಜಿ ಎಕ್ಸ್ಟ್ರಾ ಕಾನ್ಫಿಡೆಂಟ್ ಇತ್ತು ಪಂಡ ಐಡಿಯಾ ತಿಕ್ಕಡ ಇಂಜಿನ ಮಲ್ತನ ಮಕ್ಳಿಗೆ ಖುಷಿ ಆಪ ಮಾಡದು ಮಕ್ಕ 3ನೇ ಸೀಸನ್ ಸೆಲೆಕ್ಟ್ ಆಯ್ತು ಕಾಮಿಡಿ ಕಿಲಾಡಿ ಪಂಡ ಸೀಸನ್ 2ಗೂ ಆಡಿಷನ್ ಕೊಡ್ದಿತ್ತೆ ಬಟ್ ಐನು ಕನ್ನಡ ಮಲ್ತೇನೆ ಕನ್ನಡ ಮಲ್ತೀನಿ ಕನ್ನಡ ಮಕ್ಕಳು ಮಾಮೂಲಿ ಅವು ಒಂದು ಓಲು ಆಡಿಷನ್ ಪೋಯ್ನೀರು ಫಸ್ಟ್ ನಾನು ಆ್ಯಕ್ಚುಲಿ ಕುಡ್ಲಡೆ ಶಾರದಾ ವಿದ್ಯಾಲಯ ಕುಡ್ಲಡ ಆಡಿಷನ್ ಕೊಡ್ತಾನೆ 5 ರೌಂಡು ಬ್ಯಾಂಗ್ಳೂರು 3 ರೌಂಡ್ ಎತ್ತಿತ್ತೇರು ಬ್ಯಾಂಗ್ಳೂರು 5 ಪೂರ ಬ್ಯಾಂಗ್ಳೂರು ಅಂಚ ಅವಳು ಐತೆ 10th ಪೂರ ಡ್ರಾಮಾ ಪೂರ ಮಲ್ತಾರ ಧೈರ್ಯ ಬತ್ತನ ಧೈರ್ಯ ಪಂಡ ಇಂಚಿನ ಪಂಡ ಎದುರು ತಕ್ಲ ತಾಟಿ ಉಜಿಲಿ ಪಂಡಾಗ ನಮಗೆ ಬಾರ್ ಶೋಕ್ ಮಲ್ಪ ಎಂದೇ ಎಂಕ್ 5 ಅವೇನು ಕ್ಯಾರಿ ಮಲ್ಪೊಡು ಮನಸ್ಸು ಹಿಡಿತಿಜಿ ಬಟ್ ಆಸೆ ಇತ್ತು ಮಲ್ತ ಒಂದಿಪ್ಪೊಡು ಬೊಕ್ಕ ಇರಾಗ ಸ್ಟೇಜ್ 4 ಕ್ಲಾಬ್ ವಿಸಿಲ್ ಬೂರ್ನುಂದಾಯ್ ಬೊಕ್ಕ ನಮ್ಮ ಕೆಲವರ ನಮಗೆ ಗೊತ್ತಾಪುಂಡು ನಮ್ಮ ಎಡ್ಡೆ ಮಲ್ತೊಂದುಲ್ಲನ ಇಜ್ಜ ಅಂತ ಗೊತ್ತಾದಾಡೆ ಕೆಲವರ ಗೊತ್ತಾಪುಜಿ ಏನೋ ರೆಸ್ಪಾನ್ಸ್ ಸಿಕ್ಕುಜಿ ಅವು ಆಲ್ಮೋಸ್ಟ್ ಕುಡ್ಲಾಡ ಬರ್ತದೆ ಈಗ ಪಂಡ ನಮ್ಮನ ಕಾಮಿಡಿ ಕಿಲಾಡದಕ್ಲಿ ಕುಡ್ಲಾಗ ಬತ್ತು ಪರ್ಫಾರ್ಮೆನ್ಸ್ ಮಾಡ್ಕೊಂಡು ಪೋಡಿವೀರು ಅಕ್ಲಿಗೆ ವಾ ಕಾಮಿಡಿಲ್ಲ ನಾಟುಜಿ ಮಾರೆ ಬಂಡೆ ಸೊ ನಮಗೆ ಕೊಂಚ ಜಡ್ಜ್ಮೆಂಟ್ ಇಪ್ಪುನ ಮಕ್ಕಳು ಒಂದು ಚೂರು ತೆಲಿಗೆ ಬರ್ತನಲ್ಲ ಹಾನೆಸ್ಟ್ ಅದು ಇಪ್ಪುಡು ಪಂಡ ಸೊ ಅವು ಪೂರ ನಮಗೆ ಪ್ಲಸ್ ಅನ್ಕೋತೇನೆ ಕುಡ್ಲದಾಕ್ಲೇನು ಇಲ್ಲದ ಊರ್ದಾಗ್ಲೇನು ಪೂರ ತೆಲ್ಪ ನಮಗೆ ಕಾನ್ಫಿಡೆಂಟ್ ಅವು ದುಂಬು ಗೊತ್ತಾವಂದಿತ್ತು ಚಿತ್ತ ಗೊತ್ತಾಪು ಭಾರಿ ಬಂಗ ಇತ್ತೆ ಸಮೇತ ಎಂಗ್ಲಿಗೆ ಬರ್ತದೆ ತಾವು ಊರುಡು ಪೂರ ಎಂಗ್ಲಿಗೆ ಕಾಮಿಡಿ ಕಿಲಾಡದಾಗ್ಲಿ ಪ್ರೋಗ್ರಾಮ್ ಲೆಪ್ಪಿರು ಅಪ್ಪ ಹೆಂಗೆ ಶುರುಕೆಂದ ಪೋಯ್ ವರ್ಷ ಏರ್ ಬತ್ತಿತ್ತೀರಿ ಪೋಯ್ ವರ್ಷ ಚೋಟು ಮಿಜರ್ ನಕ್ಲ ಬತ್ತಿತ್ತೀನಿ ಟೀಮ್ ಅಣ್ಣ ಬತ್ತಿತ್ತೀನಿ ಇಂಚ ನಮ್ಮ ಕಾಪಿ ಕಾರ್ಡ್ ಅಂದೆ ಪಂಡ ಬೊಕ್ಕ ಚೂರು ಡಿಸ್ಕಸ್ ಪರಂಡ ಇಂಚಿನ ಪಂಡ ವರ್ಕೌಟ್ ಅವ ಇಂಚ ಪಂಡ ಎಂಕ್ಲು ಒಂಚೂರು ಬೇತೆ ರೀತಿ ಸಟ್ ಆದಿಪ್ಪ ಶೋ ರಿಯಾಲಿಟಿ ಶೋ ಆ ಪ್ಯಾಟರ್ನ್ ಸಟ್ ಆದಿಪ್ಪ ಇಡೇ ಬರ್ತದೆ ಅಕ್ಲ ಮೈಂಡ್ ಇಡ್ ಮಾಡ್ತದೆ ನಮ್ಮನ ಪ್ಯಾಟರ್ನ್ ತುಳುತ್ತ ಪ್ಯಾಟರ್ನ್ ಒಂಜಿ ಇಪ್ಪುನತಿ ಸಾಧಾರಣದ ಪಂಚ್ ನಾಟುಜಿ ಪೂರ ತುದಿಪ್ಪೇರು ಸೊ ಆ ಕ್ಯಾಲ್ಕುಲೇಷನ್ ಅಪಗ ಹೆಂಗೆ ಗೊತ್ತಾಯ್ತು ಎಲ್ಲಿ ಪುನಗೆ ಅಂತ ಅಲ್ಪ ಒಂದಿತ್ತೇನ ಅವು ಇಷ್ಟ ಒಂದಿತ್ತೇನ ಇತ್ತೆ ಗೊತ್ತಾಪ ನಾ ಅಪಗನೆ ಮಲ್ತೊಂತಿದ್ದೆ ಇತ್ತ ಮಲ್ಪೊಲಿ ಪಣದ ಅಂಚ ನಮಕ್ ತುಳುತ್ತಕ್ಕೆ ತೆಲಿಪೇರು ಬಟ್ ವಿಷಯ ಬಂಡ ಮಸ್ತ್ ಭಾರಿ ಬಂಗ ಬರೋಡಾಪು ನಮ್ಮ ಪ್ರತಿ ದಿನ ನಮಗೆ ಕರೆಕ್ಟ್ ತೆಲ್ತೇರ್ನ 100% ಕಾಮಿಡಿಯಿಂದ ಅರ್ಥ ಆಸ್ ಎನ್ ಆಡಿಯನ್ಸ್ ಅದೇ ಅಪ್ಪ ಅನ್ಕೊಂಡಿತ್ತೆ ದುಮ್ಮಣ್ಣ ನಮ್ಮ ನಾರ್ಮಲ ನಾಟಕ ಇತ್ತೆ ನಮ್ಮ ಸುಮಾರು ಸ್ಟೇಟ್ ಪೂರ ತೂದು ಅಭ್ಯಾಸ ಆದ ಬಂದ್ಪನೈತೆ ಒಂಚೂರು ತೆರೀದು ಬಂದ್ಪನ ನಮ್ಮ ಕಾಮಿಡಿ ಕುಡ್ಲದಾಗಲಿ ತೆಲ್ತಿರು ಪಂಡ ಪ್ಯೂರ್ ಇರಲ್ಲ ಪ್ಯೂರ್ ಮಸ್ತಿ ಅಂಚ ಐದಕ್ಕ PUC ಹಿಡ್ದು NSS ಪೂರ ಐದು ಬೊಕ್ಕ ಕಲ್ಚರಲ್ ಪತೊಂಜನೆ ಕಾಲೇಜ್ ದಾಕ್ಲೆಗ್ಲ ಒಂಚೂರು ಎನ್ನ ಮಿತಿ ಧೈರ್ಯ ಬರ್ತದೆ ಕಲ್ಚರಲ್ ಎಡ್ಡೊಲ್ಲೆ ಪಂಡದ ಒಂಚೂರು ಇನ್ವಾಲ್ವ್ ಮಾಡ್ತು ಅಂತಾರೆ ನಾಟಕ ಇತ್ತನ ಪ್ರವೀಣಿ ಅವು ಕಾಲೇಜ್ PU ಕಾಲೇಜ್ ಲಾತಿ ಜೈನ್ PU ಕಾಲೇಜ್ ಪೋಯಿ ನಾವು ಲಾತಿ ನಾಟಕ ಪಂಡ ಪ್ರವೀಣ ಲೆಪ್ಪಲೆ ಅಂಚಾದಿತ್ತು ನಾಟಕ ಸೊ ಅವು ಪೂರ ಬೊಕ್ಕಲ್ಲ ಹಿಂಗೆ ಬೂಸ್ಟ್ ಕೊರ್ನು ಧೈರ್ಯ ಐದಕ್ಕ ಡಿಗ್ರಿ ಇಡ್ಲ ಅಂಚನೆ ಯಾನು ಸೆಕ್ರೆಟ್ರಿ ಆಗಿದ್ದೆ ಒಂದೆತ್ತ ಹೋಯ್ತೆ EC ಸೆಕ್ರೆಟ್ರಿ ನನ್ನ ಕಲ್ಚರಲ್ದ ಅಂಚ ಪೂರ ಗಟ್ಟಿ ಆಡ ಯಾನು ಉಲ್ಲೆ ಮಲ್ಪೊಲಿ ಮಂಡಿದೆ ಬಟ್ ಅಲ್ಪ ಎಂಕ್ ಬೊಕ್ಕಲ ಎಂಕ್ ಐತೆ ನಮ್ಮನ ಬಾಕಿದ ಆರ್ಟಿಸ್ಟ್ಲು ನಮ್ಮ ಕುಡ್ಲಾಗ ಬೈತಿಂತ ಸೂರಜ್ ಆದಿಪ್ಪಡು ನಮ್ಮ ರಾಕಿ ಬತ್ತಿತ್ತೆ ಅನೀಶ್ ಹಿತೇಶ್ ಅಣ್ಣ ಅಕ್ಲು ಪೂರ ಡ್ರಾಮಾ ಮಲ್ತಿತ್ತೇರು
ಒಂಜಿ 4-5 ವರ್ಷ ಡ್ರಾಮಾ ಪಿದೇಡ್ ಮಲ್ತಿ ಬಟ್ ಯಾನ್ ಮಲ್ತಿತ್ತು ಜೋಲ್ಲ ಮಲ್ತಿತ್ತನ ಒಂಜಿ 2-3 ನಾಟಕ ಮಲ್ತಿಪ್ಪೆ ಶೋಸ್ ಎಂಕ ಅವು ಮಸ್ತ್ ಡಿಫಾಲ್ಟ್ ಪಂಡ ಎಫೆಕ್ಟ್ ಆಂಡ್ ಅವ್ಲು ಶೋಸ್ ಹಿಡ್ದೆ ಪಂಡ ಎಂಕ್ ದಾದ ಗೊತ್ತಿತ್ತು ನಾವ್ 4 ವಾರ ಮಲ್ತೇನೆ ಐಡ್ ಬಗ್ಗೆ ಕನ್ನಡ ದಾಲ ಇನ್ಪುಟ್ ಇಜ್ಜಿ ದಾದ ಮಲ್ಪುನ ಅಂದಾದಿತ್ತೇನೆ ಅಟ್ಲೀಸ್ಟ್ ಒಂಜಿ 2 ವರ್ಷ ವರ್ಕ್ ಮಲ್ತಿತ್ತಿರು ನೋಡತಿ ಒಂತಾರ ಮಂಡ ಒಂಜಿ ಕಾನ್ಫಿಡೆಂಟ್ ಸೆಲ್ಫ್ ಕಾನ್ಫಿಡೆಂಟ್ ಉಂದಿಪ್ಪನತೆ ಒಂತಾರ ಒಂಚೂರು ಬಂಗ ಎತ್ತಿನ ಎಂಕೆ ಫೀಲ್ ಆಂಡ್ ಕಲ್ದೋಡು ಮೂಲು ಬಲ್ದೋಡು ಉಂದಾಂಡು ಒಂಚೂರು ಗಟ್ಟಿ ಆತೋಡು ಬಟ್ ಗೊತ್ತಿ ದೇವರನ ಆಶೀರ್ವಾದ ಆಜು ವರ್ಷ ಕುಸಲತ್ತು ಇತ್ತ ಯಾನ್ ಬೇತ ಕಂಪಿನಡಿ ಬೆನ್ಪುನ ಅಂಡಲ್ಲ ಆಜು ವರ್ಷ ಬೆನ್ಪುನ ಅಂಡ ಕುಸಲ ಆಶೀರ್ವಾದ ಗೊತ್ತಿದೆ ಹೋದ ಆಜು ವರ್ಷ ಬೆಂದೆ ಬಾರಿ ಆಯ್ತ ಬಗ್ಗೆ ಹೆಮ್ಮೆ ಉಂಟು ದಾನ ಸಪೋರ್ಟ್ ಇಜ್ಜಂದೆ ಬೋಯತ್ತ ಬಂಡ ಮೂಲು ಇತ್ತೆ ಕಾಲೇಜ್ ಬ್ರಾಂಡ್ ಐದು ಬೊಕ್ಕ ಇರೆಗ್ ತುಳು ಡ್ರಾಮಾ ಅಂತ ಪಂಡದ ಟೀಮ್ಡು ಅಂಡ ವರ್ಕ್ ಮಲ್ತೆ ಅವೇ ವರ್ಕ್ ಮಲ್ಪರ ನಮ್ಮ ಲಹರಿದ ಎಕಡೆ ಪಾತೇರಿ ಲಹರಿದ ಇಟ್ಟು ಅಕ್ಲೆಲ್ಲ ಎತ್ತಿರ ಮಣಿ ಅಣ್ಣೆ ಪನ್ನಿ ರೆಫರ್ ಮಾಡಿ ಇಂಚ ಪೋಪನ ಪಂಡದು ಎಂಕ್ ಟೀಮ್ದ ಪದ ಗೊತ್ತಿಜ್ಜಿ ಬಟ್ ಕಿಶೋರ್ ಅಣ್ಣ ಪಂಡ ಉಳ್ಳ ಮಂಜುರೇ ಮುಳ್ಳಿರ ಪ್ರಕಾಶ್ ಅಣ್ಣನ ಆತು ಪರಿಚಯ ಇತ್ತಿಜ್ಜಿ ಬಟ್ ಯಾನ್ ಡ್ರಾಮಾ ತೂದಿತ್ತು ಇಂಚ ತೋಜಾದ ಪಂದಿತ್ತೀರಿ ಬೊಕ್ಕ ಬತ್ತೇನೆ ಯಾನ್ ಅವ್ಲ ಒಂದೇ ರೂಟುಡು ಬೇಲೆ ಮಲ್ತೊಂದಿತ್ತೇನೆ ಬೈಕ್ ಕಂಪಡಿ ಸುರತ್ಕಲ್ ಬೊಕ್ಕ ಮೂಡು ಬದ್ರಿಡು ಮಾರ್ಕೆಟಿಂಗ್ ವರ್ಕ್ ಮಲ್ತೊಂತೆ ಪಾರ್ಲೆ ಆಗ್ರೋ ಕಂಪ್ನಿ ಈ ಸಾಫ್ಟ್ ಡ್ರಿಂಕ್ಸ್ದ ಬರ್ಮನತೆ ಫ್ರೂಟಿ ಫಿಜ್ ಪುರ ಐಟಿ ಜಿಯೋ ಅದು ವರ್ಕ್ ಮಲ್ತೊಂತೆ ಪಂಡ ಸ್ಟಾರ್ಟಿಂಗ್ ಆಲ್ಮೋಸ್ಟ್ ಅಂಗಡಿ ಪೋಪುನೇ ಬೇಲೆ ಬಟ್ ಬ್ರ್ಯಾಂಡ್ ಹೆಡ್ ಇತ್ತು ನಾವು ಯಾನು 1 ವರ್ಷ ಎಕ್ಸ್ಟ್ರಾ ಬೇರೆ ಮಲ್ತೊಂಡು ಹಿಂಗೆ ಪೋಸ್ಟಿಂಗ್ ಪೂರ ಆಯ್ತು ಸೊ ಐಟ್ ವರ್ಕ್ ಮಲ್ಪನಾಗ ಯಾನು ನೆಕ್ ಲಹರಿಗೆ ಬರ್ತೀನಿ ಒಂಜೇ ವಾರ ಬೈಯ ಕೆಲಸ ಮುಗಿತು ಬರೋಂದಿತ್ತೇನೆ ಸೀದಾ ಅಡೆಗೆ ಅಂದು ಅವು ಒಂಜಿ ಬೊಕ್ಕ ಪಿದೇಡಿಂಚ ನಾಟಕ ಬಂದೆ ಬೆದ್ರದಂಚಿಂಚ ಲೋಕಲ್ ಟೀಮ್ ನಟ ಒಂಜಿ ರಡ್ಡು ಅವೇ ಎನ್ನ ಎಕ್ಸ್ಪೀರಿಯನ್ಸ್ ನಾಟಕ ತಗೊಂಡು ಅವೇ ಒಂಜೇ ನಾಟಕನ ಮೂಜಿ ಸಲ ಮಲ್ದೆ ಕಥೆಯರು ಬರೆಪಿರು ಬಂದು ಐಡ್ದು ಒಂಜಿ ಊರುಡು ಒಂಜಿ ಎಲ್ಲಿಯ ಡ್ರಾಮಾ ಮಲ್ತಿತ್ತೆ ಐಟ್ಲ ಎಲ್ಲಿಯರು ಒಂಜಿ ಸೀನ್ ಬತ್ತು ಪೋಪುನ ಆತ ಎಕ್ಸ್ಬೇಕು ಅದು ಆಲಿಂಚಿ ಬೊಕ್ಕ ಕಾಲೇಜಿನ ಮಲ್ದನ ಬಲೆದಲ್ಲಿ ಪಲೆ ಬತ್ತಿತ್ತಾರ ಬಲೆದಲ್ಲಿ ಪಲೆ ಬೈಚಿ ಬಲೆ ಬೊಕ್ಕೊಂಜಿ ಎಕ್ಸ್ಪೀರಿಯನ್ಸ್ ಪಂಡ ಸ್ಟ್ಯಾಂಡ್ ಅಪ್ ಕಾಮಿಡಿ ಬತ್ತಿತ್ತೆ ಹೆಂಗೆ ಸ್ಟ್ಯಾಂಡ್ ಅಪ್ ಕಾಮಿಡಿದ ಗಂಧಗಾಳಿ ಗೊತ್ತಿತ್ತು ಮರ್ಲು ಸೇಮ್ ನಮ್ಮನ ಲಹರಿದ ಟೀಮ್ಗೆ ಜಾಯ್ನ್ ಆಪುನ ಟೈಮ್ ಒಂದೇ ಸ್ಟುಡಿಯೋ ನೆಟೇನೆ ಪರ್ಫಾರ್ಮೆನ್ಸ್ ಕೊಟ್ಟು ನೆಟ್ಟೇನೆ ಹೊರ್ತು ನಾನು ಅಂತ ಫಸ್ಟ್ ರೌಂಡ್ ಪಾಸ್ ಆದ ಸೆಕೆಂಡ್ ರೌಂಡ್ಗೆ ಬತ್ತಿತ್ತೆ ಸೆಕೆಂಡ್ ರೌಂಡ್ಲ ಮೂಲ ಆದಿ ಬೊಕ್ಕ ಕಾಮಿಡಿಗೆ ರೆಡಿ ಇನ್ನು ಪೂರ ಅರ್ಧಂಬರ್ಧನೇ ಆತರ್ಜಿ ಬಟ್ ಈಗ ಇಡೀಗ್ಲ ಬರ್ತಾರೆ ಮುಲ್ತರದ போய் ಅಂದಿ 2 ಎಪಿಸೋಡ್ ಫಸ್ಟ್ ಎಪಿಸೋಡ್ಲ ಸೆಕೆಂಡ್ ಎಪಿಸೋಡ್ಲ ಸೆಕೆಂಡ್ ಎಪಿಸೋಡ್ ನಮ್ಮ ಟಿವಿ ನಂಟು ಉಂಡು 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 ಅವೇ ನಂಟು ಐದು ಮುಂಬುಲ ಬೈಜಿ ಐದು ಬಕ್ಕಿನಿಯೇ ಬರ್ಪುನು ಅವೇ ಸ್ಟ್ಯಾಂಡ್ ಅಪ್ ಕಾಮಿಡಿ ಬರ್ತಿತ್ತು ಐಟೊಂಜಿ ವೈರಲ್ ಆದಿತ್ತು ಮಾರಿ ಯಾನೊಂಜಿ ದಾದನ ಎನ್ನ ರಿಯಲ್ ಲೈಫ್ ಎಕ್ಸ್ಪೀರಿಯನ್ಸ್ ಬಂದಿತ್ತು ಸ್ಟ್ಯಾಂಡ್ ಅಪ್ ಕಾಮಿಡಿ ದಾದ ಇಂಕ ಗಂಧ ಗಾಳಿ ಗೊತ್ತಿಜ್ಜಿ ದಾದನ ಪಂದಿತ್ತು ಒಂಜಿ ಕಡ್ಲೆಟ್ ದ ಕಾನ್ಸೆಪ್ಟ್ ಕಡ್ಲೆಟ್ ಇತ್ತದ ಫ್ಯಾಷನ್ ಪನ್ಪೆರ್ತ ಮೋನೆಗ್ ಮೂಲ ಆಡಿಷನ್ ಇತ್ತು ನೆಕ್ ಶೋ ಒಂದು ಫಸ್ಟ್ ರೌಂಡ್ ಇತ್ತು ನಮ್ಮ ಮೂಲ ಆಡಿಷನ್ ಓಲ ಪಿದೆ ಇತ್ತು ನೆನ್ಪು ಫಸ್ಟ್ ರೌಂಡ್ ಮೂಲ ಇತ್ತು ಅವು ಮಲ್ತದು ಅವಲ 2 ರೌಂಡ್ ಬೊಕ್ಕ ಕೂಡ ಹಂಚಿ ಟೋಟಲ್ ಮುಲ್ಲ ಆದ ಅಂತ ಬೈದಾರ ನಮ್ಮಟಿಗೆ ಬೈದಾರ ಈರು ಬರೋದಿಲ್ಲ ಅಂಚಿನ ಬರ್ನಾಗಲ್ಲ ಬರೋದಿಲ್ಲ ಬಲೆ ತಲೆ ಬಲದ ಒಂಜಿ ಬರೋದಿತ್ತು ಬೊಕ್ಕ ಇತ್ತೆ ಬೊಕ್ಕ ಒಂಜಿ ಅಕ್ಕಲನೊಟ್ಟಿಗೆ ಬರೋದಿತ್ತು ಯಾರು ನಮ್ಮ ಇತ್ತೆ ಪೂರ ಕಡೆ ಬರ್ತದೆ ದಿನೇಶ್ ಅಣ್ಣನ ಅಕ್ಕಲನೊಟ್ಟಿಗೆ ಬರ ಇತ್ತೆ ಕಡೆ ಒಂತೆ ಬರುತ್ತಿರೋದು ಬ್ಯಾಂಕ್ ದಕ್ಕಲ್ ನೋಡಿ ಪೂರ ಈರೆ ಬೋರ್ಡ್ ಪೂರ ಅದು ಬ್ಯಾಂಕ್ ದಕ್ಕಲಿಕ್ಕೆ ಲೋನ್ ಪೂರ ಕಡೆ ಅಂಚೆತ್ತ ನೆಡ್ಡಿ ಅಟ್ಲೀಸ್ಟ್ ಇಯರ್ ಫೋನ್ ಅಂತ ನಾಲ್ಕು ಮಾಡ್ತಾರೆ ಸರ್ ಓಲರ್ ಸರ್ ಎಂಚುಲರ್ ಸರ್ ಕಾಸು ಕಟ್ಲೆ ಸರ್ ಸುರುಕು ಮಾತ್ರ ಸರ್ ಬೊಕೆಜ್ಜ ಅವು ನನ್ನ ಹಿಂಗೆ ಎಕ್ಸ್ಪೀರಿಯನ್ಸ್ ಆವು ಅಲ್ಲ ಎಲ್ಲ ಲೋನ್ ಮಲ್ಪರ ಶುರು ಮಲ್ದೆ ಇತ್ತ ಸರ್ ಪನ್ಪೀರಿ ಸರ್ ಬಲೆ ನಾವು ಕೊರ್ನಾಗ ಸರ್ ಪನ್ಪೀರಿ ಪಿರದೆ ತೊಂದಾಗ ವೀರೆ ಬರೋಡಿತ್ತೆ ಎಂಬಕ್ಕೆ ಲೌಡ್ ಸ್ಪೀಕರ್ ತಿಪ್ಪೆ ಅಂಚ ಅನುಭವ ತೊಂದರೆ ಮರ್ಯಾದಕ್ಕೆ ಆಪುಣ ಅವು ಅಂದು ಅವು ನಮಕ್ಕೊಂಜಿ ಎಂಕ್ಲ ಒಂಜಿ 2-3 ವರ್ಷಡು ಒಂಜಿ 2 ತಿಂಗಳು ಇಲ್ಲ ಜಪ್ಪರ ತಿಕ್ಕೊಂಡು ಅದೇ ದಾಯ ಸುಲ್ಲು ಅನ್ಪನಾತಿ ಅಂದು ಆರ್ಟಿಸ್ಟ್ನಾಗ ಲೈಫ್ ಅಂಚನೆ ಕಷ್ಟ ಸುಖ 3 ದಿನದ ಸಂತೆ ನಗು ನಗುತ್ತಾ ಬಾಳಬೇಕು ಅಂತ ಎಕ್ಸ್ಪೀರಿಯನ್ಸ್ ಎಕ್ಸ್ಪೀರಿಯನ್ಸ್ ಅಂಚ ಸೊ ಐದು ಬೊಕ್ಕ ಇರ್ನ ಕಾಲೇಜ್ ಆಯ್ ಕೂಡಲೇ ಜಾಬ್ಗೂ ಸೇರ್ಯಾರ ಅಂದು ಯಾನು ಅಕೌಂಟ್ಸ್ ಬೇರೆ ಮಾಡ್ಕೊಡೋದು ಭಾರಿ ಆಸೆ ಇತ್ತು ಇಂಟ್ರೆಸ್ಟ್ ಇತ್ತು ಅಕೌಂಟ್ಸ್ ವರ್ಕ್ ಮಾಡ್ಕೊಡೋದು ಒಂಜಿ ತಿಂಗಳು ನಾಡ ನಾಡ ಒಂಜಿ ವರ್ಷ ನಾಡೊಂದೇ ಕುಲ್ಲುಡು ಬೇರೆ ಗಂಡಲ್ಲಿ ಪೋಯಿ ಪಂಡೆ ಇತ್ತನ ಈಕ್ ಒಂದು ಮಾರ್ಕೆಟಿಂಗ್ ಜಾಬ್ ಈಕ್ ಬೋರ್ಡು ಬನ ಒಂತೀರು ನಾನು ಡಿಗ್ರಿ ಆದಿತ್ತನ ಗೊತ್ತಿತ್ತು ಸೊ ಜಾಯ್ನ್ ಅಲ್ಲೇ ಪಂಡಿರು ಬ್ಯಾಂಗ್ಳೂರು ಇಂಟರ್ವ್ಯೂ ಕೊಡೋದು ಜಾಯ್ನ್ ಆಯ್ಯ ಬಟ್ ಐಟ್ಲ ಖುಷಿ ಉಂಡು ಯಾನು
ಮಾತ ಕೆಲಸ ಇಂಟ್ರೆಸ್ಟ್ ದೆತ್ತೊಂಜಿ ಮಾರ್ಕೆಟಿಂಗ್ ಕೆಲಸ ಎಂಕ್ ಪತ್ತಿನ ಐಟ್ ಬಾರಿ ಎಡ್ಡೆ ವರ್ಕ್ ಮಲ್ತದೆ ಎಂಕ್ ಇತ್ತೆಲ್ಲ ಪನ್ಪೇನೆ ಸುರತ್ಕಲ್ದ ರೂಟ್ ದಾಗ್ಲ ಬರ ಈರ್ ಮಲ್ತಿನ ಮಾರ್ಕೆಟಿಂಗ್ ಬಂಡ ಮಾತಾಡ್ಲ ಗೊತ್ತಿನ ಟಾರ್ಗೆಟ್ ಇಪ್ಪುಂಡು ರೀಚ್ ಆವಡು ಅವು ಬಾರಿ ಕಿರಿಕಿರಿ ನಾವಿನ್ ಪೂರ ಮಲ್ತೊಂತೆ ಬಾರಿ ಇಂಟ್ರೆಸ್ಟ್ ಮಲ್ತೊಂತೆ ಸೊ 2 ವರ್ಷ ಐಟ್ ಬೇಲೆ ಮಲ್ತೆ ಮೂಲು ಸುರತ್ಕಲ್ ಬ್ರಾಂಚ್ ಒಂಜಿ ಕೊರ್ಪೇರೆ ಬೆದ್ರ ಬ್ರಾಂಚ್ ಕೊರ್ಪೇರೆ ಅಂಗಡಿ ಪೋದು ಪನ್ಪುಣ ಎಂಕ್ಲ ಪ್ರಾಡಕ್ಟ್ ಇಂಚೊಂಡು ತುಲೇದಲ್ಲಿ ಪ್ರಾಡಕ್ಟ್ ಬಗ್ಗೆ ಆಲ್ರೆಡಿ ಡೀಟೇಲ್ಸ್ ಗೊತ್ತಿಪ್ಪುಂಡು ಬಟ್ ಬೇತೆ ಪನ್ಪುಂಡು ಬಾಕಿದಾಗ್ಲ ಕಾಂಪಿಟೇಷನ್ದ ಆಕ್ಲ ಪೂರ ನೆಗೆಟಿವ್ ಪಂಡದು ಎಂಗ್ಲ ಒಂಚೂರು ದೆತ್ತೊಲ್ನಿ ಅವು ಎಂಗ್ ಕಮ್ಯುನಿಕೇಷನ್ ಆ್ಯಕ್ಚುಲಿ ಅವು ಒಂಜಿ ಎಡ್ಡೆ ಆ್ಯಂಡ್ ಒಂಜಿ ಪ್ರಾಡಕ್ಟ್ನ ಮಾರ್ಕೆಟಿಂಗ್ ಎಂಚ ಮಲ್ಪೊಲಿ ಪಂಡದು ಇತ್ತದ ನಮ್ಮನ ಸೋಷಿಯಲ್ ಮೀಡಿಯಾದಲ್ಲ ಮಾರ್ಕೆಟಿಂಗ್ ಗೊತ್ತುಂಡದೆ ಒಂಜಿ ಪಿಕ್ಚರ್ ಆವಡಂಡ ಅಥವಾ ಒಂಜಿ ಬ್ರ್ಯಾಂಡ್ ಪ್ರಮೋಷನ್ ಮಲ್ಪುರ ಹಿಂಗೆ ಕಲ್ಪಡ್ದು ಒಂಚೂರು ನಾಲೆಜ್ ಉಂಡು ಇತ್ತೆಲ್ಲ ಓಡಲ್ಲ ಬ್ರ್ಯಾಂಡ್ ಪ್ರಮೋಷನ್ ಎಂಕ ಸಜೆಷನ್ ಪೂರ ದೆತ್ತೊಂಡು ಬೇರೆ ಮಾರ್ಕೆಟಿಂಗ್ದ ವಿಷಯ ಸಿನಿಮಾ ಪ್ರಮೋಷನ್ದ ದಾದ ಸ್ಟ್ರಾಟಜಿ ಎಂಚ ಮಾರ್ಕೆಟ್ ಸ್ಟಡಿ ಮಲ್ಪೊಲಿ ಪಂಡದು ಇತ್ತೆಲ್ಲ ಕೇನ್ ಬೇಕು ಸೊ ಒಲ್ತು ಬತ್ತಿನ ಬಂಡ ಐಡ್ದ ಹತ್ರ ಬತ್ತಿನ ಒಂಚೂರು ಒಂಜಿ ಮಾರ್ಕೆಟ್ ಒಂಜಿ ಪ್ರಾಡಕ್ಟ್ ಸೇಮ್ ಇತ್ತೆ ಅವನ ಪಿಕ್ಚರ್ ಆಡು ದಾಲಾಡ ಒಂಜಿ ಪ್ರಾಡಕ್ಟ್ ಇದೆ ಅವ್ರು ಇಂಚ ಸೇಲ್ ಮಲ್ಪೊಲಿ ಏರೆಗೆ ಮಲ್ಪೊಲಿ ಒಲ್ಪ ಮಲ್ಪೊಡಿ ವಾ ಟೈಮಿಗೆ ಮಲ್ಪೊಡಿ ಇಂಚಿನ ಟೈಮಿಗೆ ಮಲ್ಪೊಡಿ ಅವು ಪೂರ ಐತ ಬಗ್ಗೆ ಒಂಚೂರು ಗೊತ್ತುಂಟು ಒಯ್ದ ಹತ್ರ ಬಂಡ ಐಡ್ದ ಹತ್ರ 2 ವರ್ಷ ಎಕ್ಸ್ಪೀರಿಯನ್ಸ್ ಕೂಡ ಯಾನು ಅವೇ 2 ವರ್ಷ ಆಗಿ ಕೂಡ ಲಂಚ್ ಪೋಯೆ ನಾವು ಜಿಕ್ ಪೋನಾಗ ಎಂಕ್ ಆ್ಯಕ್ಚುಲಿ ಐಟೇ ಆಫರ್ ಬತ್ತುಂಡು ಏಜ್ ಮಾಪ ನೆಕ್ಸ್ಟ್ ಪೋಸ್ಟ್ ಅವು 6 ಮಂತ್ ಅನ್ನಾಗ ಕೂಡ ಈ ಬರ್ಪನ ಅಣ್ಣ ಕೂಡ ನೆಕ್ಸ್ಟ್ RJ ಮಾಪುನ ಅಂತ ಫೋನ್ ಬತ್ತಿನ ಬರ್ಪನ ಅಂಚ ಬಂದು ಸೊ ಇಟ್ಲ ಇತ್ತದ ಎಡ್ಡೆ ಗ್ರೋತ್ ಇತ್ತದ ಎಂಕ್ ಒಂಜೇ ಕಂಪನಿ ಬೇಲೆ ಆಲ್ದೆ ಬೊಕ್ಕ ಇಟ್ಲ ಇಚ್ಚಿ ಇರು ಸ್ಕೂಲ್ ಟೈಮ್ ಕಾಲೇಜ್ ಟೈಮ್ ಜೋರ ಪಾಪ ನಾವು ಯಾನು ಮಸ್ತ್ ಪಾಪಿ ಅಂಚನ ಸ್ಪೋರ್ಟ್ಸ್ ಇತ್ತೆ ಬೊಕ್ಕ ಕಲ್ಚರಲ್ ಇತ್ತು ಅಂಚೆ ಅದು ಪುದರ್ ಗೊತ್ತಿತ್ತು ಈ ಗಲಾಟೆ ಬೊಕ್ಕ ಲೂಟಿ ಅವ್ರಿಜ್ ಬಂಡ ಅಮ್ಮನ ಹುಡುಗಿ ಈ ಒಂಜಿ ಮಾರ್ಕ್ ದೆತ್ತಿನೈಕಿ ಚಟಪಟ ನಾಯಿಗೆ ಹಾಕ್ಲಿಕ್ಕೆ ಹಾಕೊಂತೀವಿ ನಾನು ಲೂಟಿ ಬರ ಮಾತ್ರ ಇಲ್ಲದ ಪಿದೇ ಬಾಡುದು ಅಂಚೆ ಜೋರಿತ್ತೇನೆ ಇಂಚಾಯ್ ಜಿಂಡ ಓರ್ಲಿತ್ತಿದೆ ನಾನು ಅಂದ ಇಲ್ಲ ಅಪ್ಪಮ್ಮೆ ಪೆಟ್ಟುಪಾಡು ನೆಕ್ಕದಲ್ಲ ಬೇಜಾರು ಮಲ್ಪ ಲೆಕ್ಕಿಚ್ಚು ಇತ್ತದ ಜೋಕ್ಲ ಮೇನ್ ದಾಲೆ ಗೊತ್ತನೆ ಫಾಲ್ಟ್ ಇತ್ತೆ ನಮ್ಮ ಅದು ಯಾನ್ ಪನ್ಪುನು ಯಾನ್ಲ ಒಂಜಿ ಶಿಕ್ಷಕೆ ಪನ್ಪುನು ಜೋಕ್ಲೆಗ್ ಒಂಚೂರು ನೆರಿ ಕೂಡ್ಲೆ ನಮ್ಮ ನೆರ್ಪುಜ ಜೋಕ್ಲೆಗ್ ಮಸ್ತ್ ಕೊಂಡಟಾಡು ಸಾಂಕು ಬಾರಿ ಒಂಜಿ ಪೆಟ್ಟುಪಾಡು ಜೇರಿ ಜೋಕ್ಲೆಗ್ ಪಕ್ಕ ಗೊತ್ತುಪ್ಪುಂಡು ಅಪ್ಪೆಲ್ಲ ಪೆಟ್ಟುಪಾಡು ಜೇರಿ ಪಪ್ಪಾಡ ಬಣ್ಣ ಪೆಟ್ಟುಪಾಡು ಜೇರಿ ಬಾರಿ ಕೊಂಡಾಟ ಇತ್ತೆ ಉಪ್ಪುನ ಒಂಜಿ 2 ಜೋಕುಲು ಒಂಜಿ ಜೋಕುಲು ಪುರ ಒಂಜಿ ಬಾಲೆ ಪುರ ಉಪ್ಪುನು ಹಾಕು ಜೇರಿ ಬಾರಿ ಕೊಂಡಾಟದು ಅವು ಓಲ್ ಎಫೆಕ್ಟ್ ಆಪುಂಡು ಗೊತ್ತಂಡೆ ಜೋಕುಲು ಏಪಾಂಡಲ್ಲ ಮಲ್ಲ ಇಬ್ಬಕ್ಕೆ ಒಂಚೂರು ತಪ್ಪು ಮಲ್ಪುನಾಗ ಅಪ್ಪ ಮನಕ್ಕಲ್ಲಿ ನೆರಿ ಕೂಡ್ಲೆ ಅಕ್ಕಳೇನು ಮಲ್ಲ ಮಲ್ಪೇರು ವಿಷಯ ಇತ್ತೆ ಬೇತೆ ರೀತಿನೇ ಪೋಪುಂಡು ಡಿಪ್ರೆಷನ್ ಪೋಪುಂದಾನೆ ಅಕ್ಕಳು ಕೋಪ ತೋಚ್ಪೊಂದಾನೆ ಹೊರನೆ ಕೋಪ ಬರ್ಪುಂದಾನೆ ಅಂಚಿನ ಪೂರ ಯಾನ್ ತೂತೆ ಜೋಕ್ಲೆಂಗ್ ಮಸ್ತ್ ಕೈತಲ್ಲ ಇಜ್ಜಿ ಯಾನ್ ಎಂಕ್ದಾದ ಎಕ್ಸ್ಪೀರಿಯನ್ಸ್ ಏನು ಗೊತ್ತಡೆ ಬುದ್ಧಿ ತಿರಿಬೇಕ ನಮಕ್ ಇಂಟೆನ್ಷನ್ ಗೊತ್ತಿತ್ತು ನೆನ್ನೋಡು ಇತ್ತೆ ಅವ್ರಿ ಟೀಚರ್ ಹಿಂಗೆ ಬತ್ತ ಹಾಕ್ಯಾರನ ಯಾನ್ ಎನ್ನುಂತೆ ಅಂದ ಅದನ್ನ ತಪ್ಪಲ್ತಂಡೇ ಹಾಕಿನಾರ ಎನ್ನುಂತೆ ಒಕ್ಕ ನೆಕ್ಸ್ಟ್ ಮಲ್ಪರ ಪೋಡಿ ಅಂತೆ ಇತ್ತೆ ಅವು ಪುರ ಇಜ್ಜಿ ಕೊಡಂಜಿ ಏತ್ ಪೆಟ್ಟು ಜಾಸ್ತಿ ಹಾಕೊಂತಾರ ಆ ಟೀಚರ್ ನಕ್ಲಿ ನಮಕ್ ಇತ್ತೆಲ್ಲ ಮೋಕೆ ಜಾಸ್ತಿ ಅಂದ್ ಕರೆಕ್ಟ್ ಸರಿ ಕರೆಕ್ಟ್ ನಮ್ಮ ಕೋಡಿಗೆಲ್ಲ ಅಂಚನೆ ಯಾನ್ ಯಾಕಂದ್ರೆ ಸುಳ್ಳಿತ ಟೀಚರ್ ಪುದರ್ದಿತ್ತಲ್ಲ 6 ವಾನ ಮನೆ ಹಾಕು ಅಂತೀರಿ ಬಟ್ ಇತ್ತೆಲ್ಲ 6 ನೆನ್ಪು ನಮ್ಮರುಂಡು ಪಾತೆರು ರಂಚಪುರ ಅವೊಂಜಿ ಬಾರಿ ಮೋಕೆ ಇತ್ತದ ಜೋಕ್ಲೆ ಒಂಜಿ ಪೆಟ್ಟು ಪಾಡಿಕೊಳ್ಳೆ ಬೊಕ್ಕ ಎನಿಮಿ ಮಾತ್ರ ಬೊಕ್ಕ ತೂಪುಜೇರು ಅವು ಇಲ್ಲದಕ್ಲೆ ಪೂರ ಐತೆ ಮಂಜು ಸರ್ ಪೆಟ್ಟು ಪಾಡಿ ಪಂಡಿ ಕೂಡಲೇ ಇಲ್ಲ ಪಾಪ ಎನ್ನ ಪೇರೆಂಟ್ಸ್ ನಕ್ಲೆ ಎನ್ನ ಜೋಕ್ಲ ಪೇರೆಂಟ್ಸ್ ಹಾಕಿದ ಅಂಚ ಮಲ್ತಿಚೇರಿ ಬಾರಿ ಇತ್ತೆಲ್ಲ ಮೋಕೆ ಉಂಟು ಅಂಚ ಪತ್ತ ಹೈಸ್ಕೂಲ್ಗೆ ಇತ್ತು ಹೈಸ್ಕೂಲ್ ಮಂತ್ ಹಾಕದಾರಿ ಇಲ್ಲ ಪಂಡ ಪಂಡ ಆ ಫೇಸ್ ತೂತಿಜಿ ಇರ್ನು ಎನ್ನ ಕಾಮಿಡಿ ಸ್ಟೂಡೆಂಟ್ ನಕ್ಲೆ ಕೇಳಲೆ ಮಂಜು ಸರ್ ಇಂಚ ಅಂದ್ ಅಕ್ಲ ರಪ್ಪ ಅಂತ ಭಯಂಕರ ಜೋರ ಅಂದೆ ದಾಯ ಗೊತ್ತುಂಡೆ ದುಮ್ನಾನಿ ಜ್ಯೋತಿಡ್ ಪಿಕ್ಚರ್ ಜ್ಯೋತಿದ ತೀರ್ಥ ಎನ್ನ ಸ್ಕೂಲ್ ಒಂದು ಈರ್ನ ರಾಮಕೃಷ್ಣ ನಡೀತದೆ ಅದು ಹೂ ಪಿಕ್ಚರ್ ಪೂರ ಬೇತನ ಅತಿ ಈರ್ನ ಎನ್ನ ಸಕ್ಕ ಅನ್ನಪ್ಪ ಪೂರ ಮೂವಿ ಜ್ಯೋತಿ ರಿಲೀಸ್ ಆಪುನ್ ಅವಳು ದೀಪ ಪತ್ತದ ಏನ್ ಕ್ಲಾಸ್ಗೆ ಬರ್ಪುನ್ ಮೂಲು ಅವಳಲ್ಲಿ ಪೋಸ್ಟರ್ ಮಾಸ್ನ ಪೋಸ್ಟರ್ ಅವಳಲ್ಲಿ ಅರ್ಥ ಅಂಡಿ ಏನ್ ಇಂಚ ಪಾಠ ಮಲ್ಪಡಿ ನನ್ನ ಎನ್ನಲೆಗೆ ಆಗಲೇ ಕಾಮಿಡಿ ಮಲ್ತ ತೆಲಿಕೆ ಬರದ ಪೂಡಿಗೆ ನಾವು ಕಾಮಿಡಿ ಮಲ್ಪೆ ಪಾಠ ಮಲ್ಪನ ಕಾಮಿಡಿ ಮಲ್ಪೆ ಬಟ್ ಸಿನಿಮಾ ತುನಾಗ ಎಂಚ ಎನ್ನೇರು ಜೋಕುಲೊಂಜಿ ಸಿನಿಮಾ ತುದು ಮನದಾನಿ ಅವು ಡೈಲಾಗ್ ಉಪ್ಪುಂಡು ಕಾಲೇಜ್ದ ಪುರ ಮುಕ್ಕುಲ್ನ ಸ್ಟೂಡೆಂಟ್ ನಕಲ್ ಪುರ ಮಿತ್ತಡೆ ಪಾಸ್ ಅನ್ನ ಪುರ ಬೊಬ್ಬೆ ಬಾಡುದು ಮಾನವರೇ ಬೊಬ್ಬೆ ಬಾಡುದು
ఎక్కసగద టైం నేను టీచ్ మంది ఉంది ಅವಳು ಹೆಂಗೆ ಎತ್ತಿ ಬಂಗಾಯ್ದ ಬಂಡ ಯಾನ್ ಸೀರಿಯಸ್ ಬೊಕ್ಕಲ ಸೀರಿಯಸ್ ಇಡ್ಬೋದು నువ్వు తెలిపారు నీ చేయడాలి జోకుడు అవే యాన్ ఇక్కడ పని డైలాగ్ లేతుంది గంగాధర పడినాక ఐసబార్ದು ಬೇರಡು ಐಸಬಾರ್ದು. ನಮ್ಮ ಲಿವರ್ ಫ್ರಿಡ್ಜ್ తీతను ఫ్రెష్ ఫ్రిడ్జ్ తీతను ಬಂಗುಡ ಲೆಕ್ಕ ಯಾನ್ ಆ ಟೈಮುಡು 10th ಟೀಚ್ ಮಂತ್ ಒಂದಿಲ್ಲೆ ಶಬರಿ ರಾಮನ್ ಕಾಪುನ ಕತೆ ಶಬರಿಯು ರಾಮನ ಕಾಯ್ತಾ ಇದ್ದಾಳೆ ರಾಮನ್ ಬರ್ತಾನೆ. ರಾಮನ್ ಬಂದಾಗ ಶಬರಿಯು ತುಂಬಾ ಸಂತೋಷಪಟ್ಟು ಶಬರಿಯು ರಾಮನಲ್ಲಿ ಹೇಳ್ತಾಳೆ ಏನ್ ಪಂಡಿದ್ಯಾ ನಾನು ಪಾಸ್ ಕೊಡ್ತೀನಿ ಅಂಚ ಪಂಡಿ ಕೂಡ್ಲೆ ಊರಿಲ್ಲ ಪಿರ ಹೊಡೆದು ಬಂತೀನಿ ಮಾನವರೇ ಅದು ಡೀಪ್ ಅದು ಪಾಠ ಮಲ್ತೊಂದಲ್ಲಿ ಮಾನವರೇ ಅಂಚಿನ ಪರ ಇತ್ತಂಡು ಅಂಚ ಯಾನ್ ಕ್ಲಾಸ್ ಜೋಕುಲ್ಲ ಕ್ಲೋಸ್ ಇತ್ತೆ ಮಸ್ತ್ ಕ್ಲೋಸ್ ಇತ್ತೆ ಆತೆ ಜೋರ್ ಇತ್ತೆ ಜೋಕುಲ್ ಮೀನ್ ಈತೆ ಈತೆ ನೆಕ್ಸ್ಟ್ ಪರ್ನಗ ಇರ್ ನೆರ್ರಲ್ಲಿ ಜೀರೈತೆ ಅನಿ ಪಂತನ ಐಸ್ಬಾರ್ದು ಹೊರಡು ಸ್ಟ್ರಿಕ್ಟ್ ಆದ್ ಬಂತೆ ಅವ್ ಸುರುಕೆ ಬಂತೆ ಪರ್ಪುನ ತಪ್ಪು ಕೆಲವರು ಪಾರ್ಪೇರ್ ದಾದ ಅನ್ಬರಪುಂಡು ತಪ್ಪು ಅವು ಬೊಕ್ಕ ಸಿನಿಮಾದಲ್ಲಿ ಬಟ್ ರಡ್ ರೋಲ್ಲ ಅವ ಹಿಂಗೆ ಬಾರಿ ಬಂಗ ಉಂಟು ಆ ಟೈಮ್ಡು ಈರ್ನ ಕತೆಗೆ ಎನ್ನ ಕತೆ ಗಮ್ಮತ್ ಹೆಂಗ್ ಖುಷಿಯಾಂಡು ದೇವಂಡ ಇರನ ಯಾನ್ ಅಂಚೆ ತೂತೆ ಗೊತ್ತಂಡ ಕಾಮಿಡಿ ಒಂದು ಇರು ಸ್ಕ್ರಿಪ್ಟ್ ನರೇಶನ್ ಮಲ್ಲ ಪ್ರಾಣಿ ಒಂದೊಂದು ಕ್ಯೂರಿಯಾಸಿಟಿ ಎಂಚೆತ್ತುದಾರ ಲೆಕ್ಚರ್ ಆದಿಪ್ಪನಗ ಅಂತಂದು ಅವಳು ಅಂತ ಜೋರಿ ಯಾನು ಡ್ರಾಮಾದವಲ್ಲ ಯಾನು ಇಂಚ ಕಾಮಿಡಿ ಇತ್ತನಲ್ಲ ಅವಳು ಸ್ಕ್ರಿಪ್ಟ್ ಪ್ರಪಾತೊಂದು ಪುನಃ ಒಂಚೂರು ಸ್ಟ್ರಿಕ್ಟ್ ಹೋಗ್ತಾವ ದಾಯ ಗೊತ್ತಂದೆ ಎದುರುದಾಗ ಪನ್ನಾಗ ನಮ್ಮ ಜೋರಿ ಇಜ್ಜಿನಿಂದ ನಾ ಎದೆತೋನು ನಮ್ಮ ಏನು ಅಂಚ ಎಸ್ ಬೆಂಗಳೂರು ಪೋಯಾರು ನಾನು ಮುಲ್ತ ಪೂರ ಮುಗಿಂದು ಪೂರ ಅದು ಬೆಂಗಳೂರು ಶಿಫ್ಟ್ ಆಯ್ರು ಅವು ಬೆಂಗಳೂರು ಶಿಫ್ಟ್ ಆದಾಗ ನಮ್ಮ ಒಟ್ಟಿಗಿತ್ತ ಅಂದು ಅಲ್ತರ ಶಿಫ್ಟ್ ಆಗಿ ಅಂದು ಕುಡ್ಲಾಡ್ದು ಒಂದು ನಾಟಕ ಆಡ್ದು ಸೀದಾ ಇರಂಗೆ ಫೋನ್ ಮಲ್ತಿತ್ತಾರೆ ಯಾನ್ ಇಂಚೆ ಕಾಮಿಡಿ ಕೆಲಾಡಿ ಫೋನ್ದಲ್ಲೇ ಕಿಶೋರ್ ಅಣ್ಣಗೆ ಫಸ್ಟ್ ಮಲ್ತಾ ಹಿಡ್ದಕ್ಕ ಮೋಹನ್ ಸರ್ ಮಾಡ್ದು ಕಿರಾಗಿ ಮಾಡ್ತೀನಿ ಹೌದಾದ ಅನ್ಕೊಂಡು ಕೋಲೆ ಆಲ್ ದಿ ಬೆಸ್ಟ್ ಅನಿಂಜ ಕಡೆ ಪಡೆದು ಬರೀ ನೇಕು ಎನ್ನೆದುರಿಂಚ ಕೊಲ್ಲದು ಚೂರು ಪಾತಾರ ಅತ್ತ ಎಡ್ಡೆ ಗ್ರೋತ್ ತಿಕ್ಕಂಡಿರೆ ಐದೊಕ್ಕ ಬ್ಯಾಂಗ್ಳೂರ್ போய் ಬೊಕ್ಕ ಬ್ಯಾಂಗ್ಳೂರ್ போய் ಬೊಕ್ಕ ಅವೇ ಸೀಸನ್ 3ಗೆ ಸೆಲೆಕ್ಟ್ ಅದು ಅವಳು ಎತ್ತು ಪ್ಲಸ್ ಆಂಡ್ ಬಂದಾಗ ಎಂಕ್ ಆತ ಖಾಲಿ ಬರೆಯೊಂದಿತ್ತು ಯಾನು ಮೂಲೆ ವಾಮಂಜೂರ್ ಸರ್ನದ್ದು ಡೈಲಾಗ್ ಬರೀಪುನು ಒಂದು 4 ನಾಟಕ ರೆಫರೆನ್ಸ್ ಇದು ಸ್ಕಿಟ್ ಮಲ್ತು ಅಂತತೆ ಅವೇನೇ ಒಂಚೂರ್ದು ಇದು ಯಾನೇ ಒಂದು ಸ್ಕ್ರಿಪ್ಟ್ ಬರೆದು ಕೊರಿಯೆ ಆಡಿಷನ್ ಸೆಲೆಕ್ಟ್ ಆಗ್ಬೇಕು ಅಕ್ಲಿ ಬಂದಿರ್ತೀರಿ ಫಸ್ಟ್ ರೌಂಡ್ ಮೆಗಾ ಆಡಿಷನ್ಗೆ ನಿಕ್ಲೊಂದು ಸ್ಕ್ರಿಪ್ಟ್ ಮಾತೆಲ್ಲ ಬರೀತೀರಿ ಏನ ಸ್ಕ್ರಿಪ್ಟ್ಲ ಓಕೆ ಆದಿತ್ತು ಎನ್ನ ಸ್ಕ್ರಿಪ್ಟ್ ಮಾತ್ರ ಓಕೆ ಆಯ್ತು ಐಟಿತ್ತೆಲ್ಲ ಚೋಟು ಮಿಜಾರ ಡೈಲಾಗ್ ಉಂಡು ಒಂಚಿ ಅವೆಲ್ಲ ಮಲ್ಪಾದಿರು ಸೊ ಅವು ಸೆಲೆಕ್ಟ್ ನಂಗೆ ಅವು ಪೂರ ಮಸ್ತ್ ಪ್ಲಸ್ ಆದಿತ್ತು ಎಡ್ಡೆಲ್ಲ ಆದಿತ್ತು ಫಸ್ಟ್ ಮೆಗಾ ಆಡಿಷನ್ ಒಂದು ಅಜ್ಜರ್ನ ಕಾನ್ಸೆಪ್ಟ್ ಮಲ್ತಿತ್ತೇನೆ ಒಂಚೂರು ಹೀಟಿಗೆ ಬೈದಿನ ಅಜ್ಜರ್ನ ಕಾನ್ಸೆಪ್ಟ್ ಮಲ್ತದ್ದು ಹೋಗಿತ್ತೆ ಬಾರ್ ಶೋಕ್ ಬರ್ತಿತ್ತೇನೆ ಮೆಗಾ ಆಡಿಷನ್ ಇವನ್ ರಾಘವೇಂದ್ರ ಹುಣಸೂರ್ಲ ಎಂಕ್ಲೆಗ್ ಸ್ಟೇಜಿಗೆ ಬಾರ ದುಂಬು ಒಂಜಿ 5 ದಿನ ಇಪ್ಪನಾಗ ಒರಿ ಬತ್ತು ತೂಪೀರು ಒಂಜಿ ದಿನ ಎಂಗ್ಲ ಡೈರೆಕ್ಟರ್ ಬರ್ಪೇರು ಮಲ್ಲ ಡೈರೆಕ್ಟರ್ ಬರ್ಪೇರು ನಾನ್ ಫಿಕ್ಷನ್ ಹೆಡ್ ಬರ್ಪೇರು ಮಾಸ್ಟರ್ ಆನಂದ್ ಸರ್ ಬರ್ಪೇರು ಲಾಸ್ಟ್ ದಿನ ರಾಘವೇಂದ್ರ ಹುಣಸೂರು ಬರ್ಪೇರು ಇತ್ತೆ ಬರ್ಪುಜಿರ ದುಂಬರು ಅಂತೀರು ಪಂಡ ಆ ಶೋ ಅಪ್ಪಗ ಆತು ಪೀಕ್ ಹಿಡಿತೀರಿ ಎಡ್ಡೆ ಕ್ವಾಲಿಟಿ ಬರೋ ಇತ್ತೀರಿ ಅಪ್ಪಗ 6 ಬರುವಂತೀರಿ 6 ಸಮೇತ ಬರ್ತದ ಪೂಗರ್ದಿತ್ತೀರಿ ಸ್ಕ್ರಿಪ್ಟ್ ಸೊ ಅವು ಪೂರ ನಮ್ಮನ್ನ ತುಳುತ್ತಾ ಪೂರ ಬರೆದು ಬರದ ಮಿಕ್ಸ್ ಮಾಲ್ತು ಸಜ್ಜಿಗೆ ಹಚ್ಚಿ ಮಾಲ್ತು ಸ್ಕ್ರಿಪ್ಟ್ ಬರೆಪಾರ ಕಾಮಿಡಿ ಕೆಲಾಡಿ ಇದೆ ಎಂಕ್ಲಿ ಕೆಲವೊಂದು ಬರೆಪ ಪಂಡ ಅಕ್ಲಾಗ ಓಕೆ ಆವಡು ಅಕ್ಲ ರೈಟರ್ಸ್ ಇಪ್ಪೇರು ಎಂಗ್ಲಿಗೆ ಒಂಜಿ ಶೋಗೆ ಪಂಡ ಒಂಜಿ 5 ಜನ ರೈಟರ್ಸ್ ಇಪ್ಪೇರು ಅಕ್ಲ ಬೊಕ್ಕ ಸ್ಕಿಟ್ ಬಿಲ್ಡ್ ಮಲ್ಪರು ಮೆಂಟರ್ ಇಪ್ಪೇರು ಅಕ್ಲೆ ಕೊರ್ಪೇರು ಬೊಕ್ಕ ಅಕ್ಲಿ ಕ್ಯಾರೆಕ್ಟರ್ ಸೆಲೆಕ್ಟ್ ಮಲ್ತು ಇಂಚೆ ಮಾಡ್ಬೇರು ಚೇಂಜಸ್ ಏತ್ಲ ಮಲ್ಪ ಎಂಕ್ಲಿ ಐಟು ಕುಡ್ಲದಕ್ಲು ಎಂಚಿನೆಲ್ಲ ಮಲ್ಪೊಲಿ ಆತ ಅಂಚ ಸೊ ಅವು ಮಸ್ತ್ ಹೆಲ್ಪ್ ಆಂಡು ಅವಳು ಫಸ್ಟ್ ಮೆಗಾ ಆಡಿಷನ್ಡೆ ಎಡ್ಡೆ ಮಲ್ತಿತ್ತೆ ಬ್ಯಾಂಗ್ಳೂರ್ದ ಲೈಫ್ ಪೊಸತ್ ಇರೇಗ ಮುಲ್ತುರ್ದು ಜಾಬ್ ಉಡಿತಾರೆ ಜಾಬ್ ಡ್ರಾಮಾ ಮೂಲ ಸ್ಟ್ರಗ್ಲಿಂಗ್ ಪೂರಾಣ ಬ್ಯಾಂಗ್ಳೂರ್ ಇಂಕವೇ ಆ ಸೆತ್ತಿನ ಈಗ ಪೊಸಾತ್ ಬಂಡ ಮಸ್ತ್ ಪೊಸತ್ ಯಾನ್ ಎಕಡೆ ಪನ್ಲೆಕ್ಕ ಬಾಕಿದ ಅಕಡೆ ನಾಟಕ ತೂತೀರಿ ಅಕಡೆ ರೆಸ್ಪಾನ್ಸ್ ಎಂಚಂದ ಗೊತ್ತು ಒಂಜಿ ಸ್ಟೇಜ್ ಒರಿ ಪೊಸತ್ದ ತಿಕ್ಕನಾಗ ಎಂಚೆ ರಿಯಾಕ್ಟ್ ಮಲ್ಪಡು ಗೊತ್ತಿತ್ತು ನೆಂಕ ಅವು ದಾಲ ಗೊತ್ತುಜ್ಜಿ ಖಾಲಿ ಎನ್ನ ಮಂಡಿಡು ನಾಲ ನಾಟಕ ತೂದಿತ್ತು ನಾವು ಮಾತ್ರ ಇತ್ತಿನ ಸ್ಕ್ರಿಪ್ಟ್ ಬರೆದು ಪೋಯ ಫಸ್ಟ್ ಅಪಗ ಸಿಂಗಲ್ ಪರ್ಫಾರ್ಮೆನ್ಸ್ ಫಸ್ಟ್ ಅವು ಪೂರ ಓಕೆ ಸೂಪರ್ ನೆಕ್ಸ್ಟ್ ವೀಕ್ ಕೊರು ಒರಿ ಹಾಸನ್ ದಯವಿಲ್ಲಿ ಒರಿ ಮಂಡ್ಯ ದಯವಿಲ್ಲಿ ಒರಿ ಮೈಸೂರು ದಯವಿಲ್ಲಿ ಆಯಂಜಿ ಪಾತಿರು ಮೆಂಜಿ ಪಾತಿನ ಅರ್ಥನೇ ಒಂದಿಜ್ಜಿ ಅವು ಮಸ್ತ್ ಎಫೆಕ್ಟ್ ಆಂಡ್ ಬಟ್ ತುಳುಟ್ಟೇ ಜಾಸ್ತಿ ಮಲ್ಪಂದಿನಿ ಫುಲ್ ಕನ್ನಡದ ಬರ್ನ ಹೆವಿ ಸ್ಟ್ರೆಸ್ ಅದು ಬೋಡನೆ ಬಿಡ್ತಿತ್ತು ನಂದು ಬಟ್ ಅಲ್ತ ಬಕ್ಕೊಂಜಿ ಚಾನಲ್ ದಾದ ಪ್ಲಸ್ ಪಂಡ ಇರೇಗ ಬೇತ ಊಲ ಮಂಡೆ ಪಾಡ್ರ ಬಿಡ್ಪುಜಿ ಖಾಲಿ ಪರ್ಫಾರ್ಮೆನ್ಸ್ ಮಾತ್ರ ಇರೇಗ ರೂಮ್ದ ವ್ಯವಸ್ಥೆ ಪೂರ ಆಗ್ಲಿ ಕೊರ್ಪೇರು ಫುಡ್ಡು ಎತ್ತು ಬೋಡಾತ್ ಫುಡ್ ಎಡೆಡ್ಡೆ ಫುಡ್ಡು
ನಮಗೆ ಸಟ್ಟಾರ ಬಂಗುಂಡು ಅಕ್ಲೆ ಗೆಡ್ಡೆ ಬಿಡ ಮಣ್ಣ ಕುಡ್ಲದ ಫುಡ್ ಪೂರ ಗೊತ್ತಿನ ನಮಗೆ ಮೂಲ್ ತಿಂದಿದ್ದು ಬ್ಯಾಂಗ್ಳೂರ್ದ ಫುಡ್ ವೆಜಸ್ಟಾರ್ ಅವು ಪೂರ ಒಂಚೂರು ಬಂಗಾಂಡು ಬಟ್ ಪರ್ಫಾರ್ಮೆನ್ಸ್ ವಯಸ್ಸಿಗೆ ಈಕ್ಲಕ್ಲು ಇಂಜಿನ ಮಂಡೆ ಬೆಚ್ಚ ಕೊರ್ಪಿಜೆ ಪರ್ಫಾರ್ಮೆನ್ಸ್ ಮಾತ್ರ ಕೂಡ ಬಟ್ ಅವು ಎಂಕ್ ಮಸ್ತ್ ಎಂಚಾಂಡ್ ಬಂಡ ಅವು ಎಕ್ಸ್ಪೀರಿಯನ್ಸ್ ಇಜ್ಜಿ ಬಂಡತೆ ಮುನ್ಪೂರ ಅರ್ಧ ಬುಡ್ದು ಬೈನತ್ತೆ ಮಸ್ತ್ ಬಂಗಾಂಡು ಒಂಜಿ ಅಂಡಲರ ಒಂಜಿ ರಡ್ಡಿ ತಿಂಗೂಲು ಬಂಗ ಬತ್ತು ಮಲ್ತೆ ನೋಡ ದಾದ ಉಂಡು ಸ್ಟಫ್ ಉಳ್ಳಾಡು ಪೂರ ದಾದ ಪೂರ ಮಲ್ತೆ ಪೂರ ಪಾಳೆ ಮಲ್ತೆ ಬೊಕ್ಕ ಆಯ್ಜಿ ಬೊಕ್ಕ ಇಡೀ ಶೋಡ್ ಎಂಕೆ ಫೀಲ್ ಆಂಡು ಯಾನು ಹೈಲೈಟೇ ಆವರೇನೆ ಆಯ್ಜಿ ಒಂಜಿ 6 months ಶೋ ಮಲ್ತಾರೆ ಒಂಜಿ 3 ತಿಂಗೂಲು ಎಡ್ಡೆ ಮಲ್ತದೆ ಬಂಡ ಏನಡ ದಾದ ಒಂದು 200% ಮಲ್ತದೆ ನೆಕ್ಸ್ಟ್ ಮಲ್ಪುಡು ಪನ್ನಾಗ ಏನಡ ಇಜ್ಜಿ ಏನಡ ದಾಲ ಇತ್ತು ತೇನ್ ಮಲ್ಪುನ ಅವು ಬಾರಿ ಬಂಗಾಂಡು ಎಂಕ್ ನೆಕ್ಸ್ಟ್ 3 months ಬಟ್ ಲಾಸ್ಟ್ ಮುಟ್ಟಲಿತ್ತು ಫೈನಲಿಸ್ಟ್ ಅದು ಪೂರ ಇತ್ತಿದ್ದು ಬೊಕ್ಕ ಚಾನಲ್ದ ಗೊತ್ತಿನತೆ ಇಂಚ ಕಂಟೆಂಟ್ ಮಲ್ತದ ಜನಕ್ಲೆ ಕೈತಲ್ ಆದಿತ್ತೆ ಜನಕ್ಲೆ ಒಂಜಿ ಶೋ ಮಲ್ಪುನ ಮಲ್ಲ ವಿಷಯ ಐತೆ ಶೋ ಮಲ್ತದು ಅಟ್ ಜನಕ್ಲೆಗ್ ಗುರ್ತ ದಿಕ್ಕುನ ಬಾರಿ ಮಲ್ಲ ವಿಷಯ ಶೋ ಸುಮಾರು ಎಂಕಲ್ ಐತೆ ಕಾಮಿಡಿ ಆರ್ಟಿಸ್ಟ್ನಕ್ಲೆ ಸುಮಾರು ಬೇತೆ ಬೇತೆ ಕಾಂಪಿಟೇಷನ್ ಚಾನಲ್ ಎಂಕ್ಲ ಚಾನಲ್ ಸೇರ್ನನೆ ಕಾಮಿಡಿ ಶೋ ತಕ್ಲೆ 150 ಜನ ಉಲ್ಲ 150 ಜನ ಪುದರ್ಕೆಂಡ ಎಂಕೆ ಗೊತ್ತಿಜ್ಜಿ ಏರಿಯರನ್ ಪನೋಲಿನ ಬಟ್ ಪನ್ಪುನ ಅಂಚಿತ್ನ ಕೆಲವು ಪುದರ್ಡಿ ಯಾನ್ಲ ಉಲ್ಲ ಐತೆ ಸೊಡೆ ಮುಟ್ಟೈತದೆ ಫಸ್ಟಿಗೆ ಮಸ್ತ್ ಬಂಗಣ 6 months ಇನ್ಕಮ್ ಇಜ್ಜಿ ಚಾನಲ್ ಫಸ್ಟ್ ಬಂದ್ಬೇರ ಬ್ರ್ಯಾಂಡ್ ಐತೆ ಒಂಜಿ ಕರ್ನಾಟಕ ಮಲ್ಲ ಬ್ರ್ಯಾಂಡ್ ಸೊ ನಿಕ್ಲಿಗೆ ಒಂಜಿ ಫೇಮ್ ಕೊರ್ಪ ಪೋಯಿ ಕೂಡ್ಲೆ ಆಪುಜಿ ಅವು ಪೋಯಿ ಬೊಕ್ಕ ಗೊತ್ತೈನಿ ಚಾನಲ್ ಪೋಯಿ ಕೂಡ್ಲೆ ಪುದರ ಬರ್ಪುನ ಇಡ್ದೊಕ್ಕ ಬಂಗ ಬಾತು ಅದು ಚೂರ ಅಂಚಿ ಸ್ಟ್ರಗಲ್ ಮಾಡ್ತು ಬೊಕ್ಕ ನಮ್ಮೊಟ್ಟಿಗೆ ಇಪ್ಪುನ ಜವನೇರಿ ಇತ್ತೆ ರಾಕೇಶ್ ಇಪ್ಪಡು ಬೊಕ್ಕ ಸೂರಜ್ ಸೀನಿಯರ್ಸ್ ಅಕ್ಲೆ ಬರೋಂತೀರಿ ಅಕ್ಲೆ ಒಂಚೂರು ಇನ್ಪುಟ್ಸ್ ಕೂಡ ಎಡ್ಡ ಕೊರೋಂತೀರಿ ಚಾಕ್ಲೆ ಒಂಚೂರು ಗೊತ್ತಿತ್ತೇನೆ ಎಕ್ಸ್ಪೀರಿಯನ್ಸ್ ಇತ್ತೇನೆ ಅದೇ ಇಂಜಿನ ದಾದ ಮಲ್ಪೋಡು ಒಂದು ಪುರ ಬಂದಿತ್ತೇರಿ ಐಡ್ದೊಕ್ಕ ಲಾಕ್ಡೌನ್ ಆಂಡು ಐಡ್ದೊಕ್ಕ ಇರೇಗ ಅವಳು ನಮ್ಮ ಕುಡ್ಲದಕ್ಲ ಫ್ರೆಂಡ್ ಸರ್ಕಲ್ ಒಂದು ಬಿಲ್ಡ್ ಆಂಡ ಅಂದಂದಿ ಎಂಕ್ ವಿಶ್ವಶೆಟ್ಟಿ ಆರ್ಲ ಎಂಗ್ಲ ಸೀಸನ್ ಇತ್ತು ನಾರಿ ಬೊಕ್ಕ ಎಂಕ್ಲ ವೇಣುಡು ಅಂಚಿರ್ತಿ ಪುಣ್ಣಿತ್ತು ದಿವಿ ಆಲ ಸೇಮ್ ಲೆಕ್ಕನ ಎಕ್ಸ್ಪೀರಿಯನ್ಸ್ ದಾಲಿತ್ತಿಜಿ ಇಂಚೆನೆ ಕಾಲೇಜ್ ಸ್ಕೂಲ್ ಡ್ಯಾನ್ಸ್ ಮಾಡ್ತಾ ಸೆಲೆಕ್ಟ್ ಆಯ್ನಿ ಬೊಕ್ಕ ನಮ್ಮ ರಾಕೇಶ್ ಪೂಜಾರಿ ಉಡುಪಿದ ರಾಶಂ ತೀರಿರ ಆಯೆ ಗುರ್ತಾಯಿ ಐದು ಎಂಗ್ಲ ಸೀಸನ್ ಎಂಕ್ಲಿ 3-4 ಜನ ಇತ್ತನ ಕುಡ್ಲದಕ್ಲಿ ಸೊ ಅವೊಂಜಿ ಗಟ್ಟಿ ಇತ್ತಿನಿ ಅವಲ ವಿಶ್ವಂಡ್ ಎಂಕ್ ನೆಕ್ಸ್ಟ್ ಲೆವೆಲ್ ಕನೆಕ್ಟ್ ಆದಿತ್ತೀರಿ ದಾಪಂಡ ಎನ್ನ ಕಾಲೇಜ್ ಒಂಜಿ 2 ಡ್ರಾಮಾ ಕಲ್ಪಾರ ಬತ್ತಿತ್ತೀರಿ ಎಂಕ್ಲ ರೆಗ್ಲ ವೇವ್ ಲೆಂತ್ ಸೂಪರ್ ಮ್ಯಾಚ್ ಅವಂತುನು ಆ ವಿಷಯ ಎಂಗ್ಲಾಗ ಸೀಸನ್ 3 ಗೊತ್ತಿಜ್ಜಿ ಎಂಕ್ಲ ವೇವ್ ಲೆಂತ್ ಎಡ್ಡೆ ಮ್ಯಾಚ್ ಹಾಕೊಂಡು ಇತ್ತ ತೂರೆ ನಮ್ಮ ಕೆಲವು ಕಾಂಬಿನೇಷನ್ಸ್ ಇಪ್ಪುಂಡು ಎಡ್ಡೆ ಕಾಂಬಿನೇಷನ್ಸ್ ಎಂಗ್ಲಾಗ ವಿಷಯನೇ ಗೊತ್ತಿಜ್ಜಿ ಎಂಗ್ಲಾಗ ಲಾಕ್ಟ ನಾಯಕ ಕುಡಂಜಿ ಶೋ ಮಲ್ತೀರಿ ಆ ಶೋಡು ಟೀಮ್ ವೈಸ್ ಮಲ್ತೀರಿ ಟೀಮ್ ವಿಶ್ವನ ಟೀಮ್ಗೆ ಪಾಡೀರಿ ಆ ಚಾಂಪಿಯನ್ಶಿಪ್ ಎಂಕಲ್ ಮಲ್ತಿನ ಸ್ಕಿಟ್ ಸ್ಕಿಟ್ಲ ಸೂಪರ್ ಎಡ್ಡೆ ವೈರಲ್ ಎಡ್ಡೆ ಬುದರ ಕಂದು ಕೊಡ್ತೀನಿ ಎಂಗ್ಲ ಅಪ್ಪ ಗೊತ್ತಲ್ಲ ನಮ್ಮ ಕಾಂಬಿನೇಷನ್ ಎಡ್ಡೆ ಉಂಡು ನಮ್ಮ ವೇವ್ ಲೆಂತ್ ಎಡ್ಡೆ ಉಂಡು ಕಾಮಿಡಿಗೆ ಎಡ್ಡೆ ಮ್ಯಾಚ್ ಹಾಕೊಂಡು ಸ್ಕ್ರಿಪ್ಟ್ಗೆ ಎಡ್ಡೆ ಮ್ಯಾಚ್ ಹಾಕೊಂಡು ಸೊ ತುಲೆ ಗೊತ್ತೇತಿಜಿ ಆರೆಂಗ ಕಲ್ಪಾರ ಬೈದಿನಾರು 2 ವರ್ಷ ಕಲ್ಪಾದಿತ್ತೇರು ನಾಟಕ ಬರ ಕಾಲೇಜ್ ಅವಳು ಪೋದು ಆರ್ನಾತ್ ಉಡ್ದೊಂಜಿ ಎಂಗ್ಲು ಒಂಜಿ ಎಡ್ಡೆ ಕಾಂಬಿನೇಷನ್ ಅದು ಎಡ್ಡೆ ಆ ಸೀಸನ್ ಪೂರ್ತಿ ಎಡ್ಡೆ ಹೈಲೈಟ್ ಆದಿತ್ತು ಎಂಗ್ಲಿ ಮ್ಯಾಂಗ್ಳೂರ್ ತಕ್ಕಲು ಒಂಜಿ ಗ್ರೂಪ್ ತಿಕ್ಕಂಡು ನಿಕ್ಲೆಗ್ ಒಂಜಿ ತಿಕ್ಕಂಡು ಒಂತೆ ಧೈರ್ಯ ತಿಕ್ಕಂಡಿರಿ ಈಗ ನಮ್ಮ ಒಟ್ಟಿಗೆ ಎತ್ತನ ಓಲ್ಲ ಮೀಂದು ಬರೋಲಿ ಎಂಕ ಆತು ಪಿದೇ ಪೋದು ಓಲ್ಲ ಬೇಲೆ ಅಂತ ಒಂದು ಪುರ ಗೊತ್ತಿದ್ದಿ ಪಂಡ ನಾಟಕ ಮಲ್ತಿದ್ದಿ ಪಂಡ ಸೊ ಮೊಗ್ಗುಲು ಬತ್ತಿನ ಮಸ್ತ್ ಹೆಲ್ಪ್ ಆಂಡ್ ಇಂಕ್ ಕಾಂಬಿನೇಷನ್ಸ್ ಪೂರ ಎಡ್ಡೆ ವರ್ಕರ್ ಸ್ಟಾರ್ಟ್ ಆಂಡ್ ಬೊಕ್ಕ ಇರೆಗ್ ಪಿದೇದ ಜನಕುಲು ಎದುರು ನಮಕ್ ಒರ ಮಿಂಗಲಾರ ಉಲೈಪಾರ ಬಾರಿ ಸಟ್ಟ ಆಪುಜಿ ಅಂಚುನ ನಾರ್ಮಲ್ ಏರ್ಲ ಸಟ್ಟ ಆಪುಜಿ ಈ ಫೀಲ್ಡ್ ಬೊಕ್ಕ ರಪ್ಪ ನಮಕ್ ಪೋದು ನಮ್ಮನೇನು ಪಂಡ್ರೆ ಆಪುಂಡ ಆಪುಜಿ ಕರೆಕ್ಟ್ ಯಾನ್ ಸುಮಾರು ಪಂತ ಅಪ್ಪ ಗೊತ್ತಿಜ್ಜದಿ ಅಪ್ಪಗ ಆಕುಲ್ ಬುರ ಬತ್ತು ಪನ್ಪುನಿಂಜ ನಿಕ್ಕು ದಾಲ ಮಂಡೆ ಅನ್ಪುಜಿ ಪಿಕ್ಚರ್ ಯಾನ್ ಚಾನ್ಸ್ ಇತ್ತು ಕೊರ್ಪೆ ನಿಕ್ಕು ಉಂತರ ಪಂಡ ಬ್ಯಾಂಗ್ಳೂರ್ ಪೋದು ಶೋ ಆಂಡು ನೆಕ್ಸ್ಟ್ ದಾದ ನಿಂಗೆ ಪ್ಲಾನ್ ಇಜ್ಜಿ ಅವು ಪುರ ಒಟ್ಟಿಗೆ ಕೋ ಆರ್ಟಿಸ್ಟ್ ಒಟ್ಟಿಗೆ ಬರ ಬಂದ ಪಂಡ ದಾಲ ಮಂಡೆ ಅನ್ಪುಚ್ಚಿ ಅಂಚ ಮಲ್ಪು ಇಂಚ ಎಂಕ್ ಬಾರಿ ಖುಷಿ ಇಂಚಿನ ಜನಕುಲು ಐದು ಅಕ್ಲಿಗೆ ಪಿಕ್ಚರ್ ಇಜ್ಜಿ ಅಕ್ಲೇ ಬ್ಯಾಂಗ್ಳೂರ್ ಇಜ್ಜಿ ಅಂಚ ಅದು ಗೊತ್ತಿಲ್ಲ ಪನ್ಪುನ ನಾಲ ಈ ಊರ್ಲ ಎತ್ತಿನ ಓಲ್ಪಲ ಬದಿಕೋಲಿ ನಮಗೆ ಪೂರ ದಾಲ ಮಂಡೆ ಝೀರೋ ನಾಲೆಜ್ ಬ್ಯಾಂಗ್ಳೂರ್ ಪೋನಾಗ ಇಂಡಸ್ಟ್ರಿ ಪನ್ಪನ ಕನ್ನಡ ಇಂಡಸ್ಟ್ರಿ ಉಂಡುಂದ್ಲ ಅಪಗ ಐ ಕೊಂಚ ಪನ್ಪೇರಂದ್ಲ ಗೊತ್ತಿದ್ದಿಜ್ಜಿ ಎಂಕ್ ಐಕ್ ಪ್ರೊಡ್ಯೂಸರ್ ಇಲ್ಲೇರಿ ಪನ್ಪನ ಪೂರ ವಿಷಯನ ಗೊತ್ತಿದ್ದಿಜ್ಜಿ ಎಂಕ್ ಅಪಗ ಅಪಗ ನಾಟಕ ಅಂದೊಂಜಿ ಗೊತ್ತಿತ್ತು ನಾಟಕ ಮಲ್ಪೋಡು ಇದು ಎಂಟರ್ ಕರ್ನಾಟಕ ಅವ್ಲು ಮುಲ್ ಪೋನಾಗ ಗುರ್ತ ಬತ್ತು ಇರತ್ತೆ ಖುಷಿ ಆಪುಜ ಫಸ್ಟ್ಗೆ ನಮಗೊಂದು ಇಪ್ಪು ಆಕ್ಲು ಗುರ್ತು ಪತ್ತೋಡು ಐದು ಸ್ಟಾರ್ ಪನ್ನೋಡು ಸೆಲೆಬ್ರಿಟಿ ಪನ್ನೋಡು ಇಪ್ಪುಡು ఒక ನಂಟ್ರಲ್ಲಿ ಐದು ಒಕ್ಕ ಈ ಎಕ್ಸ್ಪೀರಿಯನ್ಸ್ ಆಪುನೈತೆ ಒಂದು 5 ವರ್ಷ ಆಗ ಒಂದು 10 ಜೀವನ ಒಂದು ಆಪುಂಡಿ ಗುರುತು ಪತ್ತನ ಹೊತ್ತು ನಮ್ಮನ್ನ ದಾದ ನಾ ಮಲ್ಪೊಡು ಇತ್ತೆ ಇತ್ತು ಎಡ್ಡೆ ನಮ್ಮನ್ನ ತುಳುಟು ಟಾಪ್ ಚಾನಲ್ ಇತ್ತೆ ಇಂಟರ್ವ್ಯೂ ಇದು ಮನ್ನ ಯಾನ್ ಬಲ್ಪಿಗೆ ಯೋಚನೆ ಮಲ್ತೀನಿ ಮತ್ತೆ ಯಾನ್ ಪೋದ್ ದಾದ ಪಾತಿರ್ನು ಬರ ಅಂಚಿನ ದಾದ ಮಲ್ದೆಂದೇನು ಪನ್ಪಿರ ಈ ಟಿವಿ ಶೋಸ್ ದೈ ಅಂಚಿದೆ ಎನ್ನ ಒಂದೊಂಜಿ ಬೇಲೆ ಈರ್ನೊಂದೊಂಜಿ ಬೇಲೆ ಬೇತೆ ಕೂಲಿ ಬೇಲೆ ಅಂತ ಆಗ ಒಂಜಿ ಬೇಲೆ ಅಂಚ ಅಂದು ಎಂಕ್ ಫೀಲ್ ಆಂಡ್ ಫಸ್ಟ್ ಎಂಗ್ಲಿಗೆ ರೆಸ್ಪಾನ್ಸ್ ನೆಕ್ಸ್ಟ್ ಲೆವೆಲ್ ಇತ್ತು ಉತ್ತರ ಕರ್ನಾಟಕ ಪೂರ ಪೋನಗುಂಡತಿ
ನೆಕ್ಸ್ಟ್ ಲೆವೆಲ್ ಇತ್ತೆ ಡಿ ಬಾಸ್ ಪೂರ ಪೋನಾಗ ಎಂಚ ಮಾಡ್ಪಾರ ಅಂಚ ತೂಪೇರು ಎಂಗ್ಲೇನು ಅವನು ನೆಕ್ಸ್ಟ್ ಲೆವೆಲ್ ಎಕ್ಸ್ಪೀರಿಯನ್ಸ್ ಅವಳು ಎಕ್ಸ್ಪೀರಿಯನ್ಸ್ ಆಗ್ಬೋದು ಎಂಗ್ಲೇಗೆ ಸೆಲ್ಫಿ ಅವು ಪೂರ ಮಾಮೂಲಿ ಬಟ್ ಎಕ್ಸ್ಪೆಕ್ಟೇ ಮಲ್ದಿಜಿ ನಾನು ಟಿ ವಿ ಶೋಗೆ ಬತ್ತನ ಸೆಲ್ಫಿ ದತ್ತೊಂದು ಬೇರೆ ಏನೋ ಆ ರೀತಿ ತೂಪೇರೊಂದು ಎಕ್ಸ್ಪೆಕ್ಟೇಷನ್ ಇದ್ದಿದ್ದೆ ಬಟ್ ಅವು ಆದ ಬೋಣು ಜೀವನ ಭಾರಿ ಖುಷಿ ನಾನು ನೆಕ್ಸ್ಟ್ ಬತ್ತಿನಲ್ಲ ಅವು ಆತ ಮಲ್ಲ ನಿನ್ನುಜಿ ದಯ ಬಂದಾಗ ಜೀವನ ನನ್ನೆಲ್ಲ ಉಂಡುದು ಅದನ್ನ ಮಲ್ಪೊಡು ಒಂದೊಂಜಿ ಮೈಂಡ್ ಫಿಕ್ಸ್ ಆತನ ಹಿಡ್ಬೇಕ ರಾಕೇಶ್ ಪೂಜಾರ್ಲಿ ಇರ್ಲ ಒಂಜಿ ಬಾರಿ ಆತ್ಮೀಯರು ಅಂದ್ ಬಟ್ ಮಲ್ಲ ಪ್ರತಿಭೆ ಭಾರಿ ಎಡ್ಡೆ ಪ್ರತಿಭೆ ಶಾರ್ಟ್ ರನ್ ಮಾಡಿ ಮಲ್ಲ ಪುದರ್ ಮಲ್ತೆ ಪಾಪ ಪುದರ್ ಆದ್ ನೆಕ್ಸ್ಟ್ ಲೆವೆಲ್ ಪೋಪನ ಟೈಮ್ ಬಾರಿ ಪುದ ಮಾತ ಓಲ್ಪೋಂಡಲ್ಲ ಪಾಸಿಟಿವ್ ಅದಾಂಡ ಆ ಇಪ್ಪುನ ಇಕ್ಕಲಾಯ ಮಲ್ಪನ ಪರ್ಫಾರ್ಮೆನ್ಸ್ ಆದಿಪ್ಪಡು ಜನ ಅಂಚ ಟೋಟಲ್ ಜನ ಅಂಚ ಅವೇ ಕಾಂತಾರ ಬತ್ತದು ನನ್ನದು ಅದನ್ನ ರಿಲೀಸ್ ಆದ ಶೈನಾ ಹೊಡಿತೀನಿ ದೇವೇರೆಗೆ ಬುರ್ಚೆ ಜಾಸ್ತಿ ಶೈನ್ ಆಪೆಂದು ಎಂಜಿಯರದ ಅನ್ನ ಇಡಬಲ್ಲಮ್ಮ ಅಂಚ ಶೈನ್ ಮಲ್ಪೇರೆ ಅವು ನಿಕ್ಲಿಗ ಇನ್ಸಿಡೆಂಟ್ ಎಂಚ ದೆತೊಂಡ್ರೆ ಆಂಡ ನಿಕ್ಲಿಗೆ ಎಂಕ್ಲು ಬ್ಯಾಂಗ್ಳೂರ್ ಹೊಡಿತ ದಸ್ಕತ್ ಅನಿಶನ್ನ ಸಿನಿಮಾದ ಕನ್ನಡ ರಿಲೀಸ್ದ ಟೈಮು ಅನಿಶನ್ನಕ್ಲು ಪೂರ ಒಟ್ಟಿಗೆ ಎತ್ತೇರಿ ಆಯಲ ಇತ್ತು ದೊಡ್ಡ ಆನಿ ಬಟ್ ಕಾಂತಾರದ ಶೂಟ್ದ ಹತ್ರ 4 ದಿನ ಒಂಜು ವಾರ ನನ್ನ ಬ್ರೇಕ್ ಇಪ್ಪನ ಊರು ಹಿಡಿತೆ ಮಧ್ಯಾಹ್ನ ಫೋನ್ ಮಲ್ದೆ ಇತ್ತೆಲ್ಲ ಉಂಡು ಕಾಲ್ದ ಫೋನ್ ಮಲ್ಪನ ತಾಕಿಜಿ ವೀಡಿಯೋ ಕಾಲ್ಡ ಪಾತೀನಿ ಸುಮಾರು ಯಾನ್ ಆಜು ವರ್ಷಡ್ ಈಗ ಬುರ್ದು ಕುಲ್ಲಿನಿ ಬಂಡೈತೆ ಫ್ಯಾಮಿಲಿ ಅನ್ನ ಮೇಗ್ಗೆನಕ್ಲು ಬುರ್ದು ಕುಲ್ಲಾಗ ಒಂಜಿ ತಿಂಗೊಲ್ದ ಗ್ಯಾಪ್ ಹಾಪಣದು ಈಗ ಎಂಕವು ಫೀಲ್ ಆದಿತ್ತಿರಿ ಅಪ್ಪಾಗ ಮಧ್ಯಾಹ್ನ ನಾನು ವೀಡಿಯೋ ಕಾಲ್ ಮಾಡ್ತೀನಿ ಈಗ ಒಲ್ಲ ಮಾರೆ ಅಂದ್ರೆ ಬ್ಯಾಂಗ್ಳೂರ್ ಇತ್ತೆ ಪಂಡ ಎಂಕ್ಲಿ ದಸ್ಕತ್ ಪ್ರಮೋಷನ್ ಪೂರ ಅದು ರಿಲೀಸ್ ಟೈಮ್ ದುಮ್ಮೂರ ಪೂರ ದೂರ ತಿರ್ಗರ ಪೋಯಿ ಲೆಪ್ಪರ ಫೋನ್ ಮಲ್ತೀನಿ ಆನಿಲ್ಲ ಪಾತಿರ್ನ 5 ಸೆಕೆಂಡ್ ನೆಟ್ವರ್ಕ್ ಇಶ್ಯೂ ಹತ್ರ ಇಂಚ ಪಾತೇನೆ ಅವೇ ಲಾಸ್ಟ್ ಪಾತೇನೆ ಬರ್ಪು ಜನ ಮಾರೆ ಇಜ್ಜಿ ಮಾರೆ ಫಂಕ್ಷನ್ ಉಂಡು ಬೊಕ್ಕ 2 ಫ್ರೆಂಡ್ ನಕ್ಲ ಊರಿಡಿತ್ತೆ ಪಂಜ ಅವೇ ಲಾಸ್ಟ್ ಪಾತಿರ ಆನಿ ಬಯ್ಯಗೆ ಅಂಚಾಯಿ ಮಧ್ಯಾಹ್ನ ಪಾತಿರ್ನಿ ಒಂಜಿ ತಿಂಗೊಳ್ಳ ಮೊನೆ ತೂದು ಪಾತಿರ್ದು ಆನೆ ಮಧ್ಯಾಹ್ನ 10 ಸೆಕೆಂಡ್ 5 ಸೆಕೆಂಡ್ ವೀಡಿಯೋ ಕಾಲ್ ರಾತ್ರಿ 2 ಗಂಟೆಗೆ ಎಂಗ್ಲಿ ಪೂರ ಪ್ರಮೋಷನ್ ಆಕ್ಟಿವಿಟೀಸ್ ಮಲ್ತದ್ದು ಬೊಕ ರಾತ್ರಿ ಬರ್ತದೆ ಚೂರು ಲೇಟ್ ಜವನೇರ್ ಪೂರ ಇಪ್ಪನ ಲೇಟ್ ಆಗ್ಬಿಡದೆ ಜೆತ್ತದು ಯಾನ್ ಲೈಟ್ ಆಫ್ ಮಲ್ತ ಇಂಚ ಜೆಪ್ನ ಲಾಸ್ಟ್ ಒಂಜಿ ಮೊಬೈಲ್ ತೂಪದ ಜೆಪ್ಪುನಾಗ ಇಂಚ ಮೊಬೈಲ್ ತೂನಾಗ ಫ್ರೆಂಡ್ನ ಫೋನ್ ಬತ್ತೀನಿ ಇನ್ಸ್ಟಾಗ್ರಾಮ್ ಬಿಡಿ ಹೆಂಗೆ ಮಸ್ತ್ ವರ್ಷ ಒಂಜಿ ಪರಿಚಯ ರಾಕಿನ ಫ್ರೆಂಡ್ ಎಂಕ್ಲೆ ಫ್ರೆಂಡ್ ಆದಿತ್ತೀರ ಇನ್ಸ್ಟಾಗ್ರಾಮ್ ಉದಯ ಮಲ್ಪಿರು ಬಂಡದು ಕಟ್ ಮಲ್ತೆ ರೆಸ್ಪಾಂಡ್ ಮಲ್ತಿ ಕೂಡ ಬರ್ತೀನಿ ದಾದೊಂದಕ್ಕೆ ಏನಾಗಬನ್ನ ರಾಕಿಗೆ ಇಂಚ ಬೂರ್ದೆ ಪಲ್ಸ್ ರೇಟ್ ಕಮ್ಮಿ ಆತಂಡೆ ಮಂಡೇರು ಆ ರೌಲಿತ್ತೇರು ರಾಕಿನವಲಿ ಒಟ್ಟಿಗೆ ಇತ್ತೇರು ಅಕ್ಲು ಒಂಜಿ ಫಂಕ್ಷನ್ ಪೋದಿತ್ತೇರು ನೈಟ್ ಯಾನ್ ಎರಡಲ್ಲ ಪನ್ಪುಲಗೆ ಇಜ್ಜಿ ದಾದ ವಿಷಯ ನಿಂಕ್ಲೆ ಗೊತ್ತಿಜ್ಜಿ ದಾದ ಮಲ್ಕೊಂಡು ದಾದನ ಲೈಟ್ ಆನ್ ಮಲ್ತು ತನಿಷನ್ ಕೇಳಿರಿ ದಾದನ ಇಂಚಾಗೆ ಈ ನಂಬರ್ ದೆತ್ತೊಂದು ಅಲ್ಲ ಅಂತ ಕೇಳಿರಿ ನಂಬರ್ ದೆತ್ತೊಂದು ಹೆಂಗೆ ಕೈ ಆ ಟೈಮ್ ದಾದ ಅನ್ಬೋದು ಬೊಕ್ಕ ಏರೊಂದು ಕೇಳಿ ತುನಗೆ ಆರಡಲ್ಲ ಕಾಂಟ್ಯಾಕ್ಟ್ ಇತ್ತು ಫೋನ್ ಮಲ್ಪನ ಕೂಡ ಹೆಂಗೆ ಇನ್ಸ್ಟಾಗ್ರಾಮ್ ಆರ್ನ ಕಾಲ್ ಇಂಚ ಆದ ಒಂಜಿ ಮೊಬೈಲ್ ದಕ್ಕದೆ ಅಲ್ಪರ್ದು ಎತ್ತದು ಒಪ್ಪ ದೇವರೇ ರಾತ್ರಿ ಪಿದಾಡ್ಯಾರಲ್ಲ ರಾತ್ರಿ ಪಿದಾಡ್ರಲ್ಲ ಬಾರಿ ಬಂಗಾರಿತ್ತು ಇದು ರಡ್ಡು ಕಾಲಿಗೆ ವಿಷಯ ಗೊತ್ತೇನೆ ಹಿಂಗೆ ಪಿದಾಡಿನ ಜ್ವರ ಮುಟ್ಟ ಎಂಚ ರಿಸೀವ್ ಮಲ್ಪುನಾಗ ಪೂರ ಪಣ ಬಾಕಿದ ಎನ್ನ ಲೈಫ್ ಉಡ್ಲೆ ಎಡ್ಡೆ ಇಂಪಾರ್ಟೆಂಟ್ ವ್ಯಕ್ತಿಲಿ ಪೋತಿರಿತ್ತೆ ಎಣ್ಣೆ ಅರಿವು ಕರಿತೀರಿ ನನ್ನ ಕಸಿನ್ ಅಲ್ಲ ಮಸ್ತ್ ಎಂಗ್ಲಿ ಇಲ್ಲಿ ಹಿಡಿದು ಇಂಚಿತ್ತು ನಕ್ಲ ಯಾರು ಸುಸೈಡ್ ಮಲ್ತೀರಿ ಅವಲ್ಲ ಎಂಗ್ಲಿಗೆ ರಿಸೀವ್ ಮಲ್ತೊಂಡು ರಾತಿಸಿ ಮಸ್ತ್ ಬೋಡನರು ಇವನ್ ಇನ್ನು ದೊಡ್ಡಪ್ಪ ಕಡೆ ಬಂಡೆ ಕೋಮರ ಆರ್ಲ ಮಸ್ತ್ ಎಂಗ್ಲಿಗೆ ಒಂಚರ ಇಡೀ ಫ್ಯಾಮಿಲಿಗೆ ಗುರ್ಕರಿತ್ತಿಲ್ಲ ಎಂಗ್ಲಿ ಒಂಜಿ ಮೈನ್ ಕೈತಿಲ್ಲ ಆರು ಪೋನಾಗಲ್ಲ ಮಸ್ತ್ ಬೇಜಾರು ಬಟ್ ಇಂಬೆ ಪೋನಾಗ ಉಂಡತ್ತೆ ಜೀವನೇ ಪೋಯ್ಲೆಗ ಆತನು ಹೆಂಗೆ ಬೊಡನೆ ಬೊಡ್ಚಿನ ಒಂಜಿ ಡಿಪ್ರೆಷನ್ ಫೀಲ್ ಉಂಡತಿ ಲೈಫ್ ಆ್ಯಕ್ಚುಲಿ ಇರ್ಲ ಎಲ್ಲ ಮಸ್ತ್ ಕ್ಲೋಸ್ ಮಸ್ತ್ ಬಂಡ ಆಡಿಷನ್ ಸೀಸನ್ 2 ಆಡಿಷನ್ ಬಂಡತಿ ಆನಿ ಇತ್ತೆಲ್ಲ ನೆನಪು ನಾನು ರಾಕಿಗೆ ಫಸ್ಟ್ ನನ್ನ ಮನಸ್ಸು ನೆಡ್ತೀನಿ ವಾ ಬ್ಯಾವರ್ಸಿ ಅಂದ್ ಯಾನೇ ನೆಡ್ತೀನಿ ಬಂಡ ಹೆಂಗೆ ಬ್ಯಾಂಗ್ಳೂರ್ದು ಆದಂದೇ ಗೊತ್ತಿಜಿ ಗೊತ್ತಾಂಡೆ ಬಸ್ ಸ್ಟ್ಯಾಂಡ್ ಇಂಚ ಕುಲೋನ್ ನಿಂತು ಓಲ್ ಬಸ್ ದಾದಂದು ಗೊತ್ತಿಜಿ ಊರ್ದಾಕಲಣ್ಣ ದಾದ ಮನ್ಪೇರು ಮಲ್ಲಿ ಪಂಡ ದಾದ ಒಟ್ಟಿಗೆ ಪೋಯಿ ಬಲವನ್ಪೇರು ಹಿಂಗೆ ಸೀದಾ ತೂಯಿನ ಅಂದ ಬಸ್ ಸೀದಾ ಪೋಯ್ನಿ ಎಂಕೋ ಬೆಚ್ಚಾಯಿನ್ ವಾ ಊರ್ದಾಯ ಮಾರ ಬ್ಯಾವರ್ಸಿ ವಿಷಯ ಪಂಡ ಆಗ್ಲ ಹೊಸತ್ತು ಬ್ಯಾಂಗ್ಳೂರ್ ಆಗ ಪೋಕ ಅಂದ ಆದಿತ್ತು ನಾವು ನೆಕ್ಸ್ಟ್ ಗೊತ್ತಾಯಿ ನೆಕ್ಸ್ಟ್ ಕಾಮಿಡಿ ಕಿಲಾಡಿ ಬತ್ತದು ಕ್ಲೋಸ್ ಆಯ್ನಿ ನೆಕ್ಸ್ಟ್ ಲೆವೆಲ್ ದಾದ ಶೇರ್ ಮಲ್ತಂತೆ ಎನ್ನ ಆಯ್ ಮಾತೆಲ್ಲ ಪನ್ಪೇರು ಆಯ್ ನೆಕ್ಸ್ಟ್ ಲೆವೆಲ್ ಆಯ್ ಬುಲ್ತುನ ತೂದು ಯಾನ್ ಆಯ್ ಬುಲ್ತುನ ಸಮೇತ ತೂತೆ ಬುಲ್ತುನ ಸಮ ವಿಕ್ ವಿಷಯಕ್ಕೆ ಬುಲ್ತದೆ ಒಂಜಿ ದಿನ ಏರು ಜನ್ಮ ಮಂಡೆ ಹಾಕೊಂಡು ಬುಲ್ತು ಅಂತೆ ಅವೇನು ಸಮೇತ ತೂತೆ ಆತು ಕ್ಲೋಸ್ ಇತ್ತೆ ಎನ್ನ ಡ್ರೆಸ್ ಆಯ್ ಬಾಡುವಂತೆ ಅನ್ನ ಡ್ರೆಸ್ ಯಾನ್ ಬಾಡುವಂತೆ ನೆಕ್ಸ್ಟ್ ಲೆವೆಲ್ ಅವು ದೇವರ ಸುಮಾರು ಜನ ಎಡ್ಡೆ ಕೊಡ್ತಾರೆ ಇಟ್ಟು ದಾಲ ಇಜ್ಜಿ ಮಸ್ತ್ ಎಡ್ಡೆ ಅಂದ್ರೆ ಕೊರ್ದಿತ್ತು ನೈಟ್ ದೆತ್ತೊಂದು ಬಿಡಿಯೋದು ಅಂಚ ಫೀಲ್ ಆದಿತ್ತು ಬೇತೆ ಲೈಫ್ ಡಿಪ್ರೆಷನ್ ಅವು ಪೂರಾಗ ಏನಿತ್ತೈತೆ
ಯಾನ್ ತುಯಿನಿ ಆನೆ ವಿಷಯ ಆಯ್ ತೀರ್ದು ಒಂಜು ವಾರ ಮೂಲೆ ಕುಡ್ಲದ ರೂಮ್ ಎಂಗ್ಲ ಫ್ರೆಂಡ್ ರೂಮ್ ಎಂಗ್ಲ 10-15 ಜನ ಆಯ್ತ ಮಸ್ತ್ ಕ್ಲೋಸ್ ಫುಲ್ ಇಂಚ ಕ್ಲೋಂದು ಒಂಜು ವಾರ ಇಡೀ ದಿನ ಬುಲ್ಪುರೇನ ಮಂಡ ಇಂಜಿ ನಾನು ದಿನ ಬರೋಣ ಅವೇ ಮಂಡಿಡ ಪಾರನೆ ಗೇಮಿಸಿ ಆತು ಕ್ಲೋಸ್ ಇತ್ತೆ ఆయన ఫ్రెండ్స్ ఫ్రెండ్ సర్కిల్ మస్తు కమ్మి ఏమన్నా 4 జన ఫ్రెండ్స్ నాకు ఉల్లేరు ఊరు 4-5 జన అక్కలు పుట్టిన ఏర్లు ఇచ్చారు ఏర్ మండే ఫ్యామిలీ ఫ్రెండ్స్లు ఇచ్చి భారీ కమ్మి ఇంబాగ్ క్లోజ్ ఫ్రెండ్స్ 45 జನ ಫ್ರೆಂಡ್ಸ್ ನಾಕ್ಲಿ ಇಪ್ಪೇರು ಕ್ಲೋಸ್ ಫ್ರೆಂಡ್ಸ್ ಇಪ್ಪಾರು ಅವೇ 45 ಜನ ಐಟ್ ಒಂಜಿ 30 ಜನಲ್ಲ ಇಂಕ ಪರಿಚಯ ಮಲ್ಪಾದಿ 30 ಜನಲ ದೇವರ ಕನ್ನಕ್ಲಿ ಅವು ಪೂರ ಅನ್ಎಕ್ಸ್ಪೆಕ್ಟೆಡ್ ಗೊತ್ತಾನೆ ಲೈಫ್ ಡೇ ಫ್ರೆಂಡ್ಸ್ ಇಜ್ಜನ್ನಕ್ಲಿ ಇತ್ತೆ ಓಲ್ ಪೊಂಡಲ ಉಡುಪಿಗೆ ಪೋಂಡಲ ಫ್ರೆಂಡ್ ನಕ್ಲಿ ಕುಡ್ಲಾಗ ಪೋಂಡಲ ಫ್ರೆಂಡ್ ನಕ್ಲಿ ಬ್ಯಾಂಗ್ಳೂರು ಪೋಂಡಲ ಹುಬ್ಳಿಗೆ ಪೋಂಡಲ ಫ್ರೆಂಡ್ ನಕ್ಲಿ ಎನ್ನ ಫ್ರೆಂಡ್ ಅತ್ತ ಆನ ಫ್ರೆಂಡ್ ನಕ್ಲಿ ಹೆಂಗೆ ಕ್ಲೋಸ್ ಆಗ್ತಾನೆ ದೇವಿರ್ಲಕ್ಕನ್ನ ನರಮಣಿ ಆನ ಫ್ರೆಂಡ್ ನಕ್ಲಿ ಸೊ ಆ ಇಂಚೆಪ್ಪಡು నేను ಕರೆಕ್ಟ್ ನೆಕ್ಸ್ಟ್ ಲೆವೆಲ್ ಏಪ್ಪಲ್ಲ ಒಂಜಿ ಇತ್ತು ದೂಡು ಅಂತ ಸಮಯ ಇತ್ತು ದೂಡು ಅಟ್ಲೀಸ್ಟ್ ಲಾಸ್ಟ್ ಡೆಡ್ ಬಾಡಿ ಬಂದಾಗ ಅವಳು ಸೇರ್ನ ಜನ ಅಂತೂ ನಾ ಗೊತ್ತಾಪನು ಬಟ್ ಇಂಚಿನ ದೇವರಿಗಿತ್ತ ನಮ್ಮೆಲ್ಲ ಬಂದ್ಪನದು ಊರನ್ನು ಇಲ್ಲಡೆ ಆಗ ಚಿತ್ತಾರ ಅವಾರ್ಡ್ಸ್ ಪೂರ ಬರ್ತಾನೆ ಭಾರಿ ಖುಷಿ ಆದಿತ್ತು ಆಯ್ ಪೂರ ಇತ್ತು ನಾನೊಂದು ಡ್ರೀಮ್ ಇತ್ತಿಂದಿ ಎಂಚ ಪನೊಂದಿತ್ತು ಬಣ್ಣ ಪ್ರವೀಣ ಕಾಂತಾರ ರಿಲೀಸ್ ದ ಟೈಮ್ಡು ಕಾರ್ಡ್ ಬೋರ್ಡ್ ಎನ್ನ ಕಾರ್ ದೆತ್ತೊಂದು ಬ್ಯಾನಿ ಆಗ ಡ್ರೈವಿಂಗ್ ಗೊತ್ತಿತ್ತು ಬಟ್ ಸ್ಟಡಿ ಇತ್ತು ಈ ಬೇಗ ಡ್ರೈವಿಂಗ್ ಕಲ್ಪೋಡು ಕಾರ್ ದೆತ್ತು ಒಟ್ಟಿಗೆ ಥಿಯೇಟರ್ ವಿಸಿಟ್ ಬೋಡು ಬ್ಯಾಂಗ್ಳೂರ್ ಒಂಜಿ ಫ್ಲ್ಯಾಟ್ ನಮ್ಮನೆ ತಿಂಗಳ ರೆಂಟ್ಗೆ ಬರೀ ಪುನಃ ಅವಳು ನಮ್ಮನೆ ಫ್ಲ್ಯಾಟ್ ನಮ್ಮನೆ ಇಪ್ಪಡು ಪುರ ಪನದಿತ್ತೆ ಅವು ಒಂಜಿ ಪುರ ದುಂಬ ನಾರ್ಮಲ್ ಇತ್ತೆ ಪನ್ಪುಲಗೆ ನಾವು ಇತ್ತೆ ಬುರಿ ಬಂಜಿ ಬಿಸತ್ ಬೇಡಲಾಗ ಅವು ಪೂರ ಶೇ ಪೂರ ಆತು 100% ಆತು 100% ಆತು ಆ ಊರ್ಲಿ ಇಪ್ಪಡು ಇತ್ತು ನಾ ಇತ್ತೆ ಎಂಗ್ಲೇ ಕೊಂಚ ಧೈರ್ಯ ಇತ್ತೆ ತೂಲೆ ನಮ್ಮ ಎನಕ್ಲೆ ಟೀಮ್ ಮಾಡಿ ಒಂಜಿ ಏರಾನ್ಲ ಶೈನ್ ಆಪೇರ್ಡ ನಮಕ್ ಒಂಜಿ ಖುಷಿ ಯಾನ್ಲ ಏನ ಬೇರಿಯ ಪೂರಿ ಏನ ಬುಡಾಯ ಬಂಪನ ಅವು ಪೂರ ಹೆಂಗೆ ಮಸ್ತ್ ಆಸೆ ಇತ್ತೆ ಏತ್ತಾಂಡಲ್ಲ ಒಂಜಿ ಅಣ್ಣೆಲ್ಲ ಕೆತ್ತನೆ ಅಣ್ಣೆ ಒಂಜಿ ಕಾಸು ಮಲ್ತೆ ಪುದರ್ ಮಲ್ತೆ ಬಂದಾಗ ಖಂಡಿತ ಒಂದು ಪೋಪೇನೆ ಅವು ಪೂರ ಭಾರಿ ಆಸೆ ಇತ್ತು ನಾಯಕಲ ಆಸೆ ಇತ್ತು ಎಂಕಂತ ಯಾನ್ ಆಡ ಏಪಲ ಪನವಂತೆ ಬೇಗ ಆಲ ಮಾಡಿ ಬೇಗ ಪಿಕ್ಚರ್ ರಿಲೀಸ್ ಆಡು ಕಾಂತಾರದ ಒಂಜಿ ಶೂಟ್ ಆಗಿ ಬೈಯಡು ಪತ್ತು ಪನವಂತೆ ಅಂಚಾಣ ಬರ ಇಂಚ ರಿಷಬ್ ಶೆಟ್ರ್ ಅಂಚ ಬಂದಿರು ಒಕ್ಕ ಸನಿಲನ್ನ ಇಂಚ ಫಂಡಿರು ಪಡ ಪನ್ನಾಗ ಹೆಂಗು ಖುಷಿ ಪಿಕ್ಚರ್ ನೆಕ್ಸ್ಟ್ ಹಿಟ್ ಆಪನು ನೆಕ್ಸ್ಟ್ ಹಿಟ್ ರಾಕಿ ನೆಕ್ಸ್ಟ್ ಆಪರ್ಚುನಿಟಿ ಬೊಕ್ಕ ಎಂಕಲ ಬೇಲ ಅಂಚ ಬರ ನೆಕ್ಸ್ಟ್ ಲೆವೆಲ್ ಬರ ಅನ್ನೋದಿತ್ತು ಎಸ್ ಸಿನಿಮಾ ಸಿನಿಮಾ ಸ್ಟಾರ್ಟಿಂಗ್ ಸಿನಿಮಾ ಕನ್ನಡ ಸಿನಿಮಾಸ್ ಆಲ್ಮೋಸ್ಟ್ ಯಾನ್ ತುಳುಟ್ಟು ಮಲ್ಪನ ಭಾರಿ ಆಸೆ ಚೂರು ಪೋಡಿಗೆಲ್ಲ ಪಂಡ ಅಕ್ಕಲೊಟ್ಟಿಗೆ ಬರ ಮಲ್ದಿಜ್ಜದ ಆಯ್ತು ಅಕ್ಕಲೊಟ್ಟಿಗೆ ಬರ ಮಲ್ಪಡೊಂದು ಆಸೆ ಬಟ್ ಕಸರತ್ತು ಒಂಜಿ ವೆಬ್ ಸೀರೀಸ್ದ ಮಲ್ತಿತ್ತು ಅವು ಎಂಕ್ಲ ಲಾಕ್ಡೌನ್ ಟೈಮ್ ಎಂಕ್ಲ ಅನಿಶನ್ನ ಟೀಮ್ನಾಗ ಸೇರಿದು ಮಲ್ತೀನಿ ಕನ್ನಡ ಸಿನಿಮಾವು ಪಂಡ ಕಮಲ್ ಶ್ರೀದೇವಿಯಿಂದ ಮಲ್ತೆ ಒಂಜಿ ಕಿಶೋರ್ ಸರ್ನೊಟ್ಟಿಗೆ ಅವು ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಕಿಶೋರ್ ಸರ್ ನಮ್ಮ ಕಾಂತಾರ ಫಸ್ಟ್ ಫಾರೆಸ್ಟ್ ಆಫೀಸರ್ ಆರ್ನೊಟ್ಟಿಗೆ ಎಡ್ಡೆ ಸಿನಿಮಾದ ಬೊಕ್ಕ ರಮೇಶ್ ಇಂದ್ರ ಸರ್ ಲಿತ್ತೆ ರೈಟ್ ಅಕ್ಕನೊಟ್ಟಿಗೆ ಸ್ಕ್ರೀನ್ ಶೇರ್ ಮಲ್ತದ ಬರೀ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಅವು ಬೊಕ್ಕ ಇತ್ತೆ ಫಸ್ಟ್ ಲವ್ ಗುರು ಒಂದು ಸಿನಿಮಾ ನೆಕ್ಸ್ಟ್ ರಿಲೀಸ್ ಆವರುಂಡು ಹಿಡ್ದು ಬೊಕ್ಕ ಮಂಡ್ಯ ಹೈದ ಅಂದು ಮಲ್ತ ಅವ್ರು ರಿಲೀಸ್ ಆತಂಡೆ ಹಿಡ್ದು ಬೊಕ್ಕ ಕ್ಲಾಂತ ಅಂದು ಮಲ್ತಿತ್ತು ಅವಳು ರಿಲೀಸ್ ಆತಂಡೆ ಹಿಡ್ದು ಬೊಕ್ಕ ಮುರನಿ ಅಜಯ್ ರಾವ್ ಸರ್ನೊಟ್ಟಿಗೆ ಪ್ರೊಡಕ್ಷನ್ ನಂಬರ್ 1 ಅಂದು ಮಲ್ತೆ ಒಂಜಿ 10-16 ಸಿನಿಮಾ ಒಂದುಂಡು ಬೊಕ್ಕ ಮಂಗಳ ಅಂದು ಶೂಟ್ ಆವೊಂದುಂಡು ಬೊಕ್ಕ ಒಂಜಿ ನಮ್ಮನ ಯಶ್ ಶೆಟ್ಟಿ ಅನ್ನಿರುತ್ತೆ ಆರ್ನೊಟ್ಟಿಗೆ ಪ್ರೊಡಕ್ಷನ್ ನಂಬರ್ 2 ಅಂತ ಒಂದುಂಡು ಬೊಕ್ಕ ಒಂಜಿ ವಾಗ್ರಹ ಅಂದು ಸಿನಿಮಾ 3 ವರ್ಷದಿಂದ ಶೂಟ್ ಆವೊಂದುಂಡು ಐಟಿ ಆನು ಇಜ್ಜದನ ಕಾಶ್ಮೀರ ಪೂರ ಹೋದು ಬತ್ತೆ ಎಡ್ಡೆ ಶೂಟ್ ಮಲ್ತುಂಡು ಎಡ್ಡೆ ಲೊಕೇಶನ್ ಎಡ್ಡೆ ವಿಕ್ರಮ್ ಸರ್ನೊಟ್ಟಿಗೆ ಪಂಡ ಮಲ್ಲ ಫೈಟ್ ಮಾಸ್ಟರ್ ನಕ್ಲ ಅಕ್ಲ ವಿಷಯನಾಗ ತಿರಿದಿತ್ತಿಜಿ ವಿಕ್ರಮ್ ಸರ್ ನಕ್ಲೊಟ್ಟಿಗೆ ಪೂರ ವರ್ಕ್ ಮಲ್ಪರ ಆಪರ್ಚುನಿಟಿ ತಿಕ್ಕದಿನಿ ಸೊ ಸಿನಿಮಾಸ್ ಸುಮಾರು ಮಲ್ತುಂದುಲ್ಲೆ ಆಸೆ ಒಂಜಿ ಎಡ್ಡೆ ಸಿನಿಮಾಡು ಒಂಜಿ ತಿಕ್ಕೊಡು ಒಂದು ಅಡೆಮುಟ್ಟೆ ಎತ್ತೋಡು ಅಂತ ಅತ್ತಿ ಇತ್ತದೆ ಡ್ರೀಮ್ ಒಂಜಿ ಎಡ್ಡೆ ನಮ್ಮನೆ ಟೀಮ್ ಆವಡು ನಮ್ಮನೆ ಒಂಜಿ ಶೋಕದ ಪಿಕ್ಚರ್ ಮಲ್ಪುಡು ಮತ್ತೆ ಎಡ್ಡೆ ಪಿಕ್ಚರ್ ಮಲ್ಪುಡು ಅಂತ ಆಸೆ ಇಪ್ಪು ಸೊ ಪಿಕ್ಚರ್ ಆವೊಂದುಂಡು ನಮ್ಮನ ತುಳುತ್ತಕ್ಲೆ ಎಂಗೆಲ್ಲ ಫ್ರೆಂಡ್ ಅಕ್ಲೆ ಬರೀ ಪಲಕೇಂದ ಈ ಪಿಕ್ಚರ್ ಮಲ್ಪ ಪನ್ಪ ಮಾರೆ ಇಂಚಿ ಬರ್ತೀನಿ ಬಟ್ ಸಿನಿಮಾ ಇಂಡಸ್ಟ್ರಿದ ಕಥೆನೇ ಬೇತಿಂದಕ್ಲೆ ಗೊತ್ತು ಕೆಲವು ಸಿನಿಮಾ ಇಪ್ಪುಂಡು ಖಾಲಿ ಬ್ಯಾಂಗ್ಳೂರು ಮೈಸೂರು ಅಂಚೆ ಮಾತ ಸೀಮಿತ ಇಪ್ಪುಂಡು ಸೊ ಎನ್ನ ಸಿನಿಮಾ ಇಂಚಾಂಡ ಮನ್ನ ಅಂಚಿದೈಕೆ ಸೀಮಿತ ಆಗ್ಬೋದು ಸೊ ಇಂಚಿದಕ್ಲೆ ನಮ್ಮಕ್ಲ ಗೊತ್ತಾವಡು ಪನ್ಪೊಂದು ಜಾಸ್ತಿ ನೆಕ್ಸ್ಟ್ ಬರೋಡು ಎಡ್ಡೆ ಸಿನಿಮಾ ಹತ್ರ ಸೊ ಐಕ್ ವರ್ಕ್ ಮಾಡ್ತು ಒಂದು ಇತ್ತೆ ಆಲ್ ದಿ ಬೆಸ್ಟ್ ಎಡ್ಡೆ ಆವಡು ಥ್ಯಾಂಕ್ ಯು ನಮ್ಮ ಟಿ ವಿ ಬೈದರ್ ನಮ್ಮ ಟಿ ವಿದ ಪ್ಯೂರ್ ಮಸ್ತ್ ವಿತ್ ಮಂಜು ರೈಡ್ ಒಂಜಾತ್ ಮಾತುಕತೆ ಆಂಡ್ ಭಾರಿ ಖುಷಿ ಆಂಡ್ ಎಂಕ್ ಜಾಸ್ತಿ ಖುಷಿ ಉಂಟು ಈರ್ನೊಟ್ಟಿಗೆ ಬಾತಿರ್ದು ಯಾನ್ ಎನ್ನದಿದ್ದೇನೆ ಅಪ್ಪಗ ಟೀಮ್ ಡ್ರಾಮಾ ಪ್ರಾಕ್ಟೀಸ್ ಟೈಮ್ಗಳ ಈರೊಂಚೂರು ಸ್ಟ್ರಿಕ್ಟ್ ಅನ್ಪಡ ಗಮ್ಮತ್ತ ಅಂತಂದು ಜಾಸ್ತಿ ಪಾತ್ರ ಒಂದಿತ್ತೀಜಿ ಇವಾಗ ಪ್ರೋಗ್ರಾಮ್ ಅದಕ್ಕೆ ನಮಸ್ತೆ ನಾ ಎಂಚಿಲ್ಲ ರಂಚಿನ ಬಟ್ ಮನಸ್ಸದ ಕೆಲವೊಂಜಿತ್ತು ನಾಟಕದ ಅದು ಪ್ರಾಕ್ಟೀಸ್ ಅವ್ರು ಸ್ಟ್ರಿಕ್ಟ್ ಬೋರ್ಡು ಯಾನು
ಟೀಚಿಂಗ್ದವ್ರು ಭಯಂಕರ ಸ್ಟ್ರಿಕ್ಟ್ ಅನ್ ಅಂದದೆ ಅಂಚತು ನಾಯಕಲೆ ಯಾನ್ ಜೋರನ್ ಬಂದ್ಬೇರಿ ಯಾನ್ ನಿಜವಾದ ಪಾಪ ಬಜ್ಜಿ ನಾತಿಗೆ ಯಾನಂಡು ಎನ್ನ ಇಲ್ಲದ ಸೋಫ ಅಂಡ್ ಅಂಚಾಯನ್ ಸೋಪಡಿ ಸೋಪಡಿ ಅನುಕೂಲ ಇದು ಖುಷಿ ಎಂಕ್ಲ ಪ್ರಶಾಂತ ನಂಗೆ ಥ್ಯಾಂಕ್ಸ್ ಅಂತ ಅರೆ ಬೊಕ್ಕ ಎಂಗಲ್ನ ಪ್ರವೀಣ್ ಕೊಡು ಮಾಡಲಿ ಅರೆಗ್ಲ ಥ್ಯಾಂಕ್ಸ್ ಪುಚ್ಚೆ ತುಚ್ಚಿದ ಓಕೆ ಒಂದನ್ನು ಮಾತ್ರ ಕ್ಲಿಪ್ ಮಾಡಲಿ ಪುಚ್ಚೆ ತುಚ್ಚಿದ ಏರಿ ಏರಿ ಇನ್ನೊಂದು ಮಾತು ಎಸ್ ಕಡೆ ಕಾದು ಶೋತ ಬಗ್ಗೆ ದಾದ ಪನ್ಪರ್ ನಮ್ಮ ಹೆಜ್ಜಿ ಅವು ಯಾನ್ ಇತ್ತೆ ಪನ್ಲೆ ವಿಷಯನೇ ಬೇತೆ ಕನ್ನಡ ಪೂರ ಇಂಟರ್ವ್ಯೂಸ್ ಕೊಡ್ತೆ ಬಟ್ ನಮ್ಮನ ತುಳುನಾಡದ ಪೂರ ಪಂಡ್ರ ಕೆಲವು ಇಪ್ಪುಣ್ ಗೊತ್ತಾನೆ ಮನಸ್ಸದ ಉಲಾ ಇಪ್ಪುಣಿತೆ ಯಾನ್ ಭೋಜನ ತೂದು ಕಲ್ದನು ಸುಮಾರು ಅವು ಪೂರ ಕನ್ನಡದಾಗಲೇ ಪಂಡ ಅರ್ಥ ಆಪುಜಿ ಸೊ ಐಕ್ ಸೂಕ್ತ ವೇದಿಕೆ ನೆಂಕ್ ಫೀಲ್ ಆಂಡ್ ಬತ್ತಿ ಬಕ್ಕ ಸೊ ಗಮ್ಮತ್ತು ಸೊ ನನಾತ್ ಬೊಕೊಂಜಿ ಎಂಕೊಂಜಿ ನನ್ನಲ್ಲ ಉತ್ಸಾಹ ಇಪ್ಪುಣು ಗೊತ್ತಾಂಡೆ ನನ್ನ ಒಂಚೂರು ಸಾಧನೆ ಮಾಡ್ತಾನೆ ಕೂಡ ಬರ್ಪೆ ಜನಕ್ಲೆ ಒಂಚೂರು ಗೊತ್ತಾವಡು ಪಂಪನ ಸೊ ನಮ್ಮ ಟಿ ವಿದು ಮೂಡ್ದಕ್ಕಲ್ಲ ಯಾನ್ಲ ತೂವೊಂದು ಬೈದಿನಿ ಕೆಲವು ಪ್ರೋಗ್ರಾಮ್ಸ್ ಅವರ ಸೊ ಐಟಿ ಆನ್ಲೈನ್ ಭಾಗಿಯಾಗಿ ಬಂದು ನಾವು ಮಸ್ತ್ ಖುಷಿ ಇತ್ತು ವಿಚಾರ ಒಂಜಿ ಸ್ಟ್ಯಾಂಡಪ್ ಕಾಮಿಡಿದ ಸ್ಟೇಜ್ ಬಂದಿತ್ತು ಅಲ್ಪನೇ ಕುಲ್ದೆ ಬರೀಟ್ ಬೊಕ್ಕಲ ಖುಷಿ ಆದಿಪ್ಪು ಹಿಡ್ದು ಹತ್ರನೇ ಕೊಂಜಿ ಸ್ಟೇಜ್ ಫಿಯರ್ ಪೋಯಿನ ಪೂರ ಅವು ಮೀಡಿಯಾ ಫಸ್ಟೇ ನಾನು ಕ್ಯಾಮರಾ ಫೇಸ್ ಮಲ್ತಿನ ಪಂಡ ಒಂಜಿ ತುಳು ಕನ್ನಡ ಪಿಕ್ಚರ್ಗೆ ಆಡಿಷನ್ ಕೊಡ್ತಾ ಹಿಡ್ದು ಬೊಕ್ಕ ಸ್ಟ್ಯಾಂಡಪ್ ಕಾಮಿಡಿ ಕ್ಯಾಮರಾ ಫೇಸ್ ಮಲ್ತಿನ ಪಂಡ ಸೊ ಅವೇ ಸ್ಟುಡಿಯೋ ಕುಲ್ದಿನಿ ಒಂದು ಆವೊಂದುಂಡು ಸೊ ಮಸ್ತ್ ಖುಷಿ ಎಸ್ ನನ್ನಲಾತು ಮಲಮಲ್ಲ ವೇದಿಕೆ ಟಿಕ್ಕಾಡು ಪ್ರವೀಣ್ ಮಸ್ತ್ ಕನ್ನಡ ಇಂಡಸ್ಟ್ರಿ ಎರಡೆ ಆಫರ್ಸ್ ಬರಡೆ ಮಲ್ಲ ಸಿನಿಮಾ ಮಲ್ಪನು ಒಂಜಿ ಉದ್ದೇಶ ಉಂಡು ಅವು ಪೂರ ಆದ್ ಕೂಡ ಪ್ಯೂರ್ ಮಸ್ತ್ ಇಕ್ಕುಲು ಕೊಡೊಂಜ ಕತೆ ಪನ್ಪಲೆ ಕಾವಡ್ ಖಂಡಿತ ಅಂದ್ರೆ ದೇವರನ್ನ ಆಶೀರ್ವಾದ ಪಡು ಥ್ಯಾಂಕ್ ಯು ಪ್ರವೀಣ್ ಇದು ಬರ್ತು ಪ್ಯೂರ್ ಮಸ್ತ್ ಇದು ಪ್ರವೀಣ್ ಜೈನ್ ಬೆರ್ನ ಒಂಜಿ ಲೈಫ್ ಸ್ಟೋರಿ ಅಂಚನೆ ಒಂಚೂರು ಮಸ್ತಿ ಆಯ್ತು ಒಟ್ಟಿಗೂ ಅವ್ರನ್ನ ಸ್ಟ್ರಗಲ್ ಒಂದು ಪೂರ ನಮ್ಮ ಕೆಬಿಕೋರಿಯ ಇತ್ತೆ ಅರೇನು ಖಾಲಿ ಕಡಪುಡ್ರೆ ಸರಿ ಅಪ್ಪುಜಿ ದಯ ಬಂಡ ತುಳು ಇರು ಬತ್ತಿ ಕೂಡ್ಲೆ ಇಂದು ಇರೇನು ಖಾಲಿ ಕಡಪುಡಿ ಅನ್ನ ನೀರು ಪನ್ ಪರ್ಷನ್ ಇಲ್ಲಲ್ಲಿ ಪೋನ ಗಾಡಿಗೆ ದಾಜಿಪ್ಪು ಒಂದು ಪೂರ ಆತು ಜಿತ್ತು ಮಧ್ಯಾಹ್ನ ಒನಸ ಅವಡು ಪತ್ತೋಡು ಅಮ್ಮ ಒಂದು ಕಾತೊಂದು ಪೇರು ಅಂದು ಅಪ್ಪನಿಗೆ ಈ ರೀತಿ ಪೋನಾಗೆ ಈ ರೀತಿ ಇರು ವೆಜ್ ಅದೇ ವೆಜ್ ಅಂದೆ ದಾದ ಕೊರೊಂದಿದ್ದಾರೆ ಕೋರಿ ಸುಕ್ಕ ಬರೋದಲ್ಲ ಕೊರೊಂದಿದ್ದಾರೆ ಅದು ಸುಕ್ಕ ಕೊರಪುಜೆ ಅದು ಪೊರಿ ಸುಕ್ಕದ ಪುಡಿ ಇದಾದ ನಾವು ಜಂಕ್ ಅಂದ ನೆಟ್ ಕುಂದಾಪುರ ಚಿಕನ್ ಒಂದು ಸ್ಪೆಷಲ್ ಓಕೆ ಅಕಲ್ನ ಚಿಕನ್ ಮಸಾಲ ಮಸಾಲ ಬೆತ್ತ ಮಸಾಲಲು ಉಂಡು ಇರನ್ ನೆಕ್ಕಲ ಪಾಡೋಲಿ ಈ ಜಂಗ್ಲಿ ಬಾರ್ದ ಪಂಡ ಇತ್ತ ಕೋರಿ ರೊಟ್ಟಿನ ಮನ್ಪೀರ್ ಕೋರಿ ರೊಟ್ಟಿಗೆ ತಿಂತೆ ಜಂಗ್ಲಿ ಟೊಮೆಟೊ ಸಾರು ಬಡ್ಲ ತಿಂತ ಬಾರಿ ಖುಷಿ ಕೋರಿ ಇಜ್ಜತ ರೊಟ್ಟಿ ಬಾರಿ ಖುಷಿ ಆಪುಂಡು ಒಂದು ಲಂಚನೆ ಟ್ರೈ ಮಲ್ಪ ಈ ಮಸಾಲನ್ ಪಾಡ್ಲೆ ಖಂಡಿತ ಪಾಡ್ದು ಕೋರಿ ರೊಟ್ಟಿಗೆ ಗಸಿ ಮನ್ಪುಲೆ ನೆಟ್ ಅಂದೆ 100% ಟ್ರೈ ಮಾಡ್ಕೊ ಕೋರಿ ಪಾಡೋಡ್ಚಿ ಟೊಮೆಟೊ ಪಾಡ್ಲೆ ಬಟಾಟೆ ಪಾಡ್ಲೆ ನೀರುಳ್ಳಿ ಪಾಡ್ಲೆ ಖಂಡಿತ ಆಯ್ತು ಒಟ್ಟಿಗೂ ಮನ್ಪುಲೆ ಗಮ್ಮತ್ತು ಒನಸು ಮನ್ಪುಲೆ ಖಂಡಿತ ಥ್ಯಾಂಕ್ ಯು ಸೋ ಮಚ್ ನಾನಾ ಮಸಾಲ ಎಸ್ ಸರ್ ಥ್ಯಾಂಕ್ ಯು ಬತ್ತನೇಕ್ ಪ್ರವೀಣ್ ಥ್ಯಾಂಕ್ ಯು ಸೋ ಮಚ್ ಧನ್ಯವಾದಗಳು ಎಸ್ ಇದು ಬರ್ತು ಅರೌಂಡ್ ಪಾತ್ರಕತೆ ಆ್ಯಂಡ್ ನೆಕ್ಸ್ಟ್ ಎಪಿಸೋಡ್ ಕೂಡ ತಿಕ್ಕ ಆತನೇ ಟೇಕ್ ಕೇರ್ ಟಾಟಾ ಬಾಯ್ Pure Masti with Manjura.